ಹಲೋ. ಹಲೋ, ಯಾರಿದ್ದಾರೆ? ಹಾಯ್ ಜನರೇ, ಬನ್ನಿ. ಲೈವ್ ಸ್ಟಾರ್ಟ್ ಆಗಿದೆ. ಯಾರಿಲ್ಲ? ಎಲ್ಲಿ ಹೋಗಿದ್ದೀರಿ ಎಲ್ಲ? 7 ಗಂಟೆ ಆಗಲಿಲ್ವಾ? ಓಕೆ ಓಕೆ ಓಕೆ, ಇನ್ನೊಂದು ಸ್ವಲ್ಪ ನಾವು ವೇಟ್ ಮಾಡಬೇಕಲ್ಲ. ನಾನು ಸೆಟ್ಟಿಂಗ್ ಚೇಂಜ್ ಅಲ್ಲ, ಅದಕ್ಕೆ ಸ್ವಲ್ಪ ನೋಡಲಿಕ್ಕೋಸ್ಕರ ಬೇಗ ಬಂದಿದ್ದೇನೆ. ಚಾಟ್. ಲ ಲ ಲ ಲ ಲ ಲ. ಬನ್ನಿ ಬನ್ನಿ ಜನರೇ, ಯಾರಿದ್ದೀರಿ? ಇವತ್ತಿನ ಸಂಚಿಕೆಯಲ್ಲಿ ಇನ್ನೂ ಯಾರೂ ಬರಲಿಲ್ಲ. ಯಾಕೆ ಇನ್ನೂ ಯಾಕೆ ಬರಲಿಲ್ಲ? ಹಲೋ, ಯಾರಿದ್ದಾರು? ಶ್ರೀನಾಥ ಅಲ್ಲ, ನಾರಾಯಣ್ ಬಾವ ಅಲ್ಲ, ರಕ್ಷನ್. ಯಾರು ಮೊದಲು ಬಂದಿದ್ದಾರೆ ಅವರು ಮೊದಲು ಲೈಕ್ ಕೊಟ್ಟು ಮೊದಲ ಕಾಮೆಂಟ್ ಹಾಕಿಬಿಡಿ. ಏರ್ ಫಸ್ಟ್ ಬೈದರು ಅಕಲ್ ಫಸ್ಟ್ the like ಕೊಡ್ದು ಫಸ್ಟ್ the comment ಪಾಡ್ದು ಬಿಡ್ಲಿ. ಎಸ್, ರಂಜಿತ್ ಸಾಲೆನ್ ನವೀನ್ ಬ್ರೋ ಹೊಣದಿರಾ. ರಂಜಿತ್ ಅನ್ನ, ಎಂಚಲ್ಲರು? ಸೌಖ್ಯನೇ? ಲೈಕ್ ಕೊರಿಯ ಬಂಡೇರು. Okay, thank you. Narayan Kulal hi ಪಣದಲ್ಲಿರು. ಹಾಯ್ ಬಾವಾ, ಸಮ ನಮಸ್ತೆ. ಎಂಚಲ್ಲರು? ರಂಜಿತ್ ಅನ್ನ, ವನಸಾಂಡೆ ಚಾಪರಿಯ, ಸಾರಿ, ವನಸಾಂಡೆ ದಾದೆ ಕಜಿಪು ಅತ್ತ ನನವು ನೋಡ ಏನೆಲ್ಲ ಕಣೆ. ಲೈಕ್ ಕೊಟ್ಟೆ ಬ್ರೋ ಬಂಡೇರು. Thank you, thank you Ranjit ಅಣ್ಣ. ಲೈಕ್ ಕೊರಿಯರಿ ರಂದಂದು ನಾರಾಯಣ್ ಬಾಯ್ ಕೊಡ್ತಿದ್ದೀರಾ ಅಂದ್. ನವೀನ್ ಬ್ರೋ, ಎಂಚ ಉಲ್ಲಾರು? ಯಾನ್ ಸೌಖ್ಯ ಬ್ರೋ ಬಂಡೇರು. ಯಾನ್ನ ಸೌಖ್ಯ ರಂಜಿತ್ ಅಣ್ಣ. ಕೋಡೆ ನಮ್ಮ ಲೇಟ್ ಮುಟ್ಟ ಕೂಲಿನ ಅಂತೆ. ತೊಂದರೆ ಅಜ್ಜಿ, ಸೌಖ್ಯ ಉಲ್ಲ. ಒಂದು ಲೈಟ್ ಓಕೆ. ನನ್ನ ನನ್ನ ಲೈಟ್ ಒಂಚೂರು ಹೆಂಗೆ ಕಣ್ಣಿಗೆ ಹಾಕೊಂತು ನಂಚೆ ಒಂಚೂರು ಮೆತ್ತದಿಯೇ ಯಾವತ್ತ ಇತ್ತು. ಲೈಟ್ ಕಮ್ಮಿ ಆಯ್ತಾ? ರಂಜಿತ್ ಅಣ್ಣ ಲೈಕ್ ಕೊಟ್ಟೆ ಬ್ರೋ. ನವೀನ್ ಬ್ರೋ, ಎಂಚೋಳ್ಳಾರು? ಓಕೆ. ಮನಸ್ಸ ನನ ಓಡು ಬ್ರೋ ಒಂಡೇರು. ಓಕೆ. ಪ್ರವೀಣ್ ಎಸ್ ಎಂಬತ್ತರ, ಹಾಯ್ ಪ್ರವೀಣ್ ಅಣ್ಣ, ಹೇಗಿದ್ದೀರಿ? ಹಾಯ್ ಬ್ರದರ್, ಹೇಗಿದ್ದೀರಾ ಅಂತ ಹೇಳಿದ್ದಾರೆ. ರಂಜಿತ್ ಸಾಲೇನು ಎನಿತ ಶರ್ಟ್ ಎಡ್ಡೆ ಉಂಡು ಬ್ರೋ ಬಣಂದ್ರೆ. ಓ ಅಂದೆ ಪರತಿ ಪುರ ದುಂಬುದ ಪುರ ವೀಡಿಯೋ ತೂದುಪ್ಪರ್ ನಿಕುಲು. ಅವೇನು ಪುರ ಇತ್ತೆ ಲೈವ್ ಗೊಂಜೊಂಜಿ ಪಾಡುನು. ಪ್ರವೀಣ್ ಲೈಕ್ ಕೊಡ್ತೆ ಬಂದಿರು. Okay, thank you so much Praveen ಅಣ್ಣ. ಯಾರೆಲ್ಲ ಇದ್ದೀರಾ? ಪ್ಲೀಸ್ ಲೈಕ್ ಕೊಡಿ. ಶ್ರೇಯ ಬಂದಿದ್ದಾರೆ. ಶ್ರೇಯ ಆರ್ಮಿ ಕುಟುಂಬ, ಹೇಗಿದ್ದೀರಿ ಶ್ರೇಯ? ಊಟ ಆಯ್ತಾ ನಿಮ್ಮದು? ಎಂಥ ವಿಶೇಷ ಎಲ್ಲ? ನಿಮ್ಮದು ಚಾನೆಲ್ ಉಂಟಾ? ಎಲ್ಲಿಂದ, ಎಲ್ಲಿಯವರು ನೀವು? ತುಳುವ, ಕನ್ನಡನ? ಬನ್ನಿ ಬನ್ನಿ ಜನರೇ, ಬಂದು ಲೈವ್ಗೆ ಸಪೋರ್ಟ್ ಮಾಡಿ. ರೋಮಿ ಒಳ್ಳೆ, ಈಗ ರೋಮಿ ಔಟು ಬೋತೆ ವಾಕಿಂಗ್ ಬರ್ಪೆ ಒಕ್ಕ. ನಾರಾಯಣ್ ಕುಲಾಲ ಶ್ರೇಯ ಅಕ್ಕ ಬಣದುಲ್ಲಿರು. ಬಕ್ಕ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಒಂದು ಪ್ಲೀಸ್ ಲೈಕ್ ಕೊಡಿ ಅಪ್ಪ. ಒಂಬತ್ತು ಮಂದಿ ಇದ್ದೀರಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಯ್ ಶ್ರೇಯ ಪಣದುಲ್ಲೇರು. ಪ್ರವೀಣ್ ಎಸ್ ಎಂ. ಶ್ರೇಯ ಎಂಚ ಉಳ್ಳಾರಕ್ಕೆ ಏನಂದ್ರೆ. ಓ ಊರ್ದಾರಂಚನ. ನಮಸ್ತೆ ಶ್ರೇಯಕ್ಕ, ಯಾನು ಹುಷಾರುಳ್ಳ. ಐರೆಂಚ ಉಳ್ಳಾರು? ಮನಸ ಆತನೇ ಆತನ ನಾವಡಿ ದಾದೆ ಕಜಿಪು ಬೊಕ ಎಂಚಿನ ಮಂತೊಂದುಳ್ಳಾರು ಇರು? ಆರ್ಮಿ ಕುಟುಂಬ ಅಂದು ಬರೀತಾರೆ ಪಂಡ ಆರ್ಮಿ ಉಳ್ಳಾರು ಯಾರಂಡಲ್ಲ ಇಲ್ಲಲ್ಲ. ರಂಜಿಸನೆ ನೀನಿ ಅಣ್ಣನ ಇಲ್ಲಾಗ ಬೈದಾರ ಶನಿವಾರ ಆತಿ ಅಂದಂದಿ ಅಣ್ಣನ ಕ್ಲಡೆ ಬೈದಾನು. ಸೊ ಇನ್ನಿ ಬೊಕ್ಕ ಎಲ್ಲ ಕಾಂಡೆ ಎಲ್ಲ ಬೈಯಾಡು ಮುಳ್ತುರ್ದಿಲ್ಲ ಇವು ಎಲ್ಲಂಜಿ ಕೂಡ ಎನ್ನ ರೂಮ್ ಅಂಚ ವಾರಗು 2 ದಿನ ಜಾಗ ಚೇಂಜ್. ಹಾಯ್ ಪ್ರವೀಣ್ ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಐಸಾ ಕುಡ್ಲದ ಶ್ರೇಯಕ್ಕ ಪಣದುಲ್ಲೇರು. ಬೊಕ್ಕ ಅಂದ್ ಅಂದ್ ನಮ್ಮ ತುಳು ಪಣೊಂದುಲ್ಲೆ. ಬೊಕ್ಕ ಜೈ ತುಳುನಾಡು. ಪ್ರವೀಣ್ ಎಸ್ ಎಂ ಚೆನ್ನಾಗಿದ್ದಾರೆ ಶ್ರೇಯಾ ಸಿಸ್ಟರ್. ಚೆನ್ನಾಗಿದ್ದೀರಾ? ಚೆನ್ನಾಗಿದ್ದೇನೆ ಶ್ರೇಯಾ ಸಿಸ್ಟರ್ ಪಣೊಂದುಲ್ಲೇರು. ಶ್ರೇಯ ಆರ್ಮಿ ಕುಟುಂಬ, ಎನ್ನ ಹಸ್ಬೆಂಡ್ ಆರ್ಮಿ ಡುಲ್ಲೇರು ಪಣಂದೇರು. ಓ ಅಂದೆ, ಓಕೆ ಓಕೆ ಓಕೆ. Narayan Kulal ಅಕ್ಲೆಗೆ ಕೆಳಗೆ ಬಂದು ಮಾತಾಡಿ ಬಂದಿದ್ದಾರೆ. ಹೌದು, ಹಾಗೆ ಲೈಕ್ ಕೊಡಿ ಆಯ್ತಾ. The ಮಿಲ್ಗರ್ ಸ್ಟುಡಿಯೋ ಬರ್ತೀರಾ, ಹಾಯ್ ಬಂದಿದ್ದಾರೆ. Hi the Milgar studio, where are you from? India, Karnataka, Tulu? Narayan Kulal ಜನರೇ ಪಣಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು. ಶ್ರೇಯ ನಮ್ಮ ಕುಡ್ಲ ಅತ್ತಿ ಕೊಡಗು ಬಂಡೇರು. ಓ ಅಂದೆ, ಓಕೆ ಓಕೆ. ಮಲ್ಲಜ್ಜಿ ತುಳು ಬತ್ತನ ನಂಗೆ. ಎಂಚ ಉಲ್ಲರ ಅನ್ನ ಪಣಂದುಲ್ಲೇರು ಮಿಲ್ಗರ್ ಸ್ಟುಡಿಯೋ. ಯಾನ್ ಸೌಖ್ಯನ್ನ. ಶ್ರೇಯ ಅಕ್ಕ, ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇರ್ನ ಚಾನೆಲ್ ಇತ್ತಂಡ ಮಾತ್ರ ಎನ್ನ ವೀಡಿಯೋ ತೂದು ಮನ್ಪ್ಲೆ ಅವೇ. ಬೊಕ್ಕ ಮಿಲ್ಗರ್ ಸ್ಟುಡಿಯೋ ಸೌಖ್ಯನ್ನ, ಈರ್ನ ಎಂಚಲ್ಲರು? ಒಂಜಿ ಲೈಕ್ ಕೊರ್ಲಿ, ಅಂಚನ ಸಬ್ಸ್ಕ್ರೈಬ್ ಒಂಜಿ ಮಂತ್ ಬಿಡ್ಲೆ ಅವೇ. ನಾರಾಯಣ ಕುಲಾಲ್ ಹಾಯ್ ಪ್ರಮೋದನ್ನ ಪಣದುಲ್ಲೇರು. ಅನ್ನ ವನಸಾಣಕ್ಕೆ ಏನಂದುಲ್ಲೇರು? ಎನ್ನ ವನಸ ಆತಿಜಿ ನನ್ನ ಅವಡು, ಇನಿ ಒಂಚೂರು ಲೇಟ್ ವನಸ್ ಮನ್ಪುನು. ಓಕೆ, ಬ್ಲೂ ಕೊರ್ಲೆ ಪಣದುಲ್ಲೇರು. ಎಸ್, ಶ್ರೇಯಕ್ಕಾಗ ಬ್ಲೂ ಕೊರಿಯ. ಇರ್ನ ಚಾನೆಲ್ ಉಂಡು ಅಂಡಪ್ಪಂಡ ಅದೇ. ಪ್ರಮೋದ್ ಕುಲಾಲ್ ಮಾತೆರ್ಗಳ ನಮಸ್ತೆ ಪಣದುಲ್ಲೇರು. ಪ್ರಮೋದ್ ಕುಲಾಲ್ ಹಾಯ್ ನಾರಾಯಣ್ ಬ್ರೋ ಪಣದುಲ್ಲೇರು. ಪ್ರವೀಣ್ ಅಣ್ಣೆ, ಶ್ರೇಯ ನನಗೆ ಕೂಡ ಸಬ್ ಕೊಡಿ ಸಿಸ್ಟರ್ ಪಣದುಲ್ಲೇರು. ಎಲ್ಲರೂ ಕೊಡ್ತಾರೆ, ನೀವು ಡೈಲಿ ಬನ್ನಿ, ಎಲ್ಲರೂ ನಿಮಗೆ ಕೊಡ್ತಾರೆ, ತೊಂದರೆ ಇಲ್ಲ. ನಾವೆಲ್ಲರೂ ಒಂದೇ ದೋಣಿಯಲ್ಲಿ ಹೋಗ್ತಾ ಇದ್ದೇವೆ. ನಾರಾಯಣ್ ಪ್ರಸಾದನ್ನ ಪಣದುಲ್ಲೇರು. ಪ್ರಸಾದನ್ನ ಅದಕ್ಕೇನು ಏರೇನು? ಶ್ರೇಯಾ ರಿಟರ್ನ್, ಶ್ರೇಯಾ ಆರ್ಮಿ ಕುಟುಂಬ, ಓಕೆ ಸರ್ ಕೊರ್ಪೆ. ಇರ್ಲ ರಿಟರ್ನ್ ಕೊರ್ಲೆ ವಿಡಿಯೋ ತೂದು. Okay okay, video ತೂದು ರಿಟರ್ನ್ ಕೊರ್ಪೆ. ಇರ್ಲ ವಿಡಿಯೋ ತೂದೇ ಕೊರ್ಲೆ. ಬೊಕ್ಕ ಒಂಜಿ ಕಾಮೆಂಟ್ ಪಾಡ್ಲೆ, ಅವೆಂಕ್ ಈಸಿ ಆಪುಂಡು ನಾಡ್ರೆ ಇರೇನು. ಬೊಕ್ಕ ರಂಜಿತ್ ಸಾಲಿಯನ್, ಪ್ರಮೋದ್ ರಾಜ್ಯ ಕಂಡ ಅತ್ಯದ್ಭುತ ಕಲಾವಿದ ಪಣಂದುಲ್ಲೇರು. ಓ ಅಂದೆ. ಮಿಲ್ಗ ಸ್ಟುಡಿಯೋ, ನಂಗೂ ಅಷ್ಟೇ ತುಳು ಬರುವುದನ್ನ ಪಣಂದುಲ್ಲೇರು. ಓಕೆ, ನೀರೆಲ್ಲ ತುಳು ಬರ್ಪುಂಡತ್ತೆ, ಯಾವ ಖುಷಿ ನಂಗೆ. ತುಳು ಬತ್ತನ ಎಡ್ಡೆ ಆಪುಂಡು ಪಾತೆರೆ. ಅಂಚೆದಾಲ ಎಂಗ್ಲು ಕನ್ನಡ ಪಾತೆರುವ, ಬೊಕ್ಕ ಬೊಕ್ಕ ಫುಲ್ ಕನ್ನಡನೇ ಆಪುಂಡು ನಮ್ಮ. ಶ್ರೇಯ ಆರ್ಮಿ ಕುಟುಂಬ, ಓಕೆ ಪ್ರವೀಣ್ ಬ್ರೋ ಪಣಂದುಲ್ಲೇರು. ಪ್ರಮೋದ್ ಕುಲಾಲ್, ಓ ಸೂಪರ್ ಸೂಪರ್ ಪಣಂದುಲ್ಲೇರು. ಮಿಲ್ಗರ್ ಸ್ಟುಡಿಯೋ, ನಮ್ಮ ಚಾನೆಲನ್ನು ನೋಡಿ, ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ. ನಿಮ್ಮದು ಸ್ಟುಡಿಯೋ ಇದು ಉಂಟಾ? ಚಾನೆಲ್ ಉಂಟಾ? ಚಾನೆಲ್ ಇದ್ದರೆ ಕಾಮೆಂಟ್ ಮಾಡಿ ಒಂದು ವಿಡಿಯೋ ನೋಡಿ, ನಾನು ಸಹ ಸಬ್ಸ್ಕ್ರೈಬ್ ಮಾಡ್ತೇನೆ. ಮತ್ತು ನಮ್ಮ ಎಲ್ಲ ಬಂಧು ಬಾಂಧವರೆಲ್ಲ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ, ತೊಂದರೆ ಇಲ್ಲ. ತ್ರಿಷಾ ಕುಲಾಲ್ ಪಣಂದುಲ್ಲಲ್ಲ, ಹಲೋ, ಆಯ್ ತ್ರಿಷಾ, ಎಂಚ ವಣಸಾಂಡ? ನಾನೇನು ಕುಲಾಲ್ ಹಾಯ್ ಕುಕ್ಕಿ ಪಣಂದುಲ್ಲೇರು. ನಾನು ಕನ್ನಡದವ, ಶಿರಸಿ ಊರು ಅಂತ ಪಣಂದುಲ್ಲೇರು. ಓ ಹೌದಾ, ತೊಂದರೆ ಇಲ್ಲ. ನಮಗೆ ಕನ್ನಡ ಸಹ ಬರ್ತದೆ, ತುಳು ಬರ್ತದೆ, ಹಿಂದಿ ಬರ್ತದೆ, ಇಂಗ್ಲೀಷ್ ಬರ್ತದೆ, ಸ್ವಲ್ಪ ಸ್ವಲ್ಪ. ಎಂತ ಬೇಕಾದರೂ ಮಾತಾಡ್ತೇವೆ ನಾವು, ತೊಂದರೆ ಇಲ್ಲ. ಖಂಡಿತ ಮಾಡ್ತೇನೆ, thank you so much. ಹಾಗೆ ಕಾಮೆಂಟ್ ಹಾಕಿ ಆಯಿತಾ. ನಿಮ್ಮ ಸಹ ಚಾನೆಲ್ ಇದ್ದರೂ ನಾವು ಸಹ ಖಂಡಿತ ಮಾಡ್ತೇವೆ. ತ್ರಿಷಾ ಕುಲಾಲ್ ಹಲೋ ಪಣಂದುಲ್ಲೇರು. ತ್ರಿಷಾ ಕುಲಾಲ್ ಎಂಚ ಉಳ್ಳಾರ ಪಣಂದುಲ್ಲೆ. ಹಾಯ್ ಅಣ್ಣ. ಶಾಂತಕ್ಕ ಬತ್ತೀರ, ಹಾಯ್ ಶಾಂತಕ್ಕ, welcome to live. ನಮ್ಮ ಮೇನ್ ಗೆಸ್ಟಿನ welcome ಅನ್ಪುಳಿ, ಶಾಂತಕ್ಕನ ರಂಜಿತ್ ಅಣ್ಣನ್ ಪುರ. ಸೊ ಅಕ್ಕುಳು ಇಜ್ಜಂದ ನಮ್ಮ ಲೈವ್ ಸ್ಟಾರ್ಟ್ ಆಪುಜಿ, ಫಸ್ಟ್ಗೆ ಅಕುಲೆ ಬರ್ಪಿನಿ. So thank you so much ಶಾಂತಕ್ಕ. ಎಂಚೊಲ್ಲರು ವನಸಾಂಡೆ ದಾಲ ಕಜಿಪು ಅತ್ತ ನನಾವಡೆ? ಏಷ್ಯಾ ಖಂಡದಲ್ಲಿ ನಂಬರ್ 4 ಅಲ್ಲಿದ್ದರೆ ನವೀನ್ ಬ್ರೋ. ಪ್ರಮೋದ್ ಕೊಲಲು ಉರುಪುನೆಟ್ಟ ಅವನಲ್ಲೇ. ಏಷ್ಯಾ ಖಂಡದಲ್ಲಿ ನಂಬರ್ 4 ಅಲ್ಲಿ ಇದ್ದರೆ ನವೀನ್ ಬ್ರೋ, ಪ್ರಮೋದ್ ಕೊಲಲು ಉರುಪುನೆಟ್ಟ ಅವನಲ್ಲಿ ಉರುಪುನೆಟ್ ಅವನಲ್ಲಿ. ಓ ಅಂದೆ, okay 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 okay. ಆಯ್ ಶಾಂತಕ್ಕ ಅವನಲ್ಲಿ. ತ್ರಿಷಾ ಕುಲಾಲ್ ಹಾರ್ಟ್ಸ್ ಕಡಪುರದಲ್ಲಿ. ಆಂಡೆ ಮನಸ್ಸು ದಾದೆ ಕಜಿಪು ಅನ್ನ ಅಂದ್ಕೇಂಡಿ. ನನ್ನ ಮನಸ್ಸು ಆತುಜಿ ಕಜಿಪು ದಾದನ ಆಯ್ ಮಂತದೆ. ಇವರು ಎನ್ನ ಫ್ರೆಂಡ್ ಮುಲು ಅವು ದಾದನ್ ತೂತುಜಾನ್ ಬೀನ್ಸ್ ಅಂದ್. ಕ್ಯಾ ಬನಾಯ ಗಂಗಾ ತುಮ್? ಬೀನ್ಸ್ ಮನೆ? ಹಾಂ, ಬೀನ್ಸ್ ಬೀನ್ಸ್ ಮಂತದೆ. ಆಂಡೆ ಮನಸ್ಸು ದಾದೆ ಕಜಿಪು ಅನ್ನ? ಓಕೆ. ಶ್ರೇಯ ಆರ್ಮಿ, ಪ್ರವೀಣ್ ಕೊಟ್ಟಿರುವೆ, ರಿಟರ್ನ್ ಕೊಡಿ ಓಕೆನಾ ಬಂಡೇರು. ಓಕೆ ಓಕೆ, ಅವ್ರು ಕೊಡ್ತಾರೆ, ಎಲ್ರಿಗೂ ಕೊಡ್ತಾರೆ ಅವ್ರು ಸಹ. ಯಾರೆಲ್ಲ ಹೊಸದು ಚಾನೆಲ್ ಮಾಡಿದ್ದಾರೆ ಅವರೆಲ್ಲ ರಿಟರ್ನ್ ಕೊಡ್ತಾರೆ, ಯಾಕಂದರೆ ಅವರಿಗೂ ಸಪೋರ್ಟ್ ಬೇಕಲ್ವಾ ಎಲ್ಲರಿಗೂ, ಅದಕ್ಕೋಸ್ಕರ. ಲೈಕ್ ಕೊಡಿ ಅಪ್ಪ, ಲೈಕ್ ಕೊಟ್ಟು ಸಪೋ ಸಪೋರ್ಟ್ ಮಾಡಿ, ಮತ್ತು ಕೆಳಗೆ ಬಂದು ಮಾತಾಡಿ. ಹಾಯ್ ಅಂತಿದ್ದಾರೆ ಶ್ರೇಯಕ್ಕ. ಪ್ರವೀಣ್ S M, okay Shreya sister ಪಣದಿಲ್ಲ. ಶಾಂತಕ್ಕ ಇಜ್ಜಿ ಅನ್ನ ನನ್ನ ಔಟ್ ಬಂಡೀರು. Okay okay. The ಮೈಗಳ studio sub comment ಪೂರ ಆಂಡ್ ಬಂಡೀರು. Thank you so much bro. ಶಾಂತ ಪ್ರವೀಣಕ್ಕ ಹೈ ನಾರಾಯಣ್ ಬ್ರೋ ಪಣದಿಲ್ಲರು. ರಂಜಿತ್ ಅನ್ನಿ ಆಂಧ್ರದ ಫ್ರೆಂಡ್ ಪಣದಿಲ್ಲ ಅಂದಂದಿ ಅಂದ್. ಸರಿತಾ ಪ್ರವೀಣ್ ಮೂಲ್ಯ ಇದು ನೆನಪು ನಾವಳಿ. ಪ್ರಮೋದ್ ಕುಲಾಲ್ ಸಪೋರ್ಟ್ ಪಣದಿಲ್ಲರು. ರಂಜಿತ್ ಅನ್ನಿ ಪೋಯ್ಸಲ ಪೊಪ್ಪ ಚಿಕನ್ ಮಲ್ತಿತ್ತೇರು ಅತ್ತೆ ನವೀನ್ ಅನ್ನ ಬ್ರೋಗು ಅಂದಂದಂದಂದಂದು. ಎಂಚ ಉಳ್ಳಾರು ಮಾತೆಲ್ಲ? ಶಾಂತಕ್ಕ ಹಾಯ್ ಸರಿತಾ ಬ್ರೋ ಪಣದಿಲ್ಲರು. ಸರಿತಾ ಬ್ರೋ ಅತ್ತಿ ಸಿಸ್ಸಿ ಪಣದಿಲ್ಲರು. ಓ ಅಂದ್, ಸರಿತಾ ಸಿಸ್ಸಿ ಅವು ಮಿಸ್ಟೇಕ್ ಆಪುಂಡು ಮಲ್ಲೆಚ್ಚಪ್ಪ. ಪ್ರವೀಣ್ ಎಸ್ ಎಮ್, ಶ್ರೇಯ ಸಬ್ ಡನ್ ಪಣದಿಲ್ಲರು. ಓಕೆ, ವಿಡಿಯೋ ನೋಡದೆ ಮಾಡಬೇಡಿ ಪ್ರವೀಣ್ ಅಣ್ಣ. ಲೈವಲ್ಲಿದ್ದು ವಿಡಿಯೋ ನೋಡದೆ ಎಲ್ಲ ಸಬ್ ಮಾಡಿದರೆ ಅದು ಮರುದಿವಸ ಬೆಳಿಗ್ಗೆ ಹೋಗಿ ಬಿಡುತ್ತದೆ. ರಂಜಿತ್ ಅನ್ನೆ ಎಂಕ್ ನೆನಪು ಜಾಸ್ತಿ ಬ್ರೋ ಬಂಡಿರು. ಓ ಅಂದೆ, ಓಕೆ ಓಕೆ. ಅವು ಎಡ್ಡೆ ನೆನಪು ಇತ್ತನ ಅಡ್ಡೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಕುಸಲಗೆ ನವೀನನ್ನ ಈರ್ದಾದ ಸೀರಿಯಸ್ ಆಪುನಿ ಪನೊಂದುಲ್ಲೆರ್. ಕುಸಲ್ಗಿ, ಹಾಂ okay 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 okay. ಅತ್ತ ಯಾನ್ ಸೀರಿಯಸ್ ಆಪುಜಿ, ಅರೆಗ್ ಪಾಪಲ್ಲ ಬೇಜಾರಂಡ. ಶ್ರೇಯ ಆರ್ಮಿ ಕುಟುಂಬ. ರಂಜಿತ್ ಎಂಕ್ ಒಂಜಿ ಸಪೋರ್ಟ್ ಮಲ್ಪಿ ಪನೊಂದುಲ್ಲೆರ್. ಶ್ರೇಯ ಆರ್ಮಿ ಕುಟುಂಬ ಸೆಡ್ ಹಾಯ್ ಪನೊಂದುಲ್ಲೆರ್. ಪ್ರವೀಣ್ ಎಸ್ ಎಂ, ವಿಡಿಯೋ ನೋಡಿ ಕಾಮೆಂಟ್ ಮಾಡಿದೆ bro. Oh, thank you so much. ಅದು ನಿಮಗೆ ಹೇಳಿದ್ದೇನೆ ಆಲ್ರೆಡಿ ಅಲ್ಲ? Okay okay, no problem. Ranjith Salian, video ನೋಡಿ ಸಬ್ ಸಬ್ ಆಗಿ ಎಲ್ಲರೂ, ಇಲ್ಲಾಂದರೆ ಸಬ್ 12 ಅವರಲ್ಲಿ ಕ್ಯಾನ್ಸಲ್ ಆಗ್ತದೆ. ಕರೆಕ್ಟ್, ಅದು ಕರೆಕ್ಟ್. ನಾರಾಯಣ್ ಕುಲಾಲ್, ಶಾಂತ ಅಕ್ಕ ಬೇಜಾರಾಂಡಿ ಎಂದಕ್ಕೇನು ಇಲ್ಲ. ಬೇಜಾರು ಮನ್ಪಾಯರಾರು, ಬಟ್ ಒಂಜಿ ಪಂಡ ಮಿಸ್ ಬೈ ಮಿಸ್ಟೇಕ್ ನಮ್ಮ ತೆರ್ತಿಲ್ಲ ಕಾಪುಂಡು. ಪಂಡ ಅವು ಕುಸಾಲ್ಡೆ ಪೋಪುಂಡು, ತೊಂದರೆ ಇಜ್ಜಿ. ತೂಕ ಅರೆ, ನಿಮ್ಮ ಬೇಜಾರು ಮನ್ಪಾರ ಮನ್ಪುನ ಬೊರ್ಚಿ ಬನ್ಕ. ನಮ್ಮ ಶ್ರೇಯ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ. ಹಾಗೆಯೇ ಒಂದು ಇದು ಮಾಡುವ. ಯಾರು ಯಾರ ಮೇಲೆ ಬೇಜಾರು ಆಗಬೇಡಿ ಪನೊಂದುಲ್ಲೆರ್. ಹೌದೌದು, ಇಲ್ಲಿ ಬಂದು ಯಾರು ಬೇಜಾರು ಮಾಡಲಿಕ್ಕಿಲ್ಲ. ಸುಬ್ರಹ್ಮಣ್ಯ ಅಡಿಗ ಬಂದರು. ನಮಸ್ಕಾರ ಸುಬ್ರಹ್ಮಣ್ಯ ಸರ್, ಹೇಗಿದ್ದೀರಾ? ಎಲ್ಲಿಂದ ಬಂದಿರಿ ನೀವು? ಕರ್ನಾಟಕ, ಕುಡ್ಲ, ಬಾಂಬೆ? ಸೂಪರ್ ಸೂಪರ್ ಅಂತ ಶ್ರೇಯ ಹೇಳ್ತಿದ್ದಾರೆ. ನವೀನ್ ಬ್ರೋ, ಲೈವ್ ಅಲ್ಲಿ ಚಂದ ಕಾಣಿಸಿ ಕೊಡಿ ಎಲ್ಲರೂ. ನವೀನ್ ಬ್ರೋ ಲೈವನ್ನು ಚಂದ ಕಾಣಿಸಿಕೊಡಿ. ಹೌದೌದು, ಇದು ನಮ್ಮ ರಿಕ್ವೆಸ್ಟ್. ನಮ್ಮ ಲೈವನ್ನು ಚಂದ ಕಾಣಿಸಿಕೊಡಿ ಯಾವಾಗಲೂ. ಮತ್ತು ಒಳ್ಳೆ ರೀತಿಯಲ್ಲಿ ಮಾತಾಡಿ, ಒಳ್ಳೆ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಹಾಗೆ ನಾವು ಸಣ್ಣ ಪುಟ್ಟ ಪದ್ಯಗಳನ್ನೆಲ್ಲ ಒಟ್ರಾಸಿ ಹೇಳ್ತೇವೆ, ಅದನ್ನು ಕೇಳಿ ನಮಗೆ ಸಪೋರ್ಟ್ ಮಾಡಿ. ಲಿಖಿತ್ ರಾಜ್ ಬಂದರು, ಹಾಯ್ ಅಂತಿದ್ದಾರೆ. Hi Likhith Raj, how are you? ಊಟ ಆಯಿತಾ? ಮತ್ತು ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ಶ್ರೇಯಕ್ಕ ಸೂಪರ್ ಸೂಪರ್ ಅಂತ ಸಪೋರ್ಟ್ ಮಾಡ್ತಿದ್ದಾರೆ. Thank you so much, thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಲ್ಲಿ ನಮ್ಮ ಲೈವನ್ನು ಚೆಂದ ಕಾಣಿಸಿಕೊಡಿ. ಹಾಗೆಯೇ ನಮ್ಮ ನಾನು ಅದನ್ನು ಪಿನ್ ಮಾಡ್ತೇನೆ, ಆಯಿತಾ? ಎಲ್ಲಿದ್ದೀರಿ ರಂಜಿತನ್ನ? ವಿಡಿಯೋ ನೋಡಿ ಸಬ್ಬಾಗಿ ಎಲ್ಲರೂ. ಓಕೆ, ಅದನ್ನೇ ಮಾಡುವ, ಅದು ಮಾಡುವ. ಓಕೆ, ವಿಡಿಯೋ ನೋಡಿ ಸಬ್ಬಾಗಿ ಎಲ್ಲರೂ, ಇಲ್ಲದಿದ್ದರೆ ಅದು ಹೋಗ್ತದೆ. ಓಕೆ, ನಾನೊಂದು ರಂಜಿತ್ ಅಣ್ಣನವರ ಮೆಸೇಜ್ ಪಿನ್ ಮಾಡಿದ್ದೇನೆ, ಅದನ್ನು ಓಡಿ ಓದಿ ಎಲ್ಲರೂ, ಹೊಸಬ್ರು ಬರುವುದಾದ್ರು. ಒಲ್ಪಡ್ದು ಪಾತೆರ್ ನೀರು ಪನೊಂದುಲ್ಲೆರ್. ಯಾನ್ ಆ್ಯಕ್ಚುಲಿ ಇಂಡಿಯಾಡ್ದು ಇಜ್ಜಿ, ಇಂಡಿಯಾಡ್ದು ಪಿದೆ ಉಲ್ಲೆ ಸುಬ್ರಹ್ಮಣ್ಯನ್ನ, ದುಬೈಡ್ ಉಲ್ಲೆ. ಸೊ ಈರು ಒಲ್ಪಡ್ದು ಮನಸಾಂಡ ಇರ್ನ ದಾದೆ ಕಜಿಪು? ಓಕೆ, ಎಂಚ ಉಲ್ಲರು? ಸೌಖ್ಯನೇ? ನಮ್ಮ ಕೊಟ್ಟಾಡೋಡು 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 ಅಂಚ ಉಂಡ ಕೊಟ್ಟಾಡ ಕೊಟ್ಟಾರನ ಕೊಡಗುವ. ಪ್ರವೀಣ್, ಯಕ್ಷಗಾನ ಶಾರ್ಟ್ಸ್ ತುಂಬ ಇದೆ ಪನೊಂದುಲ್ಲೆರ್. ಆ ಯಕ್ಷಗಾನ ಶಾರ್ಟ್ಸ್ ಅಂದರೆ ಅದು ನಮ್ಮ ದುಬೈಯಲ್ಲಿ ಮೊನ್ನೆ ಯಕ್ಷಗಾನ ನಡೆಯುತ್ತಲ್ಲ, ಸೊ ಏನಾದರೂ ಒಂದು ಮಾಡಬೇಕಲ್ಲ. ಯೂಟ್ಯೂಬ್ ಅಂದಮೇಲೆ ಏನಾದರೂ ಆಗ್ತಾ ಇರಬೇಕಂತ ನಾವು ಮಾಡೋದು. ಇಲ್ಲದೆ ದಿವಸಗಳು ಎಂತ ಸಿಗ್ತದೆ ನೋಡಿ, ನಿಮಗೆ ಗೊತ್ತಿರ್ಬೋದಲ್ಲ. ಏನು ಉಡುಪಿದಾರು ಅಂದರೆ? ಓ ಹೌದಾ, ಉಡುಪಿಯಾ? ಓಕೆ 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 ಓಕೆ. ನಾನು ನಮ್ಮ ಕೊಟ್ಟ ಕೊಟ್ಟ ನಮ್ಮ ಲೈಕ್ ಕೊಡ್ತಾ ಅಂದು ಬಂದೀನಿ. ಓಕೆ, ಸಬ್ಸ್ಕ್ರೈಬ್ ಅಂತಾರೆ ಸುಬ್ರಹ್ಮಣ್ಯ ಸ್ವ ಅಣ್ಣ. ಏನು ಸುಬ್ರಹ್ಮಣ್ಯ ಸ್ವಾಮಿಂದೆ ಬಂದು ಓಪನ್ ಮಾರ್ರೆ. ಸುಬ್ರಹ್ಮಣ್ಯ ಅಣ್ಣ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಾನು. ಓಕೆ, ಇರ್ನ ಚಾನೆಲ್ ಉಂಡೆ ಇಜ್ಜದೆ? ಚಾನೆಲ್ ಇಜ್ಜಿನ ಇತ್ತೇನೆ ಮನ್ಪೊಲಿ. ಚಾನೆಲ್ ಇತ್ತನ ಮಾತ್ರ ವೀಡಿಯೋ ತೂದು ಮನ್ಪಲೆ. ಪ್ರಮೋದ್ ಕುಲಾಲ್ ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you so much. ಯಾರೆಲ್ಲ ವೀಡಿಯೋ ನೋಡಿ ಸಬ್ಬಾಗಿ ಎಲ್ಲರೂ, ಇಲ್ಲಾದರೆ ಅದು ಅದರ 12 ಗಂಟೆಯಲ್ಲಿ ಹೋಗ್ತದೆ. ಸೊ ಶಾಂತಕ್ಕ ಕೋಡೆ ಅನ್ ಪದ್ಯ ಪಣ್ಣಗ ಈರ್ ಪೋದಾತನಿ ದಾದ ಅನ್ಪುಣಿ. ಇರೇಗೊಂದು ಪದ್ಯ ಪಂಡೆ ಅನ್ ಅಪಗಾನೆ ಈರ್ ಪೋದಾಂಡ್. ಸೊ ಇನ್ನೊಂದು ಭಜನೆ ಎತ್ತನೆ ಉಂಡ ಪನೋಡ ಬೊಡ್ಚ ಚಾನೆಲ್ ಇಜ್ಜಿ ಪನೊಂದುಲ್ಲೆರ್. ಓ thank you. ಅಪಂಡ ದಿನೋಲ ಬತ್ತ ಸ ಎಂಕ್ ಸಪೋರ್ಟ್ ಮನ್ಪುಲೆ. ಎನ್ ಮರೆಕ್ ಡೈಲಿ 8:30 ಟು ಬೊಕ್ಕ 8:30 ಬೊಕ್ಕ 8:30 ಟು 11 ಓ ಕ್ಲಾಕ್. ಹೊರೊರ 11:30 ಆಪುಂಡು, ಕೋಡೆ 12 ಆತಂಡು. ಬೊಕ್ಕ ಫ್ರೈಡೇ ಸಂಡೇ ಕಾಂಡೆ 10 ಗಂಟೆಗೆ ಇರ್ದು 12 ಗಂಟೆ ಮುಟ್ಟ, ಬೊಕ್ಕ ಬೈಯಡ್ 7 ಗಂಟೆ ಹಿಡ್ದು ರಾತ್ರಿ 10 ಗಂಟೆ ಮುಟ್ಟ ಅಂಚಪುರ. ಅರ್ಷಿತ ಕುಲಾಲ್ ಹಾಯ್ ಪನೊಂದುಲ್ಲೆ. ಹಾಯ್ ಅರ್ಷಿತಾ. ಒಂತೆ ಪೊರ್ತು ಕುಲ್ಲೆ ಅವ. ಸಾಂಗ್ ಪ್ಲೀಸ್ ಪನೊಂದುಲ್ಲೆ ಶಾಂತಕ್ಕ. ಭಜನೆ ಅವ ಭಜನೆ. ದಾಯಿ ಬೇಜಾರ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆ. ಸುಬ್ರಹ್ಮಣ್ಯ ಇರೇನ ಊರು? ಎನ್ನ ಊರು ಪರಂಗಿಪೇಟೆ ಅನ್ನ. ತರೆಪುರ ಮಿತ್ತು ಪೋತುನಂತೆ ಬೋರ್ ಮಂಡೆ ತೋಜಿ ನನ್ನ. ಓಕೆ ಪನೊಂದುಲ್ಲೆರ್. ಓಕೆ ಶಾಂತಕ್ಕ, ಓಕೆ ಪನೊಂದುಲ್ಲೆರ್. ಯಾನೊಂಜಿ ಪ ಭಜನೆ ಪನ್ಪೆ ಶಾಂತಕ್ಕ, ಒಂಜಿ ಕೊಡೆ ಪದ್ಯ ಪನ್ಪೆ ಬಂದಾರ್ ಬೊಕ್ಕ ಪೋದಿತ್ತೆರ್ ಅಂಚ. ಓಕೆ. ಭಾದ್ರಪದ ಶುಕ್ಲದ ಚೌತಿಯಂದು ಚಂದಿರನ ನೋಡಿದರೆ ಅಪವಾದ ತಪ್ಪದು. ನರವೇಷಧಾರಿ ಹರಿಕೃಷ್ಣನ ಹಿಡಿದು ಉಳುವಂತ ನರರಿಗೂ ಅದು ಬೆನ್ನ ಬಿಡದು. ಯಾದವ ಕುಲವನ್ನು ಪಾವನಗೊಳಿಸಿ ಉದಿಸಿದ ಮಾಧವ ಮಧುರೆಯಲಿ ಗೊಲ್ಲನೆನಿಸಿದವ ಕಲ್ಲನೆನಿಸಿದವ ಗೋವರ್ಧನ ಗಿರಿಧಾರಿ. ಚೌತಿಯ ಚಂದ್ರನ ಕಾಣುತ್ತ ಹಿರುಳಲಿ ಅಲುಕಿದ ಕೃಷ್ಣನು ಮನದಲ್ಲಿ. ರಾಜ ಋಷಿ ಸತ್ರಾಜಿಗೆ ದೊರೆಯಿತು ಅನುಪಮ ದಿವ್ಯಮಣಿ. ತಪಸ್ಸಿಗೆ ಮೆಚ್ಚಿ ನೀಡಿದ ವರವನು ಕರುಣಾಮಯನಾಧಿನಮನಿ. ಯಾದವರೊಂದಿಗೆ ಬೇಟೆಗೆ ಹೋದನು ಕೃಷ್ಣನು ಕಾಡಿನಲಿ. ಸಿಂಹವು ಕೊಂದಿತು ರತ್ನದಾರಿಯ ಪಡೆಯಲು ದಿವ್ಯಮಣಿ. ಕೃಷ್ಣನೊಬ್ಬನೇ ಹಿಂದಕ್ಕೆ ಬರಲು ಶಂಕೆಯು ಮೂಡಿತು ಜನರಲ್ಲಿ. ಅಮೂಲ್ಯ ಮಣಿಯನು ಕೃಷ್ಣನೇ ಕಳ್ಳ ಎನ್ನುವ ಸಲ್ಲದ ನುಡಿ ಕೇಳಿ, ಕೃಷ್ಣನು ತಾಳದೆ ಮಣಿಯನ್ನು ಹುಡುಕುತ್ತ ಹೊರಟನು ಅಡವಿಯಲಿ. ಕಂಡನು ಕೃಷ್ಣನು ಸೂರ್ಯನ ಮಣಿಯನು ಕರಡಿಯ ಗುಹೆಯಲ್ಲಿ. ಜಾಂಬವಂತನ ಮಗಳು ಜಾಂಬವತಿ ಬಳಿಯಲ್ಲಿದ್ದಿತು ಸೂರ್ಯಮಣಿ. ಘೋರ ಯುದ್ಧವ ಮಾಡಿ ಮುಗಿಸುತ್ತ ಕಾನದನಿಂದ ವೀರಾಗ್ರಣಿ. ಜಾಂಬವಂತನಿಗೆ ರಾಮನಾಗಿ ಶ್ರೀಕೃಷ್ಣ ಕಂಡು ಬಂದ. ಹೋರಾಟ ನಡೆಸಿದ ತಪ್ಪಿಗಾಗಿ ಜಾಂಬವಂತನೊಂದ. ಮಣಿಯನ್ನು ಇತ್ತು ಮಗಳನ್ನು ಇತ್ತು ತಾ ಶರಣು ಶರಣು ಎಂದ. ಸ್ಯಮಂತಕ ಮಣಿಯನು ಕಂಡ ಯದುಕುಲ ಹೊಗಳಿತು ಕೃಷ್ಣನ ಒಲವಿಂದ. ಕೃಷ್ಣ ಜಯ ಹರಿ ಕೃಷ್ಣ ಜಯ ಮಾಧವ ರಾಧಾ ಲೋಲ ಜಯ. ಕೃಷ್ಣ ಜಯ ಹರಿ ಕೃಷ್ಣ ಜಯ ರಾಧವ ಮಾಧವ ಲೋಲ ಜಯ. Okay, thank you so much. First time try ಮಂತೀನಿ, ಅಂಚ ಗೊತ್ತುಜಿ, ಚೂರು ದಾಟಿ ತಪ್ಪೆಲ್ಲ ಚಾನ್ಸ್ ಇತ್ತು. ಹರೀಶ್ ಕುಲಾಲ್ ಸೂಪರ್ ಸಾಂಗ್ ಪಣಂದಿಲ್ಲ. Thank you ಅಣ್ಣ, ಹರೀಶ್ ಅಣ್ಣ. ಓ, thank you so much. ಒಂದು ಹಾಡು ಉಂಡು ಬೊಕ್ಕ ಒಂಚೂರು ಒಂದು ನಿಮಿಷ. Hello, yes sir. थोड़ा बिजी था सर वो लोग. सर, अभी वो लोग को भी सुबह से आते हैं ना सर. आप ऐसा रात भर पूरा रुको बोले तो नहीं रुकेगा. अभी वो लोग, हम बोला था उसको, झाड़ू मार के निकल जाओ, निकल जाएगा वो. हाँ हाँ, फिर आएगा, थोड़ा चाय पानी पीने के बाहर गया होगा ना. देखते देखते सर. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. Sorry for disturb. ಎಲ್ಲಿ ಹೋದ್ರಿ? ನಾನು ಮೆಸೇಜ್ ಎಲ್ಲಿ ನಿಲ್ಲಿಸಿದೆ ಅಂತ ನೋಡ್ತೇನೆ ಸ್ವಲ್ಪ. ಏನಾದರೂ ಇಂಪಾರ್ಟೆಂಟ್ ಮೆಸೇಜ್ ಇದ್ದರೆ. ಪ್ರವೀಣ್ S M, video ನೋಡಿ ಕಾಮೆಂಟ್ ಮಾಡಿ ಬ್ರೋ, ಮಾಡಿದೆ ಬ್ರೋ ಪಂಡೇರು. ಓಕೆ, ಅದಾಯಿತು. ಯಾರು ಯಾರ ಮೇಲೂ ಬೇಜಾರಾಗಬೇಡ, ಆಯಿತು. ಸೂಪರ್ ಸೂಪರ್ ಆಯಿತು. ಸುಬ್ರಹ್ಮಣ್ಯನ ನಮಸ್ಕಾರ ಹೊಟ್ಟೆ ಆಯಿತು. ಓಕೆ, ನವೀನ್ ಬ್ರೋ, ಲೈವ್ ಚಂದ ಅದು ಆಯಿತು. ಓಕೆ, ಶ್ರೇಯ, ಸೂಪರ್ ಸೂಪರ್. ಸುಬ್ರಹ್ಮಣ್ಯ ಒಲ್ಪದಾರ್ ಪಾತಿರ್ನು. ಓಕೆ, ಯಕ್ಷಗಾನ ಶಾರ್ಟ್ಸ್ ಪೂರ ಒಂಜಿ ಪದ್ಯ ಪರಡು ಇರನ್ನ ಕತೆರ್ದು ಪಣೊಂದುಲ್ಲೆರ್, ಕಡೆಯರ್ದು ಪಣೊಂದುಲ್ಲೆರ್. ಓಕೆ, ನಾ ಕಟ್ಟದು. Okay, and super live ಬೊಕ್ಕ ಸಾಂಗ್ ಪ್ಲೀಸ್ ಪಂಡೇರು. Okay, thank you. Said hi ಇರನ ಊರು. ಓಕೆ ಪಂಡೆ. ಓಕೆ, ಸರಿತಕ್ಕ ಬನ ಭಜನೆ ಪಲ್ನೆ. ಓಕೆ, ಲಿಖಿತ್ ರೋಮಿ ಪಣೊಂದುಲ್ಲೆರ್. ರೋಮಿ ಬರೋದುಲ್ಲೆ, ಆಯ್ ರೆಡಿ ಆವೊಂದುಲ್ಲೆ ಒಂಚೂರು ಲೈವ್ ಗಾವ. ಸ್ಟೈಲ್ ಉಲ್ಲರ್ ಅನ್ನ ಪಣೊಂದುಲ್ಲೆ. ಓ, thank you ಶಾಂತಕ್ಕ. ಸುಬ್ರಹ್ಮಣ್ಯ ಒಲ್ಲ ಓ ಪಂಡಲೆ. ಓಕೆ, ಮಾತೆಲ್ಲ ಸಪೋರ್ಟ್ ಮಂತೇರು. Thank you so much. ಒಂಜಿ ಪದ್ಯ ಪನ್ನೆಕ್ ಸೋಕಾಂಡ್ ಕೇನಿಯರೆ ಪಂಡೇರು. Okay, thank you so much. Trisha, super voice ಪಂಡೇರು. Okay, ಸಂಪು ಓಲೇರು ಬಿಸಿ ಹಾಕ್ಯಂಡೇರು. ಬರುವೇರು ಬರುವೇರು ತೂಕ. ಆರು ಲಾಸ್ಟ್ ಮುಟ್ಟ ಒಪ್ಪೇರು ತಂಚ ನಿಕ್ಕುಲು ಪೂರ ಫಸ್ಟ್ ಅಂತ ಪಾತೆರ್ಲೆ ಏನಾರು ಬೊಕ್ಕ ಆರ್ಪೇರು. ಓಕೆ ಓಕೆ, ಸುಬ್ರಹ್ಮಣ್ಯನ ದಾದ ಜಾಬ್ ಮಂತೊಂದುಲ್ಲಾರು ಈರು? ಯಾನೊಂಜಿ ಎಲ್ಲಿಯ ಬೇಲೆ ಮಂತೊಂದುಲ್ಲೆ ಒಂಜಿ ಆಫೀಸ್ಡ್. ಫ್ಯಾಬುಲಸ್, ಮಸ್ತ್ ಶೋ ಕಾಂಡ್ ಬಂದಿರಿ. Thank you, fantastic, thank you. Like ಕೊಡಿ, ಲೈಕ್ ಕೊಡಿ. ಓಕೆ, ಹರ್ಷಿತಾ ಕುಲಲ್ಲ, ನಮಸ್ತೆ. ಲೈವ್ಗೆ ಜಾಯ್ನ್ ಆಗಿ ಬಂದ್ರೆ ಶಾಂತಕ್ಕ. Okay, very good, thank you. ಮಾತೆರ್ಗಳ thank you. ಮಸ್ತ್ ಸಪೋರ್ಟ್ ಮೆಸೇಜ್ ಮಂತಾರೆ. ಲೈಕ್ ಆಂಡ್ ಪದ್ಯ ಬಂಡಿರು ಸುಬ್ರಹ್ಮಣ್ಯನ್. Thank you ಅನ್ನ. ನಿಕ್ಲೆಗ್ ಲಾಕ್ ಲೈಕ್ ಕಂಡ ಅಣ್ಣ ಬೊಕ್ಕದಾದನ ಎಂಕ್ ಚೂರು ಒಂಚೂರು ತತ್ತಿಲ ಕಾಣು ಒಂಜಿ ಚೂರು. ಕೇಶವ ಸಾಲಿಯನ್ ಬರ್ತೀರಾ? ಕೇಶವನ್ನ ಸೂಪರ್ ಬಂದ. Thank you so much ಕೇಶವನ್ನ. Like ಕೊರ್ಲೆ. Welcome to live. ಎಲ್ಲಡಿ ತ್ರಿಷಾ ಬಂದ್ರೆ. ಓಕೆ, ಶಾಂತಕ್ಕ, ಹರೇ ರಾಮ ಹರೇ ಕೃಷ್ಣ. ಓಕೆ, ಅಲ್ಪ ತುಲಾ ಅಲ್ಪ ಮಿತ್ತ ತುಲಾ. ಓಕೆ, ಫಾರೂಕ್ ಸರ್ ಬರ್ತೀರಾ? ಹಾಯ್ ಫಾರೂಕ್ ಅಣ್ಣ, ಎಂಚಲ್ಲರು ಸೌಖ್ಯನೇ? Welcome to live. Like ಕೊಡ್ತಿದ್ದಾರೆ, ಲೈಕ್ ಕೊರ್ಲಿ. ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ. ಕೇಶವನ್ನೇ ಸೂಪರ್ ಮಾಡೋದಿಲ್ಲರು. ಓಕೆ, ಧನಂಜಯ ಬರ್ತೀರಾ? ಹಾಯ್ ಧನಂಜಯ, ಅಂಚಲ್ಲ ಸೌಖ್ಯನ? ಮನಸಾಂಡ ದಾದ ಕಜಿಪು. ನಾರಾಯಣ್ ಬ್ರೋ, ಇರ್ನ ಡಿ ಪಿ ಪಾಡ್ಲೆ ಬಂದಿಲ್ಲ. ಓಕೆ. D P ಆಯ್ದ ದಾಯ ದಾನೆ ನರ ದಾಯ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ಓಕೆ, ಧನಂಜಯ ಆಯ್ ತ್ರಿಷಾ ಪಣೊಂದುಲ್ಲೆರ್. ಬೊಕ್ಕ ಎಂಚೊಲ್ಲರ್ ಪೂರ ಮಾತೆಲ್ಲ ಬಲೆ ಬಲೆ. ನಮ್ಮ ರೋಮಿ ರೋಮಿ ತಿನ್ನೋದಿಲ್ಲ. ಓಕೆ, ಆಯ್ ತಿನ್ನೋದಿಲ್ಲ, ಆಯ್ನ ಫುಡ್ ತಿನ್ನೋದಿಲ್ಲ ಅವೇ. ಧನಂಜಯ ಹಾಯ್ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ರೋಮಿ ರೋಮಿ ಬರ್ಪೆ, ಆಯ್ ಗೆಸ್ಟ್ ಆತ. ಗೆಸ್ಟ್ ನಕುಲು ಹೊರನೆ ಸುರುಕೆ ಬತ್ತು ಕುಲ್ಲು ಅಕುಲು ಮೆಲಾನೆ ಬರ್ಪಿನಿ. ಪೂರ ಒಂಚೂರು ಪೂರ ರೆಡಿ ಆದ್ ಜನಕುಲು ಪೂರ ಸೆಟ್ ಆಯ್ಬೊಕ್ಕ, ಒಂಜಿ ಪದ್ಯ ಪೂರ ಆಯ್ಬೊಕ್ಕ ಗೆಸ್ಟ್ ಬರ್ಪೇರು ತೂಲ. ಗೆಸ್ಟ್ ಸೀಟ್ ಬಂತೈತೆ, ಅವು ತೋಜ್ಜಾನ್ ಮಾತ್ರೆ. ರೋಮಿ ಲೆಪ್ಪುಲೆ ಪಣೊಂದುಲ್ಲೆರ್. ಲೆಪ್ಪುಗ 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 ಲೆಪ್ಪುಗ. ಬನ್ನಿ ಜನರೇ, ಬನ್ನಿ. ಹಾಗೆ ನಮ್ಮ ಲೈವನ್ನು ನೋಡಿ ಲೈಕ್ ಕೊಡಿ. ಮತ್ತು ಯಾರಿಗೆಲ್ಲ ಇಷ್ಟ ಆಗ್ತದೆ ಅವರು ಮಾತಾಡ್ತಾ ಇರಿ ಸ್ವಲ್ಪ. ಮತ್ತು ಯಾರಿಗೆಲ್ಲ ಕಷ್ಟ ಆಗ್ತದೆ ಅವ್ರ ಮೇಲೆ ಕೂತ್ಕೊಂಡು ನೋಡ್ತಾ ಇರಿ, ತೊಂದರೆ ಇಲ್ಲ. ಮತ್ತು ಯಾರಿಗೆಲ್ಲ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸುಂಟು ಅವರೆಲ್ಲ ನಮ್ಮ ಚಾನೆಲ್ಗೆ ಹೋಗಿ ವಿಡಿಯೋ ನೋಡಿ, ಒಂದು ಕಾಮೆಂಟ ಲೈಕ್ ಕೊಟ್ಟು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ನಾವು 1K near ಇದ್ದೇವೆ. ಸೊ ಸ್ವಲ್ಪ ಬೇಕು, 100, 130, 40 ಬೇಕು. ಸೊ ನೀವೆಲ್ಲ ಮಾಡಿದರೆ ನಮಗೆ ಬೇಗ ಆಗುವ ಚಾನ್ಸ್ ಇದೆ. ಸೊ ನಿಮ್ಮ ದಯೆ ನಮ್ಮ ಮೇಲೆ ಇರಲಿ ಅಂತ ಹೇಳಿ ಇವತ್ತಿನ ಲೈವನ್ನು ನಾವು ಶುರು ಮಾಡ್ತಾ ಇದ್ದೇವೆ. ಇವತ್ತಿನ ಮೊದಲ ಕ್ವಶನ್: ಭಾರತದ ರಾಷ್ಟ್ರಧ್ವಜವನ್ನು ಡ್ಯಾಶ್ ಎಂದು ಕರೆಯಲಾಗುತ್ತದೆ. ಧನಂಜಯ ದಾದ ಸ್ಪೆಷಲ್? ಧನಂಜಯ್, ಅವು ತಿರ್ತಬೋದು. ಅವೇನು ತಿರ್ಗಾರೆಲ್ಲ ತೊಂಬಾರಂಡ ಬಯ್ಯಾಡ್. ಇತ್ತೆ ಸೆಕೆ ಆತ, ಅಂಚ ಬೇಗಲೆ ತೋಪುಜರಿ. ಇಜಿನ 6 ಗಂಟೆಲೆ ತೋಪೆ, ಇತ್ತೆ ಲೇಟ್ಲೆ ತೊಂಬೋಯಿನಿ. ಮಸ್ತ್ ಸೆಕೆ ಉಂಡು ಐಕ್. ತ್ರಿವರ್ಣ ಧ್ವಜ ಪಣೊಂದುಲ್ಲೆರ್, ತಪ್ಪು. ಐಕೊಂಜಿ ಬೇತೆ ಪುದರ್ ಉಂಡು. ಧನು ಬ್ರೋ ಎಂಚ ಉಳ್ಳಾರು? ಎಂಕ್ ಸ್ಪೆಷಲ್ ದಾಲ ಜಲ ಬತ್ತೆರತ್ತ ರೋಮಿ ನಿಬಲೆ. ರೋಮಿ ರೋಮಿನ ಲೈವ್ಗೆ ಲೆತ್ತೊಂಜುಲ್ಲೆರ್. ಪೂಜಾ ಇರೇನು ಪೂರ ಲೈವ್ಗ್, ಇರೇನು ಪೂರ ಲೈವ್ಗ್ ಲೆತ್ತೊಂಜುಲ್ಲೆರ್. ಹಾಯ್ ಬನ್ನಿ, ಹಾಯ್ ರೋಮಿ, ಹಾಯ್, ಟಾಟಾ. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಬನ್ನಿ. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. To to to. ಅವು ಇತ್ತ ಬಂಜಿ ತಿನ್ನಿ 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 ತಿನ್ನಿ. ಇಂಚ ಹಾಂ ಕುಲ್ಲೆ ಮುಲ್ ಕುಲ್ಲೆ. ಅವು ತಿರ್ತು ಹೋಪುಂಡು, ಬೊಕ್ಕ ಬರ್ಪುಂಡು. ಅವ ಬೊಕ್ಕ ಬರ್ಪುಂಡು. ಇತ್ತ ಮುಳು ಕುಳ್ಳು ಉಂಡು. ಇಂಚ ಇಂಚ ಇಂಚ. ನಮಸ್ತೆ ಮನ್ಪುಲೆ. ನಮಸ್ತೆ, ನಮಸ್ತೆ. ಎಲ್ಲರಿಗೂ ನನ್ನ ಕಡೆಯಿಂದ ನಮಸ್ತೆ. ತ್ರಿವರ್ಣ is wrong answer, bro, not ತ್ರಿವರ್ಣ. I told you, no? ಐಕೊಂಜಿ ಬೇತೆ ಪುದರ್ ಉಂಡು. ಗರ್ ಗರ್ಮೆ ಹಾಂ ಆ ಈ ಅಂಚಕ್ಕೆ ನೀನು ತೋರ್ತು ಓಡಿತ್ತು ನಂದು. ಏರುಳ್ಳೆ ಅಲ್ಪ ಎತ್ತೊಂದು ಪೋಯರೆ. ಅವ್ಲೋರಿ ಎನ್ನ ಫ್ರೆಂಡ್ ಉಲ್ಲೆ ಬೇತೆವರಿ ಎಲ್ಪ ಅಲ್ಪ ಉಲ್ಲೆ. ಹಾಂ, ಯಾನಿತ್ತ ಇಲ್ಲ ಇಜ್ಜೆ. ಯಾನ್ ಖಾಲಿ ಶನಿವಾರ ಬರ್ತೀನಿ. ಇಜ್ಜಿನ ಯಾನ್ ಕುಲೋಂತಾಯ್ತಾ ಈತ ಯಾನ್ ಅವಳೆಲ್ಲ ಖಾಲಿ ಆಯ್ ಉಳ್ಳೆ ಅಂಚಾದ. ಯಾನ್ ಬರ್ಪುಚಿ, ಶನಿವಾರ ಐತಾರ ಬತ್ತು ಪೋಪಿನ ಅಂಚ. ತಿರಂಗ is the right answer. Tiranga is the right answer. Very good, very good. Mahatma Gandhiji ಹುಟ್ಟಿದ ಸ್ಥಳ ಯಾವುದು? ಮಹಾತ್ಮ ಗಾಂಧೀಜಿ ಹುಟ್ಟಿದ ಸ್ಥಳ ಯಾವುದು? ಬನ್ನಿ ಬನ್ನಿ ಜನರೇ, ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ಜ್ಞಾನವನ್ನು ನೀವೇ ಹೆಚ್ಚ ಮಾಡಿಕೊಳ್ಳಿ. ರಂಜಿತನ್ನೇ ಓಡಿ. ಏತ ಕಾಸು ಇಂಕ್ ಏನೊಂದಿಲ್ಲೆರ್. ಗುಜರಾತ್ ಪಂಡೊಂದುಲ್ಲೆರ್. ಗುಜರಾತ್ ಓಕೆ, ಬಟ್ ಅಲ್ಪ ಒಂಜಿ ಜಾಗದ ಪುದರ್ ಉಂಡು. ಅಂಚ ಒಟ್ರಾಸಿ ಗುಜರಾತ್ ಪಂಡ ಆಪುಂಡ? ಏತ ಕಾಸು ಎಂಕ್ ಪಂಡೊಂದುಲ್ಲೆ. ದಾದ ಉತ್ತರ ಕೊಡ್ತಾನೆ? ಲೈಕ್ ಧನು ಬ್ರೋ, ಯಾನ್ ಪ ಲಕ್ಲೆ ಧನು ಬ್ರೋ, ಯಾನ್ ಪಂತೀನಿ ತಿರಂಗ ಪಂಡೊಂದುಲ್ಲೆ. Okay okay. Porbandar, correct answer Porbandar. Sarita, you loss ₹5000 this month. Gujarat. Sarita Naveen, okay. Dhananjaya ಓ ಪಂಡೊಂದುಲ್ಲ. ವನ್ಯ ಬತ್ತೆರ್, ಹಾಯ್ ಅಂಕಲ್ ಪಂಡೊಂದುಲ್ಲೆರ್. ಹಾಯ್ ವನ್ಯ, how you? Dhananjaya Mulya ಉಂಡ ಆಂಡ ಕೇನೊಂದುಲ್ಲೆರ್. ಓಕೆ, ಅವು ಕ್ವಶನ್ ಆಂಡ್ ಪೋರಬಂದರ್. 5 ಇಂಟು 6 ಎಷ್ಟು? 5 ಇಂಟು 6. ಐದಾರ್ಲಿ ಎಷ್ಟು? ಪಕ್ಕ ಉತ್ತರ ಕೊಡು, ತಟ್ಟ ಅಂತ ಹೇಳಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. 35 ಪಣೊಂದುಲ್ಲೆರ್ ನಾರಾಯಣ್. ವಾಹ್ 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 ವಾಹ್. ಸರಿತಾ ನವೀನ್ 48 ಪಣೊಂದುಲ್ಲೆರ್. ವಾಹ್ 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 ವಾಹ್. Vanya is 35. ವಾಹ್ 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 ವಾಹ್. You guys are the students, right? 5 into 6, 35. Saritha Naveen 31 ಉಲ್ಲೇರು. Okay, very good. Trisha Kulal 30, very good. Okay, Narayan Kulal ತೆಳ್ತೊಂದುಲ್ಲೇರು ಕನ್ನಡ ನೀರು ಜಪಡ ಒಂದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಎಲ್ಲರೂ ಬಂದು ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ 30 ಕೀಬೋರ್ಡ್ ಎರರ್ ಮಾಡಿದ್ರೆ. ಓಕೆ ಓಕೆ, 100ರಿಂದ 45 ತೆಗೆದರೆ ಎಷ್ಟು ಉಳಿಯುತ್ತದೆ? 100ರಿಂದ -45. ಕ್ವೆಶ್ಚನ್ ಇತ್ತಂಡ ಕೇಳ್ನೆ ಪಣದಿಲ್ಲ. ಕ್ವೆಶ್ಚನ್ ಇತ್ತಂಡ ತೇವಂಡರು. ಹಾಂ, ಇತ್ತು ಇತ್ತು ಇತ್ತಿನೇನೆ ಕೇಳಿ ಬೊಕೆಂಜಿನ. ಅಂಕಲ್, ವೇರ್ your dog ಪಣದಿಲ್ಲ. Oh, dog just he came and left from here. He sleeping here now. Come he Romi, come, somebody want to see you. You sleep here only, okay? This is my dog. Not my dog, my brother dog, okay? ರಂಜಿತನ್ನೇ ಒಳ್ಳೆ ಮುದ್ದಕ್ಕ ಬತ್ತೀರ. ಆಯ್ ಮುದ್ದಕ್ಕ ಅಂದೆ. ಈರ್ ಬಣ್ಣಗನೆ ಯಾನು ರೋಮಿನ ಪತ ಒಂದೆ. ಆಯ್ ಬನ್ನಿ, ಆಯ್ ರೋಮಿ, ಆಯ್ ಆಯ್. He's tired little bit when he went out for walking, so now he want to sleep 5 to 10 minutes, then he will come back. Okay, thank you. I have seen this dog. Trisha showed me. Yeah, he already saw maybe. Oh, cutie ಪನೊಂದುಲ್ಲೆರ್ Shreya, thank you. ವಾ, ಕ್ಯಾ ಬಾತ್ ಹೈ ಪನೊಂದು, ಕ್ಯಾ ಸೀನ್ ಹೈ ಪನೊಂದುಲ್ಲೆರ್. ಓಕೆ, ರಕ್ಷಣ್ ಕುಲಾಲ್ ಬತ್ತೆರ್. Okay okay okay. Dog is cute uncle ಪನೊಂದುಲ್ಲೆರ್. ಭಾಗ್ಯಕ್ಕ, ಹಾಯ್ ಭಾಗ್ಯಕ್ಕ, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ರೋಮಿ ಹಾಯ್ ಪನೊಂದುಲ್ಲೆರ್ ಭಾಗ್ಯಕ್ಕ. ಸಂಪತನ್ನೇ ಬತ್ತೆರ್. ಹಾಯ್ ನವೀನಣ್ಣ. ಓಕೆ, ಭಾಗ್ಯಕ್ಕಲ ಸಂಪತನ್ನೇ ಒಟ್ಟಿಗೆ ಬತ್ತೆರ್. Very good. ಓ ಸಾರಿ, ಮತ್ತು ಕಥಲ್ಲ ಲಗಾಸ್ಕು ವನ್ಯ ಯಾ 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 ಪನೊಂದುಲ್ಲೆ. ಹಾಯ್ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಸೇ ಸಚ್ ಗುಡ್ ಫ್ರೆಂಡ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಹಾಯ್ ನವೀನಣ್ಣ ಪಂಡಿರ್ತೆ. ಹಾಯ್ ಸಂಪತ್ತಣ್ಣ, ಎಂಚ ಉಲ್ಲರ್ ಅಣ್ಣ? ಕೋಪ ಯಾನ್ ಪನೊಂದುಲ್ಲೆರ್. ದಾಯೆಗೆ ಸಂಪು ಅಣ್ಣಡ ಕೋಪ ದಾದಕ್ಕೆ? ಪಾಪ ಸಂಪತ್ತ ನೀರೆಲ್ಲ ತೋತೀನಿ ಒಟ್ಟಿಗೆ. ಮುದ್ದಕ ನಾರಾಯಣಣ್ಣ ಹಾಯ್ ಪನೊಂದುಲ್ಲೆರ್. ವನ್ಯ ಭಾ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ರಕ್ಷಣ ನಿಕ್ಕ್ ಏಪ ಕಾಲೇಜ್ ಸ್ಟಾರ್ಟ್ ಪನೊಂದುಲ್ಲೆರ್. ಆಯ್ ಎನ್ನ ಮೋನೋ ಆಯ್ ಬೊಕ್ಕ ಕಾಲೇಜ್ ಸ್ಟಾರ್ಟ್ ಆಪುಂಡುಲ. ಅತ್ನೆಟ ಫುಲ್ಲು ಸಪೋರ್ಟ್ ಮನ್ಪೊಡು. ಮುದ್ದು ದಾಯ ಪುಟ್ಟ ಕೆನೊಂದುಲ್ಲೆರ್. ನೆಕ್ಸ್ಟ್ ಕ್ವೆಶ್ಚನ್ ಅಂಕಲ್ ಪನೊಂದುಲ್ಲೆರ್. ಓಕೆ, ಸೂರ್ಯಗ್ರಹಣದಲ್ಲಿ ಸೂರ್ಯನನ್ನು ಯಾವ ಗ್ರಹ ಮುಚ್ಚುತ್ತದೆ? ಸೂರ್ಯಗ್ರಹಣದಲ್ಲಿ ಸೂರ್ಯನನ್ನು ಯಾವ ಗ್ರಹ ಮುಚ್ಚುತ್ತದೆ? ಇರೆಗ್ ಮಂಡೆ ಸ್ಟಾರ್ಟ್ ಆಕೆನೊಂದುಲ್ಲೆರ್. ಮುದ್ದು ಶಾಂತ ಕಾಯ್ ಪನೊಂದುಲ್ಲೆರ್. ತ್ರಿಷಾ ಇಮನ್ ಪನೊಂದುಲ್ಲೆರ್. Moon, correct correct. Moon is the right answer. Moon is the right answer. ಮನುಷ್ಯರ ದೇಹದಲ್ಲಿ ರಕ್ತವನ್ನು ಹರಡಿಸುವ ಅಂಗ ಯಾವುದು? ಮುದ್ದು ದಾಯಿಗೆ ಕೋಪ ಜೇಜ ಅಂದ್ ಸಂಪತನೆ ಪನೊಂದುಲ್ಲೆರ್. Moon or earth? Moon is the right answer. Trisha ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ರಂಜು ಅಣ್ಣ ಆಯ್ ಪನೊಂದುಲ್ಲೆರ್. ಮನುಷ್ಯರ ದೇಹದಲ್ಲಿ ರಕ್ತವನ್ನು ಹರಡಿಸುವ ಅಂಗ ಯಾವುದು? ನಾವೇ ನರ್ವು ಪನೊಂದುಲ್ಲೆರ್. Heart is the right answer. Yes, heart. Who told heart? Trisha Kulal, right? Yes, heart is the right answer. ರಕ್ತನಾಳ ಸಂಪತ್ತನ್ನೇ ಪನೊಂದುಲ್ಲೆರ್. ಕರೆಕ್ಟ್ ಬಟ್ ನಾವು ಹಾರ್ಟ್ದೇ ಪೋಪಿನ ಮಾತ್ರ. Heart is the right answer. Everybody says heart. Thank you so much for your answer. So I need more questions. Rachita Ram ಅವರು ಯಾವ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟವರು? ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಮೆಸೇಜ್ ಆಗ್ತಾ ಇರಿ. ಯಾರೆಲ್ಲ ಇದ್ದೀರಾ ಮೆಸೇಜ್ ಆಗ್ತಾ ಇರಿ. ರಂಜಿತನ್ನ ಎಲ್ಲಿ ಹೋದರು, ಚಾ ಕುಡಿಲಿಕ್ಕೆ ಹೋದ್ರಾ ಅಂತ. ರಚಿತಾ ರಾಮ್ ಅವರು ಯಾವ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟವರು? ಪಂಡ ಜಾಗದ ಊರ್ದ ಪುದರತ್ತಿ ಆರು ವೈಟ್ ಬೇಲೆ ಮಂತೊಂದುಲ್ಲೆರ್. ಪಂಡ ದಾದ ಮಂತೊಂದುಲ್ಲೆರ್ ಆರ್. ಹೇಳಲ್ಲ ಹೇಳಲ್ಲ ನಿಂಗತ್ತು ನಾ ಹೇಳಲ್ಲ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ, ಹಾಗೇನೆ ಮಾತಾಡಿ. ನಾವು ಕೇಳುವ ಪ್ರಶ್ನೆ. Actress is the right answer. Correct. ವಿಶ್ವ ಪರಿಸರ ದಿನ ಎಂದು ಯಾವ ದಿನವನ್ನು ಆಚರಿಸಲಾಗುತ್ತದೆ? ಸಂಪತ್ತ ನಿಂಚ ಮಂತುದಿರು. ಹೀರೋಯಿನ್ ಪಣೊಂದುಲ್ಲೆರ್. ಓಕೆ, ಕರೆಕ್ಟ್. ಧನಂಜಯ ಫಿಲ್ಮ್ ಪಣೊಂದುಲ್ಲೆರ್. ಕರೆಕ್ಟ್. What is this ಪಣೊಂದುಲ್ಲೆರ್. What is that ಪಣೊಂದುಲ್ಲೆರ್. ವಾ ಕ್ಯಾ ಸೀನ್ ಹೇ ಪಣೊಂದುಲ್ಲೆರ್. ಅವು ಆಯ್ಜ ಮಾರೆ. ಕುಡೋರ ಕಣ್ಣ ಯಾನ್ ಕುಡೋರ ಅವೇ. ಸಚಿನ್ ಬತ್ತೀರು, ಸಚಿನ್ ವೈಜಿ ಬತ್ತೀರ. ಆಯ್ ಸಚಿನ್, ಎಲ್ಲಿಯೋ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಎಲ್ಲಿಂದ ನೀವು ಬಂದಿದ್ದೀರಿ? ಕರ್ನಾಟಕ, ಮ್ಯಾಂಗ್ಳೂರು ಅಲ್ಲ, ಬೇರೆ ಕಣ್ ಬೇರೆ ದೇಶ, ರಾಷ್ಟ್ರ, ರಾಜ್ಯ ಅಲ್ಲ ರಾಷ್ಟ್ರ, ಎಲ್ಲಿ? ಮತ್ತು ಲೈಕ್ ಕೊಟ್ಟಿದ್ದೀರಾ, ಮತ್ತು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ, ಎಲ್ಲದಕ್ಕೊಂದು ಉತ್ತರ ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ಶಾಂತಕ್ಕ ಜೂನ್ 5 ಅಂತಿದ್ದಾರೆ. ಕರೆಕ್ಟ್ ಆನ್ಸರ್. ಆದರೆ ನಾರಾಯಣರವರು ಮೊದಲೇ ಹೇಳಿದ್ದಾರೆ. ಇವತ್ತು ಶ್ರೀನಾಥ್ನವರು ಬರಲಿಲ್ಲ, ಅದೇನು? ವನ್ಯ ಜೂನ್ 5 ಅಂತ ಇದ್ದಾರೆ. ಮುದ್ದುಗು ಒಂಜಿ ದೀಲೆಗೆ ಒಣದಲ್ಲಿ ರನ್ನ ಅಂದ್ ದಾಯಿಗೆ ಪಾಪ ಆರು ಈ ರೀತಿ ನಾರ್ಲೆತ್ತನ ಎಂಕ್ಲೆ ಖುಷಿ ಆಪುಂಡು ಪಾತೆರೊಂದು ಉಪ್ಪೇರೆ. ನಾರಾಯಣ್ ಜೈ ಪನೊಂದುಲ್ಲೆರ್. ಸಚಿನ್ ಪ್ರಮೀಲಾ ಅಕ್ಕನ ಫ್ರೆಂಡ್ ಪನೊಂದುಲ್ಲೆ. ಓ, thank you so much. Pramila ಅಕ್ಕನ ಫ್ರೆಂಡ್ ಅಲ್ಲೆಡ ಪಂತೇನ್ ಮಾತೆರೆಲ್ಲ ಕಡಪುರೆ. Okay okay, thank you Pramila. ಅಂಚಿನಂಜಿ like ಕೊರ್ಲೆ, ಒಂಜಿ ಸಬ್ಸ್ಕ್ರೈಬ್ಲ ಮಂತ್ ಬಿಡ್ಲೇವೆ. ಬೊಕ್ಕ ದಿನೋಲ ಎನ್ಮರೆಕ್ ನಮ್ಮ ಲೈವ್ ಉಂಡು, ಡೈಲಿ 8:30ಗೆ. ಸೊ ಟೈಮ್ ಇತ್ತನ ಬತ್ತು ಸಪೋರ್ಟ್ ಮನ್ಪ್ಲೆ. ಇಜ್ಜಿನ ಸಂಡೇ 10 ಗಂಟೆ ಕಾಂಡೆ ಉಂಡು. ಬೊಕ್ಕ ಕೂಡ ಸಂಡೇ ಬಯ್ಯಾಡಿ 7 ಗಂಟೆಗೆ ಉಂಡು. ಸೊ ಏಪ ಪೂರ ಟೈಮ್ ಉಂಡು, ಬತ್ತು ಸಪೋರ್ಟ್ ಮಂತೊಂದು ಪ್ಲೇ. ದಾಲ ಡೈಲಾಗ್ ಇಜ್ಜಿ ರಕ್ಷಣನ್ನಗ್. ಒಂಜಿ ಪನ್ಪೇರು, ವಾ ಕ್ಯಾ ಸೀನೆ ಅಂದ್ ಪನ್ಪೇರು ಅಂದ್ ಅಂದ. ಎಂತ ಮೆಸೇಜ್ ಮರೆಯೋದು ಪಾಡೋಡು, ಪಟ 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 ಅಂದ್. ಇತ್ತೆ ನೆಟ್ ಉಪ್ಪುನಗ ಪಾಡೋಡು ಮೆಸೇಜ್. ವನ್ಯ ಗೈಸ್, ಎವ್ರಿ ಒನ್ ಸಬ್ಸ್ಕ್ರೈಬ್ ಪನೊಂದುಲ್ಲೆ. ಓ, thank you so much. Okay bro ಪನೊಂದುಲ್ಲೆ ಸಚಿನ್ S YG. Sachin ದಾದ ಮಂತೊಂದುಲ್ಲಾರ? ಸ್ಕೂಲಾ ಅತ್ ಜಾಬೇ? ಶಾಂತ ಪ್ರವೀಣ್ ಲೈಕ್ ಕೊಡಿ ಪನೊಂದುಲ್ಲೆ. ಶಾಂತಕ ಬ್ಯಾಕ್, ಶಾಂತಕ ಬತ್ತೇರು. ಮುದ್ದು ಸಂಪೂರ್ಣ ದಾಯಿಗ್ ಅಣ್ಣನ ಲೈವ್ಗ್ ಬೈದು ಜರಕೇನೊಂದುಲ್ಲೇರು. ಸಂಪೂರ್ಣ ದಾಯಿಗ್ ಅಣ್ಣನ ಲೈವ್ಗ್ ಬೈದು. ಆ ಮಹೇಶಣ್ಣನ, ಮಹೇಶನ್ನೇ ಬರುವೇರ ತೂಕ. ಸಚಿನ್ ಎಸ್ ಜಾಬ್, ಸಚಿನ್ ವೈಜಿ ಜಾಬ್ ಪನೊಂದುಲ್ಲೆರ್. Okay okay okay, thank you, no problem. Job ಹಿಡ್ದು ಫ್ರೀ ಉಪ್ಪುನಾಗ ಬತ್ತದ ಸಪೋರ್ಟ್ ಮನ್ಪುಲೆ. ಇಜ್ಜಿನ ಮಲ್ಲೆಜ್ಜಿ, ನೋ ಪ್ರಾಬ್ಲಮ್. ವೀಡಿಯೋ ಒಂಚೂರು ತೂವೊಂದು ಪ್ಲೇ, ಟೈಮ್ ಉಪ್ಪುನಾಗ ಅವೇ ವೀಡಿಯೋ ತೂದು ಒಂಚೂರು ಸಪೋರ್ಟ್ ಮನ್ಪುಲೆ. ಎಂಕ್ಲೆ ಒಂಚೂರು ಟಾರ್ಗೆಟ್ ಉಂಡು, ಒಂತೆ ವಾಚ್ ಅವರ್ದ ಬೊಕ್ಕ ಸಬ್ಸ್ಕ್ರೈಬರ್ದ ಪೂರ. ಸೊ ಇರ್ನ ಫ್ರೆಂಡ್ ನಕುಲು ಇರ್ನ ಎತ್ತೆಡ್ಡ ಒಂತೆ ಸಬ್ಸ್ಕ್ರೈಬ್ ಮನ್ಪಲೆ, ಸಪೋರ್ಟ್ ಮನ್ಪಲೆ. The name of ಜೋಚೇನ ತಾಂಟ್ರೇನ. ಓಕೆ, ನೆಕ್ಸ್ಟ್ ಪ್ರಶ್ನೆ. 12 divided by 4. ಇನಿ ಪೂರ ಜೋಕುಲೆಗ್ ಪರೀಕ್ಷೆದ ಬರೊಂದುಂಡು ಮರೆ, ಮ್ಯಾಥ್ಸ್ ಅಯ್ಯಪ್ಪಲ. 12 ಡಿವೈಡೆಡ್ ಬೈ 4 ಆನ್ಸರ್ ಏತ್? ಪಟ್ಟ ಪನೊಡು ಮಾತ್ರ. 3 ಕರೆಕ್ಟ್ ಆನ್ಸರ್. ಸಂಪತ್ತನೆ ಮುದ್ದು ಬೇಲೆಡಿತ್ತೀರು ಬಂಗಾರು. ಓ ಅಂದೆ, ಓಕೆ ಓಕೆ. ಹಾಂ, ಮಾತೆಲ್ಲ ಪಾಡೋಡಿ. ಯಾನ್ ಬೊಕ್ಕ ಸರಿ ಇಂದ್ ಪನ್ಪೆ. ಅವ ಮಾತೆಲ್ಲ ಉತ್ತರ ಕೊರಿಬೊಕ್ಕ ಪನ್ಪೆ ಸರಿಯಾ ತಪ್ಪ ಅಂತ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಹಾಗೆಯೇ ಲೈವನ್ನು ನೋಡ್ತಾ ಇರಿ. ಮತ್ತು ನಮ್ಮ ಚಾನೆಲಿಗೆ ಹೊಸಬರಾದರೆ ಒಂದು ಲ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆಯೇ ಎಲ್ಲ ವೀಡಿಯೋಗಳನ್ನು ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. No, you said second one. Trisha Kulal. Okay, prize goes to Narayan Kulal. Narayan is the first answer. Okay, question ದಾದಿಂದ ಸಂಪಾದನೆ ಇತ್ತೆಗೆ ಏನೊಂದು ಸಂಪಾದನ ವಿಷಯ ಗೊತ್ತನೆ. 12ರಿಂದ 4 ಭಾಗಿಸಿದರೆ ಎಷ್ಟು ಒಂದು ಕೇಂದಿತ್ತೇನೆ. ಹರ್ಷಿತಾ ಕುಲಾಲ್ ಹಾಯ್ ಪನೊಂದುಲ್ಲೆರ್. ಓಕೆ, ಪಿಂಕಿ ಒಲ್ಲಾಲ್ದೆ ಒಂಜಿ ಲೈಕ್ ಕೊರ್ದು ಪೋಯರ ಮನ್ ಬತ್ತದು. ಶಾಂತಕ್ಕ ಪ್ರವೀಣಕ್ಕ ತೇಳ್ತೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಈ ಪೋದೆ ಏನ್ ಬಂತೆ ನಿಕುಲಿಗೆ ಲಡಾಯಿ ಅನ್ಬಿಡು ಅಂತ. ಓಕೆ ಓಕೆ. ಮುದ್ದು ಸಂಪೂರ್ಣ ಎಲ್ಲೆ ಕೇಳನೆ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಪಿಂಕ್ ಬನ್ನಿ ಪ್ಲೀಸ್ ಪನೊಂದುಲ್ಲೆರ್. Okay, 7 into 8. 7 into 8 ಜ ಏತ್? ಆಯ್ ಅರ್ಷ ಪನೊಂದುಲ್ಲೆರ್. 7 ಇಂಟು 8 ಜ ತಟ್ಟ ಅಂತ ಹೇಳಿ ಲಕ್ಲೆ ಏನ್ ಪಂತೆ ಸುರುಕೊಂದು. 56 ಕರೆಕ್ಟ್ ಆನ್ಸರ್ ನಾರಾಯಣ್ ಕುಲಾಲ್. ಓ, ಪೊಕ್ಕಡೆ ಪೊಕ್ಕಡೆ ಬಂತುಡ್ದ. ಹಾಂ, ಉತ್ತರ ಹೇಳಿ, ಉತ್ತರ ಹೇಳಿ. ತಪ್ಪು ಆನ್ಸರ್, ಉತ್ತರ ಹೇಳಿ. 56. 54. ತ್ರಿಷಾ ಕುಲಾಲ್, ವಾ, ವೆರಿ ಗುಡ್. ಮುದ್ದು ಟೂ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಲ್ಲಿ ಬಂದು ನಮ್ಮ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಮಂಡೆಯನ್ನು ದೊಡ್ಡದು ಮಾಡಿಕೊಳ್ಳಿ ನಿಮ್ಮದು. ಹಾಗೆಯೇ ಇದೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಶಾಂತ ಪ್ರವೀಣ್ ಮೂಲಿ 56 ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಬೈ ಮಿಸ್ಟೇಕ್ ಪನೊಂದುಲ್ಲೆರ್. ಹೌದಾಲಜ್ಜಿ, ಬೈ ಮಿಸ್ಟೇಕ್ ಅಂಡಲ ರಾಂಗೆ. Okay, 56 is the right answer. Rakshan Kulal ಮಾಮು ಜೋಕ್ಲೆನೇ ಮಲ್ಪುನು ಪನೊಂದು, ಜೋಕುಲ ಕಣೆ ಮಲ್ಪುನು ಪನೊಂದುಲ್ಲೆರ್. ನೈಋತ್ಯ ಮಾನ್ಸೂನ್ ಯಾವ ಹವಾಮಾನವನ್ನು ತರುತ್ತದೆ? ನೈಋತ್ಯ ಮಾನ್ಸೂನ್ ಯಾವ ಹವಾಮಾನವನ್ನು ತರುತ್ತದೆ? ಯಾರು ತುಮಕು ಡಿಸ್ಟರ್ಬ್ नहीं हो रहा है ना? ईयरफोन डालो, डाला है. ओके. ಮುದ್ದು ಬಣ್ಣದಲ್ಲಿರು. ಎಲ್ಲರೂ ಲೈಕ್ ಮಾಡಿ ಬಂದಿರಿ. ಸಂಪತ್ತನ್ನೇ ಉಂತಲೆ ಓದು ಎಂಚೂರು. ಸಂಪತ್ತನ್ನೇ ಮುದ್ದು ಬಂಡೇರು. ರಂಜಿತನ್ನೇ ಬ್ಯಾಕ್ ಬತ್ತೀರಿ ಮಾತೆರಿಗಳ ಮಳೆಗಾಲ ಬಂಡೇರು. Okay, correct answer. ಬೊಕ್ಕ ನಾರಾಯಣ ಕುಲಾಲ್ ಅಂಚ ಪಂಡ. ಓಕೆ, ಅಂಚ ಪಂಡದಾದಿ. ಶಾಂತಕ್ಕ ಸಂಪುಗು ಎನ್ನ ಕಣ್ಣು ತೋಜುಜಿ, ಬೇತೆ ಕ್ಲ ಇತ್ತಂಡ ಇತ್ತೆ ಸಂಪು ಅಂದ್ ಬಂಡೇರು. ಬೊಕ್ಕ ಎಲ್ಲರೂ ಲೈಕ್ ಮಾಡಿ ಇಂದು ವನ್ಯ ಪಣೋದಿಲ್ಲ. ಓಕೆ, ಬೊಕ್ಕ ಎಂಕ್ ಗೊತ್ತಿಜ್ಜಿ ದಾದ ಅಂದ್ ಪಣೊಂದುಲ್ಲೆರ್. ಬೊಕ್ಕ ನಾರಾಯಣ ಕುಲಾಲ್ ಅಂದಾಜು ಪಣೊಂದುಲ್ಲೆರ್. ಓಕೆ, ವನ್ಯ I am back guys ಪಣೊಂದುಲ್ಲೆರ್. Okay, welcome, welcome everyone. ನದಿ ತಟದಲ್ಲಿ ಕೇಸರಿ ಬೀಳುವ ತರುವು ಯಾವುದು? ಕೇಸರಿ ಬೀಳುವ ತರು ಯಾವುದು? ಅವನಿಗಲೇ ಗೊತ್ತಾಯಿರಚ್ಚಿ, ಎಂಕೆ ಗೊತ್ತಾಯ್ತು ಅದನ್ನು. Hello, sorry, sorry, sorry Vanya. Okay, many times don't like because that will be go back. So I like so many times, no? Only one time you have to like. ಮೂಲು ಬಾರಿ ಬರ್ಸ ಪಣೊಂದುಲ್ಲೆರ್. ಶಾಂತಕ್ಕ ವನಸ್ ಆಂಡೆ ಧನು ಬ್ರೋ ಬಂಡೇರು. ಶ್ರೀನಾಥ್ ಬತ್ತೆರ್. ಹಾಯ್ ಶ್ರೀನಾಥ್, ಎಂಚ ಉಲ್ಲರ್? ಅರ್ಚಿತ ಬರ್ಸಿತ ಉಂಡು ನಿಕ್ಲೆಗ್? ಬರ್ಸ ನಿಕ್ಲೆ ಉಂಡಾ ಅಂದ್ ಕೇನೊಂದುಲ್ಲೆರ್. ರಂಜಿತನೆ ಈ ಯು ಒವ್ವು ಆಂಡಲ ಕುಂಟು ಶಾಪ್ದ, ಕುಂಟು ಶಾಪ್ಡ್ ಬರ್ಸದ ಟೈಮ್ಡ್ ಆಫರ್ ಇಪ್ಪುಂಡು, ಮಾನ್ಸೂನ್ ಆಫರ್ ಪಂದ್ ಅಂದೆ. ನಾರಾಯಣ ಕುಲಾಲ್ ಎನ್ನಡಲ ಎರಡಲ ಕೇನಿ ಹರ್ಷು ಪನೊಂದುಲ್ಲೆರ್. ಬೊಕ್ಕ ಶ್ರೀನಾಥ್ ಹಾಯ್ ಪನೊಂದುಲ್ಲೆರ್. Uncle busy is uncle is busy ಪನೊಂದುಲ್ಲೆರ್. ಇಜ್ಜಿ ಜಾವು, just I got one call, that's why. Okay, that name is Johnson ತಂಟ್ರೆ ಎಂಚಿನ ಬೇವು ತ್ರಿಷಾ ಬುಸಿ ಅನ್ನ ಪನೊಂದುಲ್ಲೆರ್. ಇಜ್ಜಿ ಇಜ್ಜಿ ಇಜ್ಜಿ, ಜಸ್ಟ್ ಒಂಜಿ ಕಾಲ್ ಬತ್ತಿನ ಆತೆ. ನಾರಾಯಣ್ ಬ್ರೋ ಉಂಡರ? ವೆರಿ ಬ್ಯುಸಿ ಪನೊಂದುಲ್ಲೆರ್. ಇಜ್ಜಿ, ಉಂಡು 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 ಉಂಡು. ಅರಿಜೋನ್ ಬ್ಯುಸಿ ಆಂಡ ಲೈವ್ ಬಂದ್ ಮನ್ಪುಲೆ ಪನೊಂದುಲ್ಲೆರ್. ದಾದೆ ಸ್ಪೆಷಲ್? ಸಂಪತ್ತನ್ನೆ ಶಾಂತಕ್ಕ ಸಾರಿ ಮೆಸೇಜ್ ತೂಯಿಜಿ, ಹಲೋ ಪಂಡೇರು. ಮಾಮುಗು ಎನ್ನ ಇಜ್ಜಿ ನಾನು ಆವಡ್ ಪನೊಂದುಲ್ಲೆರ್. ಹಾಯ್ ಅರಿಜೋನ್, ಅವಯ್ಯು? ಶಾಂತಕ್ಕ ಯಾನು ಪಾಪದಾಲು ತೋಜಂದ ಸಂಪು ಅತೆ ಪನೊಂದುಲ್ಲೆರ್. ಧನಂಜಯ ವನಸ ಆತಿಜೆ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಅವರೆಲ್ಲ. ಸಚಿನ್ ವೈಜಿ, one question for you sir ಪನೊಂದುಲ್ಲೆರ್. Okay, ask. If I know, then I will answer, otherwise no bro. I am not big ಮಂಡೆ. ಶ್ರೀ ದುರ್ಗಕ್ಕ ಬತ್ತೇರು. ಹಾಯ್ ಶ್ರೀ ದುರ್ಗಕ್ಕ, ಎಂಚಲ್ಲರು? ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ಪಣೊಂದುಲ್ಲೆರ್. ವೇರ್ did ಗೋ ಪಣೊಂದುಲ್ಲೆರ್. ಓಕೆ, ಸಂಗೀತವೇ ಅರಳುತ್ತಿದೆ ಪಣೊಂದುಲ್ಲೆರ್. ದುರ್ಗಕ್ಕ ಲೈಕ್ ಡನ್ ಪಂಡೇರ್. Thank you ದುರ್ಗಕ್ಕ. ಎಂಚೊಲ್ಲರು? ಸೌಖ್ಯನೇ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಬಂದು ನಮ್ಮ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಟ್ಟು ಒಂದು ಇದು ಮಾಡಿ, ಎಂಥದ್ದು, ಸಪೋರ್ಟ್ ಮಾಡಿ ಅಷ್ಟೇ. ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಶ್ರೀದುರ್ಗಕ್ಕ, ರಂಜಿತ್ ಇರೇನು ನೆಲ್ಪದಿರು ಒಣದಲ್ಲಿ ಅವು ನೆಲ್ಪದಿನತ್ತಿ. ಅವು ಆರೊಂಜಿ ವೆಡ್ಡಿ ಒಂಜಿ ವಿಷಯ ಪಂಡೇರು, ಅವೇನು ಜನಕ್ಲೆ ಗೊತ್ತಾಡಂದು ಪಂಡ. ಏರ್ಲ ಫಸ್ಟ್ ಬರ್ತದೆ ವೀಡಿಯೋ ತೂವಂದೆ ಲೈಕ್ ಮಂತಂಡ, ಅವು ಬೇಗ ಪೋಪುಂಡತೆ ಐಕ್. ಬೊಕ್ಕ ಎನ್ನ ಅತ್ತು ನಿನ್ನನೇ ಪನೊಂದುಲ್ಲೆರ್. ಏತ್ ಕಡು ಫೋಟೋ ಇತ್ತಿನ. ಶ್ರೀದುರ್ಗ ಹಾಯ್ ರಂಜಿತ್ ಪನೊಂದುಲ್ಲೆರ್. ಇರ್ನ ಆತೆ ಬೆಸ್ಟಿ ಫಾರ್ ಎವರ್. ರಂಜಿತ್ ಕುಲಾಲ್ ದಾದೆ ಸಂಗೀತಕ್ಕ ಇರ್ನ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸಂಪತ್ತನ್ನ, welcome back. Okay, ಅವೇನು ನಮ್ಮ ದೆಪ್ಪುಗ ಪಿನ್ ಅವು ಇಜಿರ ಒಂಚೂರು ಅಡ್ಡ ಆಪುನೂರ. ಓಕೆ, ಮೆಸೇಜ್ ಸನ್ ಪಿನ್ನಡ್. ದುರ್ಗಕ್ಕ ಹಾಯ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ನಿನ್ನ ಫ್ರೆಂಡ್. ಓಕೆ. ಸೂರ್ಯನ ತಾಪಮಾನದಿಂದ ಉಂಟಾಗುವ ಶಕ್ತಿಗೆ ಏನು ಹೆಸರಿದೆ? ಸೂರ್ಯನ ತಾಪಮಾನದಿಂದ ಉಂಟಾಗುವ ಶಕ್ತಿಗೆ ಏನು ಹೆಸರಿದೆ? ದುರ್ಗಕ್ಕ ಹಾಯ್ ಸಂಪತ್ ಬ್ರೋ ಪನೊಂದುಲ್ಲೆರ್. ಓ ನವೀನ್, ಯಾನ್ ಪಿನ್ ಮಲ್ತಾರೆ, ಯಾನ್ ಇತ್ತೆ ತೂಯಿನಿ ಬನ್ನಿ. ಯಾನ್ ಎಕ್ಕಡದು ಪಿನ್ ಮಂತಿತ್ತೆ. ಈರು ಏಪ ಬತ್ತಿತ್ತಾರೆ ಅಪಗ ಪಿನ್ ಮಂತದ. ಈರ ಪಾತೆರ ಪಂಡರತೆ, ಅಪಗ ಪಿನ್ ಮಂತದ. ಇತೋಡ್ತಿತ್ತು, ನಿತ್ಯ ದೆತ್ತಿ ನವೀನ್. ಎಂಡ ಪಂತರ್ ಪನೊಂದುಲ್ಲೆರ್. ನಾನೇನು ಸುಗರ್. ಓಕೆ, ರಂಜಿ ಸಾನೇನು ಉಷ್ಣ ತಾಪ ಪನೊಂದುಲ್ಲೆರ್. ಅತ್ತಿ ಐಕೊಂಜಿ ಪುದರುಂಡು ಬೇತೆ. ಸಾರಿ, ಯಾವ ಶಕ್ತಿ, ಶಕ್ತಿಗೆ ಏನು ಹೆಸರಿದೆ ಬನ್ಯಾನ್? ಸೂರ್ಯನ ತಾಪದಿಂದ ಉಂಟಾಗುವ ಶಕ್ತಿಗೆ ಏನು ಹೆಸರಿದೆ ಎಂದು. ಉಷ್ಣ ಶಕ್ತಿ. ವಾಹ್ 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 ವಾಹ್! ಕ್ಯಾ school school girls are saying ಉಷ್ಣ ಶಕ್ತಿ. ಸೂರ್ಯಕಿರಣ ತಪ್ಪು ಅಂದೆ ನವೀನ್ ಬ್ರೋ. ಎಡ್ಡೆ ಅಂದಿ ಅಂದೆ ನವೀನ್ ಬ್ರೋ, ಎಡ್ಡೆ ಅಂದು ಒಂಡೇರು, ಎಡ್ಡೆ ಅಂಡು ಬಂದೇರು. ಬೊಕ್ಕ ಆ ಯಾನ್ ಸೂಪರ್ ಏ ಪನೊಂದುಲ್ಲೆರ್. ಸುರಕ್ಷಾ ತುಳಿ ಸೌರಶಕ್ತಿ, ಸೌರಶಕ್ತಿ. ಕರೆಕ್ಟ್ ಕರೆಕ್ಟ್, ಅಲ್ಲಿ ಮಿಸ್ ಆತನಲ್ಲಿಗ. ಸೌರಶಕ್ತಿ is the right answer. Arizona solar ಪನೊಂದುಲ್ಲೆರ್. It's a correct, solar, solar power. Okay, Arizona Kiran ಪನೊಂದುಲ್ಲೆರ್. ತ್ರಿಶಾಕುಲಲ್ ಅಮ್ಮ ಪಂಡಿನಿ ಪನೊಂದುಲ್ಲೆರ್. ಅಂದಂದು ಅಮ್ಮ ಪಂಡೇರು. ಓಕೆ ಓಕೆ, ಆರಿಝೋನ್ ಸೋಲಾರ್. ಅವು radiation, UV radiation, UV radiation ಪನೊಂದುಲ್ಲೆರ್. Okay okay, support ಕರೋ ಎಲ್ಲರೂ ಬನ್ನಿ. ಸೌರಶಕ್ತಿ is the right answer. ಕೃಷ್ಣದೇವರಾಯರು ಯಾವ ವಂಶದವರು? ಕೃಷ್ಣದೇವರಾಯರು ಯಾವ ವಂಶದವರು? ಓಕೆ, ಶ್ರೀದುರ್ಗಕ್ಕ ಶಾಂತಸಿ ಸುಪ್ಪ ವೈ ಓಲರ್ ಏನೊಂದುಲ್ಲೆರ್. ಬೊಕ್ಕ ಸಚಿನ್, ಶಿವನ ಪ್ರಮುಖವಾದ ಪರ್ವತ ಯಾವುದು ಸರ್ ಪನೊಂದುಲ್ಲೆರ್. ಅವು ಅವು ಹಿಮಾಲಯನ. ಈ ಪೋದಿತ್ತ ಪೊಕ್ಕಡೆ ಪಾತೆರ್ಲಿ ಪನೊಂದುಲ್ಲೆರ್. ಶ್ರೀದುರ್ಗಕ್ಕ ಶೌರಶಕ್ತಿ ಪನೊಂದುಲ್ಲೆರ್. ಆರಿಜೋನ್ ಹಿಂದೂ ಪನೊಂದುಲ್ಲೆರ್, ತಪ್ಪು. ಪಾಪತ್ತಿ ಪಾತೆರ್ಲಿ. ಅದು ಪ್ರಶ್ನೆ ಅಲ್ಲ, ಆರೊಂಜಿ ಕೇಂದ್ರ ಐಕ್ಲ ಉತ್ತರ ಗೊತ್ತಿದ್ರ ಪಲ್ನೆ. ಶಿವನ ಪ್ರಮುಖವಾದ ಪರ್ವತ ಯಾವುದು? ಶಿವನ ಪರ್ವತ ಮಹದೇಶ್ವರ ಬೆಟ್ಟ, ಮಹದೇಶ್ವರ ಬೆಟ್ಟ. ಸಾಲಿಯಾನ್ ಮೈಸೂರು ಆಫ್ ಒಡೆಯರು ಪನೊಂದುಲ್ಲೆರ್. ಏ ಯಾನ್ ಇಂಚಿನ ಕೇನ್ನಿ. ಕೃಷ್ಣದೇವರಾಯರು ಯಾವ ವಂಶದವರು ಪಂಡ ಒಲ್ಪದಾರ? ಕನ್ನಡದಾರ, ತುಳುತಾರ, ಅತ್ತಂಡ ಗೋವಾದಾರ, ಅತ್ತಂಡ ಬಂಗೇರ್, ವಿಜಯನಗರ ಬಂಗೇರ ಅವನು ಅರಿಜೋನ್ ಅವು ಈರತ್ತೆ ಅವನೊಂದು. ಕಾರಿಂಜ ಕೈಲಾಸ ಪರ್ವತ. ಓಕೆ ಓಕೆ, ಕೈಲಾಸ ಪರ್ವತ. ನಾರಾಯಣ್ ಭಾಯ್ ಗೋವಾ, Tuluva. Tuluva is the right answer, correct. Tipu ಸುಲ್ತಾನಿಗೆ ನೀಡಲಾದ ಬಿರುದು ಯಾವುದು? ಟಿಪ್ಪು ಸುಲ್ತಾನನಿಗೆ ನೀಡಲಾದ ಬಿರುದು ಯಾವುದು? ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕಲ್ಲಿ ಲೈವಲ್ಲಿ ಲೈಕ್ ಮಾಡಿ. ಹಾಗೆಯೇ ಮೈಸೂರು ಹುಳಿ ಪನೊಂದುಲ್ಲೆರ್. ಅವು ಆ್ಯಕ್ಚುಲಿ ಹಾಂ ಸರಿ ಸರಿ, ಮೂಲು ಮೈಸೂರು ಸಿಂಹ ಅಂದ್ ಬರೀತೀರಿ. ಮಲ್ಲ ಜುಪ್ಪಾಡು ಕಂಡ್ರೆ ಕುಟ್ಟಿ ಪನೊಂದುಲ್ಲೆರ್. ಸಚಿನ್ ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ರಂಜಿತನ್ನೇ ಸುಲ್ತಾನ್ ಪನೊಂದುಲ್ಲೆರ್. ನಾರಾಯಣ ಹುಳಿ ಪನೊಂದುಲ್ಲೆರ್ ಕಂಡದಾರ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಮೈಸೂರು ಹುಳಿ, ಓಕೆ. ಅರಿಜೋನ್ ಮೈಸೂರು, ಮೈಸೂರು ಹುಳಿ, ಓಕೆ, ಕರೆಕ್ಟ್ ಆನ್ಸರ್. ಸೊ ತಮಿಳುನಾಡು ರಾಜ್ಯದ ರಾಜಧಾನಿ ಯಾವುದು? ತಮಿಳುನಾಡು ರಾಜ್ಯದ ರಾಜಧಾನಿ ಯಾವುದು? ಸಂಪತ್ತನ್ನೇ ಸರಿತಕ್ಕ ವನಸಾಣಿಗೆ ಏನೊಂದುಲ್ಲೆರ್? ಮೈಸೂರು ರಾಜ ಮನತನ ಪನೊಂದುಲ್ಲೆರ್. ಬೊಕ್ಕ ಕೇಶವ ಸಲೇನ ಅಲೈ ಪನೊಂದುಲ್ಲೆ. ಆಯ್ ಕೇಶವಣ್ಣ, welcome back. Like ಕೊಡ್ತಿಜ್ಜಾರ? ಒಂಜಿ ಲೈಕ್ ಕೊರ್ಲೆ. ಏರ್ ಮಾತ ಲೈಕ್ ಕೊಡ್ತಿಜ್ಜಾರ? ಒಂಜಿ ಸತ್ಯ ಪನ್ಲೆ, ಒಂಜಿ ಲೈಕ್ ಕೊರ್ಲೆ ಪ್ಲೀಸ್. ಅರಿಜೋನ್ ಚೆನ್ನೈ ಪನೊಂದುಲ್ಲೆ. ಅರಿಜೋನ್ ನೇ ಇಜ್ಜಲ್ಲ ಒಟ್ಟಿಗೆ ಲೈಕ್ ಕೊರ್ರೆ ಪನ್. ನಾರಾಯಣ್ ಕುಲಾಲ್ ಚೆನ್ನೈ ಪನೊಂದುಲ್ಲೆರ್. ಕಾರ್ತಿಕ್ ಬತ್ತೆರ್. ಹಾಯ್ ಕಾರ್ತಿಕ್, ಎಂಚ ಉಲ್ಲರ್? ಸೌಖ್ಯನೇ? ಒಲ್ಪದಾರೀರ್? ತುಳುವ ಕನ್ನಡನ ಪನ್ಲೆ. ಬೊಕ್ಕ ಲೈಕ್ ಕೊರ್ಲೆ, ಬೊಕ್ಕ ಒಂಜಿ ಸಪೋರ್ಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ ಪೋದು. ಸರಿತಾ ನವೀನ್ ಇಜ್ಜಿ ಸಂಪತ್ತನ್ನ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಲೈಕ್ ಡನ್ ಪನೊಂದುಲ್ಲೆರ್. ರಂಜಿತನ್ನೇ ಚೆನ್ನೈ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಚೆನ್ನೈ. ನನ ಅವಡು ಪನೊಂದುಲ್ಲೆರ್. ಓಕೆ, ಸಂಪತ್ತನ್ನ 24 ಪಂಡೇರು. Thank you so much ಸಂಪತ್ತನ್ನ. ಗೋಪಾಲ್ H ಬತ್ತೆರ್. ಲೈಕ್ ಕೊಟ್ಟೆ ಅನ್ನ ಪಂಡೇರು. ಹಾಯ್ ಗೋಪಾಲ್ ಅಣ್ಣ, ಹೇಗಿದ್ದೀರಿ? ಸೌಖ್ಯವೇ? ಮತ್ತು ಕಾರ್ತಿಕ್ ತುಳು ಬೆದ್ರ ಬ್ರೋ ಪನೊಂದುಲ್ಲೆ. ಓ, ಬೆದ್ರದಾರ? ಓಕೆ ಓಕೆ ಓಕೆ, ಬಲೆ ಬಲೆ ಅಣ್ಣ. ಎಂಕ್ಲ ಲೈವ್ ದಿನೋಲ ಎನ್ಮರೆ ಕೊಪ್ಪುಂಡು. ಎನ್ಮರೆ ಹಿಡ್ದು ರಾತ್ರಿ 10:15, 11:30 ಗಂಟೆ, 12 ಗಂಟೆಲ್ಲ ಆಪುಂಡು. ಬೊಕ್ಕ ಐತಾರದಾನಿ ಕಾಂಡೆ 10 ಗಂಟೆ ಹಿಡ್ದು 12 ಗಂಟೆ ಮುಟ್ಟ. ಬೊಕ್ಕ ಬಯ್ಯಾಡಿ 7 ಗಂಟೆ ಹಿಡ್ದು 10 ಗಂಟೆ ಮುಟ್ಟ. ಸೊ ದಿನೋಲ ಟೈಮ್ ಪುನಃ ಬತ್ತು ಸಪೋರ್ಟ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮಾರ ಮನ್ಪೆರೆ ಮರಪೊಚ್ಚಿ. ಬೊಕ್ಕ ಇರ್ನ ಫ್ರೆಂಡ್ ಅಕ್ಲೆ ಪೂರ ಪಂದ್ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪಲೆ. ಎಂಕೊಂಜಿ 150 ಸಬ್ಸ್ಕ್ರೈಬರ್ ಆವಡ್ ಅರ್ಜೆಂಟ್. ಶ್ರೀದುರ್ಗ ತುಳು ಆಯ್ ಗೋಪಾಲ್ ಬಾಯ್ ಪನೊಂದುಲ್ಲೆರ್. ಪಾತೆರ್ಲಾ ಪನೊಂದುಲ್ಲೆರ್. ಕಾರ್ತಿಕ್ ಓಕೆ ಬ್ರೋ ಪನೊಂದುಲ್ಲೆರ್. Thank you so much Karthik ಅಣ್ಣ. ಜೈ ಪನೊಂದುಲ್ಲೆರ್. ಬೊಕ್ಕ ಅಕ್ಕ ವನಸಾಂಡೆ ಸಂಪತನೆ ಕೇಂದಿರು. ಬೊಕ್ಕ ಸಂಪತನೆ ಹಾಯ್ ಪನೊಂದುಲ್ಲೆರ್. ಶ್ರೀದುರ್ಗ ಅಕ್ಕ ಚೆನ್ನೈ ಪನೊಂದುಲ್ಲೆರ್. ಸಚಿನ್ ಕೊಯಂಬತ್ತೂರು ಪನೊಂದುಲ್ಲೆರ್. ಇಜ್ಜಿ, ಚೆನ್ನೈ is the right answer. Already ಪಂದ್ ಆತನ ಮೇರ್ ಏರ್ ಸಂಪತ್ತನ್ನಿನ ರಂಜಿತದನ್ನ ಪಂಡೆ ಸಂಪತ್ತನೆ ಪನ್ಯ. ಎನ್ನ ಬೆಸ್ಟಿಡ ಕೋಪನ ಅಂತ ಕೇನೊಂದುಲ್ಲೆರ್. ಶ್ರೀದುರ್ಗ ಹಾ ವನಸಾಂಡ್ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಬತ್ತೆರ್. ಕುಲಾಲ್ ಸಿಸ್, welcome back. ರಡ್ಡು ದಿನ ಬೈಜರ ಅಂದಿರತ್ತೆ. ರಡ್ಡು ದಿನನ ಒಂಜಿ ದಿನ ನನ್ನ ಮಲ್ಲಜ್ಜಿ. ಲೈಕ್ ಕೊರ್ಲಿ, ಸಪೋರ್ಟ್ ಮನ್ಪುಲೆ ಅಂಚೆನೆ. ವನಸಾಂಡೆ ದಾದೆ ಕಜಿಪಿರೆಗ್? ಅಕ್ಕ ಲೈವ್ ಉಂಡೆ ಕಾಂಡೆ ಕೇಂಡಿರು ಸಂಪತ್ತನ್ನೆ ಏರಡ ದುರ್ಗಾ ಕಣ. ಇನಿ ಕಾಂಡೆ ಇಜ್ಜಾಂಡಿ ಯಾನ್ ತುಯ್ಯೆ. ಬೊಕ್ಕ ಅರ್ನ ಮೆಸೇಜ್ ಇತ್ತನು ಇನಿ 12 ಗಂಟೆಗಿಂದು. ಅಪಗ ಎಂಕ್ಲೆ ಪೂರ ಪೋಯರ ಆಪುಜಿ. ಕಾಂಡೆ 1 ಗಂಟೆ ಡ್ಯೂಟಿ ಸ್ಟಾರ್ಟ್ ಆಪ್ ಹಿಡಿದು ಮರೆಗೆ ಒಂಚೂರು ಹೆಲ್ಪ್ ಮಂತ್ ತೂದು. ತ್ರಿಷಾ ಕುಲಾಲ್ ಮಾಮು ಕೋಪನ ಕೇಂದ್ರ. ಐರ್ ಝೋನ್ ಏರಿಯ ನಾರಾಯಣ ಬ್ರೋ ಒಂದು ಕೇಂದ್ರ. ಅವೇನ ಬಾವಿಯ ಕೊಡ್ಮನ್ ಬಾವ. ಬೊಕ್ಕ ಅವನ ಮನೆಗೆ ಹೋಗಿ ಎಂಬ ವಾಕ್ಯದಲ್ಲಿ ಯಾವ ಯಾವುದು ಕ್ರಿಯಾಪದ? ಅವನ ಮನೆಗೆ ಹೋಗಿ ಎಂಬ ವಾಕ್ಯದಲ್ಲಿ ಕ್ರಿಯಾಪದ ಯಾವುದು? ಇನ್ನ ಉಂಡರೆ ಲೈವ್ ಕಾಂಡೆ, ಇನ್ನ ಉಂಡೆ ಲೈವ್ ಕಾಂಡೆ ಯಾಕೆಂಡೇರು ಎಲ್ಲ ಇತ್ತಂದಂಡ ಯಾನ್ ಬರ್ಪೆ ಅವೇ ಕಾಂಡೆ ಬೊಲ್ಪು ತೊಂದರೆ ಹೆಚ್ಚಿ. ಯಾನು ಲೈಕ್ ಕೊರ್ದು ಪೋಪಿನಿ ಬ್ರೋ, ಜ್ವರ. ಓ ಅಂದೆ, ಓಕೆ ಓಕೆ, ಮರ್ದೆ ತೊಲ್ಲೆ. ಕುಲಾಲ್ ಸಿಸ್, ಬೇಗ ಹುಷಾರಾದ ಬಲೆ. ಲೈಕ್ ಕೊರ್ದು ಪೋಲೆ. Thank you so much. ಅವೇ ಬತ್ತಿನಿ ಕೊಂಚ ನೆನಪುತ್ತಿದ್ದು ಬರ್ಪಾರತ, ಅವು ಮೇಯ್ನ್ ನಂಗೆ ಸಪೋರ್ಟ್. ಶ್ರೀದುರ್ಗ ಇನಿ ಲೈವ್ 1 ಗಂಟೆಗೆ ಮಧ್ಯಾಹ್ನ ಮಲ್ತೆ ಬಂದಿರು. ಓ ಅಂದೆ, ಎಲ್ಲ ಕಾಂಡೆ ಎರಡಲ್ಲ ಉಲ್ಲರ ಲೈವ್ ಒಟ್ಟಿಗೆ ಎನ್ಮರೆಕ್ 10 ಗಂಟೆಗೆ. ಸಾರಿ, ಸಂಪತ್ ಪೂಜಾರಿ ಹೋಗಿ ಬಣದುಲ್ಲೇರು. ರಂಜಿತ್ ಸಾಲಿನ ಹೋಗಿ ಬಣದುಲ್ಲೇರು. ಆ ಹೋಗಿ ಕರೆಕ್ಟ್. ಯಾನಾರೇನು ಪೋಲೆ ವಣ್ಣಿಂದಾನೆಂಕ್ ಅವನ ಹಾಗೆಂಡೇರು. ಶ್ರೀದುರ್ಗ ಎಲ್ಲೆ ಕಾಂಡೆ ಇಜ್ಜಿ ಲೈವ್ ಬಂಡಿರು. ಅಂದೆ, ಬರ್ಪಾರ? 10 ಗಂಟೆ ಬರ್ಪಾರ ಟುಗೆದರ್? ಸಚಿನ್, ಶಿವನ ಕೊರಳಲ್ಲಿ ಇರುವ ಹಾವಿನ ಹೆಸರು ಏನು ಪನೊಂದುಲ್ಲೆರ್. ಐಕ್ ಪುದರ್ಲ ಉಂಡ ಮಾರ್ರೆ. ಕೋಬ್ರಾ. ಮನಸಾಂಡಿ ಕಜಿಪು ವೆಜ್. ಓಕೆ ಓಕೆ ಕುಲಾಲ್ ಸಿಸ್, ಶುಭರಾತ್ರಿ ಇರೆಗಾವೆ. ಮರ್ದಿದೆ ತೊಂಜೆ ಪ್ಲೇ ಬೊಕ್ಕ ಎಲ್ಲ ಸುಮಾರು ಆಪುಂಡು ಪೂರ. ಶ್ರೀನಾಥ್ ಎನ್ನ ಮೆಸೇಜ್ ಸ್ಕಿಪ್ ಬಂಡಿರು. ಓಕೆ, ಇರ್ನ ಮೆಸೇಜ್ ಸ್ಕಿಪ್ ಅಂತಾನೆ ನಾನು. ಹೋಗಿ ಅವು ಪೂರ ಓದಿ ಬೇತವು ಮೆಸೇಜ್ ಸ್ಕಿಪ್ ಅಂತೆ. ಹೋಗಿ ಓದಿ, ಹೋಗಿ ಓದಿ, ಹೋಗಿ. ರೈಟ್ ಆನ್ಸರ್ ಯಾ. ಎಂಕೆ ಎಲ್ಲ ಆಪುಜಿ, ಕೆಸರದ ಗೊಬ್ಬು ಉಂಡು ಇಲ್ಲದ ಅಲ್ಪ. ಓ ಅಂದಂದು ಇರ್ ಮುರನ್ ಪಂತಾರತೆ. ಓಕೆ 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 ಓಕೆ, ಕೆಸರದ ಗೊಬ್ಬುದ ಅಲ್ಪ ಪೋದುಂಡತೆ. ಒಂಜಿ ಹೆಲ್ಪ್ ಮನ್ಪುಳಿ ಇರು ಸಂಪದನ್ನ ಸತ್ಯ ಮನ್ಪಿನಿ ಇರೆ. ಕೆಸರದ ಗಬ್ಬುದಲ್ಪ ಪೋಪಾರತೆ ಇರು ಪೋದು ಒಂಜಿ ತಿಕ್ಕಿನ ಕಡ ಪೂರ ಫಲ್ನೆ ಉಂತೆ. ಒಂಜಿ ಮೊಬೈಲ್ ದೆತ್ತೊಂದು ನೀರು ಮಂತ ಬುಡಿ ಅಡಲ ಬೋಡಂಡ. ಕೆಸರು ಜಪ್ಪು ನಡೆದು ಮೊಬೈಲ್ ಅವರ ಮುಟ್ಟುದು ಫಲ್ನೆ ಆಗಲಿ. ಮೊಟ್ಟೆ ಮೊಬೈಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂದು. ಯಾನು ಲೈವ್ ಇತ್ತಂದಂಡ ಬರ್ಪೆ. ಲೈವ್ ಉಂಡ ಮೀನಿ ಲೈವ್ ಇತ್ತಂಡ ಲೈವ್ ಬರ್ಪೆ. ಸಂಪತನ ನಾಡುವೆ ಬತ್ತ ಲೈವ್ ಉಳ್ಳಾರ. ಓ ಮೆರ್ನ ಕೆಂಪು ಫೋನ್ ನೀಲಿ ಪೋಯಿನ ಮಾರೆ. ಯಾನ್ ರಡ್ ಸತಿ ಒತ್ತಿ ಅದ ಒಂಜಿ. ಸಾರಿ ಅವೇ. ಆ ಎಲ್ಲೆನ್ ಕುಲ್ಲಾಲ್ ಪಣದಿಲ್ಲ ದುರ್ಗಕ್ಕ. ಅಪಗ ಒಂಜಕ್ಕೆ ಎಲ್ಲನೆ ಆಪು, ಒಂಜಿಕೆ ಎಲ್ಲೆನೆ ಆಪುನು ಬಂಡಿರ ಅಂದಂದಿ. ಕೆಸರದ ಗಂಡು ಪೋದು ಪಂಡೆಡ್ ಅಂಡತಿ ಸಂಪತನ್ನೇ ಖಂಡಿತ ಆಪುಂಡು. ಲೈವ್ ಇಜ್ಜೆ. ಓಕೆ ಓಕೆ ಓಕೆ, ಅಂಡಲ ಪನ್ಪರತ್ತ ಒಂತೆ ಜನ ಟಂಡಲ ಫಲ್ನೇವೆ. ಈರೊಂಜಿ 25 ಟಾರ್ಗೆಟ್ ದಿಲೆ. ಓಕೆ, 25 ಐವ ಅಂಡ ಬೊಕ್ಕಲ ಎಡ್ಡೇನೆ. 25 ಟಾರ್ಗೆಟ್ ದಿಲೆ. ಇಜ್ಜಿನ ಮೈಕೊಡೆಲ್ಲ ಎತ್ತದ ಬನ್ನಿ. ಕಂಡೋಡಿತ್ತಿನಕ್ಲು ಮೊಬೈಲ್ ಇತ್ತಿನಕ್ಲು ಪೂರ ಅವರೆಲ್ಲ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂದು. ಶ್ರೀ ದುರ್ಗಕ್ಕ, ಓ ದೇವ, ನಿಲ್ಲಿ ಕಾಣೆಯಾಗಿದೆ, ನೀಲಿ ಕಾಣೆಯಾಗಿದೆ ವಂಡೆ. ರಿಜಿಜಿ ಬತ್ತನ ಬತ್ತಿನಿ. ಅವು ಯಾನ್ ದಾದನ ಒಂಜಿ ಮೆಸೇಜ್ ತುಯರ ಪೋಯತ್ತ. ಅವು ರಡ್ಡು ಡಬಲ್ ಕ್ಲಾಪ್ ಒಂದು ಆಂಡ ಟ್ಯಾಪ್ ಆಂಡ ಅಂಚಾದ ಪೋಯಿನಿ. ಅವೇ ಬೇಜಾರು ಮುಚ್ಚಿ ದೆತ್ತಿನತ್ತವೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಶಾಂತಕ್ಕೆ ಎಲ್ಲಿ ಹೋಗಿದ್ದಾರೆ? ರಂಜಿತಣ್ಣ ಎಲ್ಲಿ ಹೋಗಿದ್ದಾರೆ? ನಡು ನಡುವಲ್ಲಿ ಎಲ್ಲರೂ ಮೆಸೇಜ್ ಆಗ್ತಾ ಇರಿ. ಮೆಸೇಜ್ ಇವತ್ತು 5000 ಮೆಸೇಜ್ ಆಗಬೇಕು ನಮಗೆ. ಟಾರ್ಗೆಟ್ 5000 ಮೆಸೇಜ್ ಆಗಬೇಕು. ರೋಮಿ 5000 ಮೆಸೇಜ್ ಮಾಡಿದರೆ ನಿಮಗೆ ರೋಮಿಯನ್ನು ನಾನು ಕೊಡ್ತೀನಿ. ಇವತ್ತು 5000 ಮೆಸೇಜ್ ಆದರೆ ರೋಮಿ ನಿಮಗೆ. ಓಕೆ, ರೋಮಿ ರೋಮಿ ಆಯ್ ಅಬ್ಬು ಒಲ್ಲೆ ಅಬ್ಬು ಆಯ್ ರೋಮಿ ಅಬ್ಬು ಒಲ್ಲೆ. ರೋಮಿ ಶುಭರಾತ್ರಿ ಕುಲಾಲ್ ಸಿಸ್. ಮನಸ್ಸಿಗೆ ದಾದ ಸ್ಪೆಷಲ್ ನವೀನ್ ಬ್ರೋ ಪಂಡಿರಿ. ಎಂಕೊಂಜಿ ಬೀನ್ಸ್ ಉಪ್ಪು ಕರಿ ತಲಕ ಮಂತೀತೆ. ನನ್ನ ಉನೋಡಿ ಅನು ಉಂತು ಜಿತ್ತೆ ಲೈವ್ ಉಡೆ ಉನೋಡಾಪುನೆ ಚಮಚ ಬತ್ತೊಂದು ಚುಚು ರಂಚಿತು ಒಂದು. ಹಾಯ್ ರೋಮಿ ಪನೊಂದು. ಎಂಕ್ಲ ಸ್ಪೆಷಲ್ ಗೆಸ್ಟ್ ರೋಮಿ ಬೈದೇರಿನಿ. ಅರೆಗೆ ನಿದ್ರೆ ಬರೋದುಂಡು. ಅಂಚ ಅವ್ರು ಚೋಚೇರಿತ್ತೆ ಅಡೇನೆ. ಅಂಚ ಚೋಚೇರಿಂದೆ ನಿಜೆತ್ತಿರ ಅಡೇನೆ. ಗೋ ಗೋ ಗೋರಿ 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 ಗೋರಿ. ರೋಮಿ ನಿದ್ರೆ ಬರ್ಪುಣ ನಂದಿ ಪಂಡ ಇತ್ತೆ ವಾಕಿಂಗ್ ಮಂತ್ ಬರ್ತೀನತೆ. ಐಕ್ ನಿದ್ರೆ ಆಪುಣ. ಐಕಿತೆ ಜೋ ಜೋ ಪನ್ಪಿನ. ಜೋ ಜೋ ಲಾಲಿ ನಾ ಹಾಡುವೆ, ಚಿನ್ನ ನಿನ್ನ ಮುದ್ದಾಡುವೆ, ಹೂವಂತ ಮನಸ್ಸು. ಮುಕ್ಳೇನ ಬೇತನೆ ಪ್ರಸಂಗ ಆವೊಂದುಂಡಿ ಒಣಂದು. ಯಾನು ಸುರು ಮುರಣಿ ಗೊಂಬೆ ಗೊಂಬೆಂದು ಎನ್ನಿನಿ ಅಂದೆ. ಅವ ಅಂದೆ ಅವು ಪಾಪ ಎಂಕಲ ರೋಮಿ ಐಕ್ಯತೆ ನಿದ್ರೆ ಆಪುಂಡು ಜೋಚಿನವೇ. ಐಕ್ ಮುಟ್ಟುಂಡ ಖುಷಿ ಆಪುಂಡು. ಪತ್ತೊಡಿ ಏರಾಂಡಲ ಪತ್ತದ ಬೆರಿ ಪೂರ ಕಿರ್ಮುಂಡ ಖುಷಿ ಆಪುಂಡು. ಪುಟ ಪದಕ್ಕೆ ಪರ್ಯಾಯ ಪದವೇನು? ಪುಟ ಪದಕ್ಕೆ ಪರ್ಯಾಯ ಪದವೇನು? ರೋಮಿ ಹಾಯ್ ಜೆಪ್ಪುಡೆ ಬಂದಿರು ಬೊಕ್ಕ ಚೇಚಿಲೆ ರೋಮಿ ಪಂಡೆರು. ಅವು ಚೇಚಿನ ಪೋದಲ್ಲ ಅವಳು ಸೋಪೊಡು ಚೇಚಿಂಡ್. ನಾರಾಯಣ ಕುಲಾಲ್ ತ್ರಿಷಾ ಪಣದುಲ್ಲೆರ್. ಶುಭರಾತ್ರಿ ರೋಮಿ ಪಣದುಲ್ಲೆರ್. ಇಜ್ಜಪ್ಪ ಅಂಚೆ ಜೆಪ್ಪು ಜಾವು ಆತ ಪಕ್ಕ ಶುಭರಾತ್ರಿ ಪನ್ಪುಲಕ. ಸಂಪತ್ತನ್ನೇ ಹೋಲ್ಡ್ ಪಣದುಲ್ಲೆರ್. ದಾದೆ ಹೋಲ್ಡಿ ದಾಲ ಬುಡಿಯನ ಏಪಲ ಸ್ಕಿಪ್ ಅನ್ಪರ್. ಯಾನು ಸುರುಕು ಮುರಣಿ ಗೊಂಬೆ ಎನ್ನು ನೀ ಅಂದ ಅವು ಓದಿ ಯಾನು. ಓಲ್ಡ್ ಪೇಜಾ? ದುರ್ಗಕ್ಕ, ಯಾನ್ ಲೈವ್ ಶೇರ್ ಮಲ್ತೆ ತೂಕ ಜನ ಬರ್ಪೆರ ಪಂಡತೆ ಬಂಡೇರು. ಓ, thank you ದುರ್ಗಕ್ಕ. ಅಂಚನೆ ಮಾತೆಲ್ಲ ಶೇರ್ ಮನ್ಪುಲಿ. ಹೊತ್ತಿಗೆ ಪುಸ್ತಕಗು ಪನ್ಪುನಿ ಪಂಡೇರು. ಓ ಅಂದ ಆಚೆ ಎನ್ನ ಪ್ರಶ್ನೆಗ ಹಾಳೆ ಹಾಳೆ ಉತ್ತರ ಹಾಳೆ. ಸಂಪತ್ತನ್ನ ಇರೆಗ್ ದಾದಿ ಕಜಿಪುಗೆ ಎಂಕುಂದಿ ನಮ್ಮ ಬೀನ್ಸ್ ಉಪ್ಪುಗರಿ, ಉಪ್ಪುಗರಿ ಆಯ್ತು, ಮಸಾಲ ಫ್ರೈ. ಹಾಲೆ ಹಾಲೆ, ಹಾಂ, ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್, ಹಾಲೆ. ಓಕೆ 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 ಓಕೆ. ಸಂಪತ್ತನ್ನೇ ಇರೆಗ್ ದಾದ ಕಜಿ ಪಂಡೇನು. ಓಕೆ, ಮರ್ಜಾನ ಇಶಾ ಬರ್ತೀರಾ? Hi Marjana Isha, how are you? Please give a like and subscribe my channel, please. Shri Durga, I think you are already subscribed or not? If you are subscribed is okay, thank you so much. Otherwise please subscribe, also give a like, thank you. Shri Durga Sampath ವನಸ್ ಮಲ್ತಾರೆ ಏನಂದುಳ್ಳೇರು. ತ್ರಿಷಾನ ಫ್ರೆಂಡ್ ದಾದಿ ಸಂಪತ್ತನ್ನೇ ಆಂಡ ಟೊಮೆಟೊ ಸಾರಿಗೆ ಏನಂದುಳ್ಳೇರು. ತ್ರಿಷಾಗುಲ ಲತ್ತು ಮಾರ ಎಲ್ಲಿ ನಾವು ಗೊತ್ತ. ಓಕೆ, ತ್ರಿಷಾನೆಲ್ಲ ನಾರಾಯಣ ಬಾಬುನ ಮೆಸೇಜ್ ಓದು ಜಾವ ಯಾನು ನಿಕುಲೆಗಳು ಪಾತ್ರ ನುಪ್ಪುಲೆ. ಸಂಪತ್ತು ಊರುಡ ಉಂಡು ಬಲೆ ಉಂಕ ಬಣದಲ್ಲೇರು. ನಮ್ಮ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಇವತ್ತು ನಾವೊಂದು ರೆಕಾರ್ಡ್ ಮಾಡುವ, 60 ಸಬ್ಸ್ಕ್ರೈಬರ್ ಮೊನ್ನೆ ಆಗಿ ಸಂಪತ್ತನ್ನೇ. ಆಹಾ, ಎಂಡ ಶ್ರೀಶ ಎಂಡ ಪಾತಿರು ಜರ್ದಾನೆ ಕೇನಂದುಲ್ಲೇರು. ಆಯ ಬಂದಿ ಲಕ್ಷಣ ನನ್ನ ನಮ್ಮ ನಮ್ಮ ತಿಗೆ ಬಂದುಲ್ಲೇರು. ಇಜ್ಜಪ್ಪ, ನಮ್ಮ ನಮ್ಮ ತಿದ್ದಲ್ಲ ಜಾದನ್ನ ಬರೆಯೊಂದು ಪ್ಲೇ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಲ್ಲಿ ಬಂದು ಮಾತಾಡಿ ಮತ್ತು ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಕನ್ನಡದ ಮೂರು ಲಿಪಿಗಳೇನು? ಕನ್ನಡದ ಮೂರು ಲಿಪಿಗಳ ಹೆಸರೇನು? ಯಾರು ಮುಜೆ ಬಿ ಭೂಕ್ ಲಗ್ ಯಾರ್. ಅಕ್ಕ, ಕೋರಿ ತಿಂದು ಎಂಕು ಬೊಡಿ ಪೋತುಂಡಿ. ಸಂಪತ್ತನ್ನೇ, ಕನ್ನಡ ಕನ್ನಡದ ಮೂಜಿ ಲಿಪಿತ ಲಿಪಿತ ಪುದರ್ದಾದಕ್ಕೆ ಆರ್ ಕನ್ನಡ ಬಣದಲ್ಲಿರಿ. What A what ಯಾರ್? ಬನ್ನಿ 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 ಬನ್ನಿ, ಇನ್ನಾದರೂ ಜೀವನದ ಮೇಲೆ ಮುಂದೆ ಬನ್ನಿ. ಕಮಾನ್ ಕಮಾನ್, ಮುಂದೆ ಬನ್ನಿ. ಹಾಲೆ ಕನ್ನಡ ಹೊಸ ಕನ್ನಡ, ಅಲೆ ಕನ್ನಡ ಹೊಸ ಕನ್ನಡ ತಪ್ಪು. ಲಿಪಿ ಲಿಪಿ, ಕನ್ನಡದಲ್ಲಿ ಮೂರು ಲಿಪಿಗಳಿದೆ, ಅದರ ಹೆಸರೇನು? ಸಂಪತ್ತನ್ನ ಟೊಮೆಟೊ ಸಾರ್ದೆ ಉಳ್ಳೆ ಬನದಲ್ಲಿ ದುರ್ಗಕ್ಕ. ಅಲ್ಲೇ ಸಂಪತ್ತನ್ನ ಇರು ಟೊಮೆಟೊ ಸಾರು ಡೇವ್ ನೋಡ್ಗೆ. ಟೊಮೆಟೊ ಸಾರು ಸೋಕಾಪುಂಡತೆ, ಎಂಕಂತೂ ಭಾರಿ ಇಷ್ಟ ಟೊಮೆಟೊ ಸಾರು ಬಂಡ. ಒಂಜಿ ಆಮ್ಲೆಟ್ ಬಂತನ ಅಡಿಜಿನಂಡ ದಾಲ ಇಜ್ಜಿಂಡಲ ಆಪುಂಡು. ಟೊಮೆಟೊ ಸಾರು ಇತ್ತನ ಮನಸ್ಸು ಸೋಪು. ಯಾರು ಬರೆದ ಕವನ? ಎಲ್ಲಿದ್ದೀರಿ ಎಲ್ಲಿದ್ದೀರಿ? ಟೈಪಿಂಗೇ ಇರುವುದಿಲ್ಲ, ಎಂಥದ್ದು ಮೆಸೇಜ್ ಬರುವುದಿಲ್ಲ ಎಂತ? ಶ್ರೀನಾಥ್ ಎಲ್ಲಿ ಹೋದರು ಇವತ್ತೊಂದು? ಸಂಪತನ್ನೇ ಶ್ರೀ ಅಕ್ಕ, ಅವ್ವೆ ಕೋರಿ ಬೊರ್ಚಿ ತೋಜುನು ಬಂಡೇರು. ಮೇರು ಮುದ್ದಕ್ಕ ಒಡೆ ಪೋಯಿರಿ? ಮುದ್ದಕ್ಕ ಪೋಯಿನ ಅಂದದೆ. ಶ್ರೀ ದುರ್ಗಕ್ಕ ಹಾ ಪಣದುಲ್ಲೇರು. ಬನ್ನಿ ಜನರೇ ಬನ್ನಿ. ತ್ರಿಷ ಪಾಸ್ ಪಣದುಲ್ಲೇರು. ಬ್ರಾಹ್ಮಿ, ಗಾಂಧಾರಿ, ಶಾರದ, ಸ್ವರ್ಣವಂಜನ ಪಣದುಲ್ಲೇರು. ತಪ್ಪು. ಏರ್ ಮಂತಿನಿ ಸೋಕ ಆಂಡ ಕೇನೊಂದುಲ್ಲೆರ್. ಸಂಪತ್ತನೆ ತ್ರಿಶಾಕ್ಕ ಹಾಯ್ ಪನೊಂದುಲ್ಲೆರ್. ಗೋಪಾಲ್ ಹೆಚ್ಚು ದುರ್ಗಾ ಅಕ್ಕ ಪನೊಂದುಲ್ಲೆರ್. ಗೋಪಾಲ್ ಬ್ರೋ ಓಡೆ ಪೋದು ಬತ್ತೀನಿ ಇರು? ಮುಲ್ಪ ಇಜ್ಜಾಂಡ್ ಇತ್ತೆ ಒಂತೆ ಪೊರ್ತತೆ ಬತ್ತಿತ್ತರ ಬೊಕ್ಕ ಪೋಯಿನ. ದುರ್ಗಕ್ಕ ಗೋಪಾಲ್ ಬ್ರೋ ಇರೆಗ್ ಯಾನ್ ಇತ್ತೆ ತೋಜುನ ಪನೊಂದುಲ್ಲೆರ್. ಇಜ್ಜಿ ಯಾರು ಬತ್ತದ ಸಡನ್ಲಿ ಪೋಯಿರಿ. ಮಸ್ತ್ ಜನ ಬತ್ತೇರು ಪೂರ ಪೋಯಿನ ಅಂದ್ ಮಾತೆಲ್ಲ. ಯಾನೆ ಮಲ್ತೀನಿ ತ್ರಿಷಾ, ಶ್ರೀದುರ್ಗಾ, ಗೋಪಾಲ್ ಬ್ರೋ, ರಕ್ಷಣ್ ಒಳ್ಳೆ ಕೇನೊಂದುಲ್ಲೆರ್. ये पद्मा ना फोन नहीं उठाता यार अभी पूरा। ಗೋಪಾಲ್ ಬ್ರೋ ಎಕ್ಕಡು ಎಕ್ಕಡ ಆಯ್ ಪಂತೆ ಯಾನ್ ಆಯ್ ಪಂತೆ ಪಂಡೆ. ಸಂಪತ್ತನೆ ರಕ್ಷಣೆ ಒಲ್ಲೆ ಕೇನೊಂದುಲ್ಲೆ. ಸಂಪತ್ತನೆ ಶ್ರೀ ಅಕ್ಕ ಪ್ರೀತಿ ಲೈವ್ ಇಜ್ಜಿ ನೀ ಪನೊಂದುಲ್ಲೆ. ಓ ಅಂದೆ ಅಪ್ಪಣ ಪೂರ ನಮ್ಮಡೆ ಬರೆವನೆ. ಶ್ರೀ ಅಕ್ಕನ ಲೈವ್ ಇಜ್ಜಿನ ಬರೆಯಲ್ನೆ ಪೂರ ಪ್ರೀತಿ ಅಕ್ಕನ ಅಂದ. ದುರ್ಗಕ್ಕ ದುರ್ಗೆ ಅಕ್ಕ ತಿಕ್ಕು ಜೀವಂಡೇರು ತುತ್ತು ಜೀವಂಡೇರು. ಬೊಕ್ಕ ತ್ರಿಷಾ ಉಂಡನಾದೆ ಸಂಪತ್ತು ದಾದಾಂಡು ಕೇನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಅಲ್ನ ಉಲ್ಲೆ ಪನೊಂದುಲ್ಲೆರ್. ಇಂಜಿ ಸಂಪತ್ತು ಪಾತೆರಿ ಸಿಸ್ನ ಲೈವ್ ಪನೊಂದುಲ್ಲೆರ್. ಇನಿ ಇಜ್ಜಿ ಪ್ರೀತಿ ಸಿಸ್ನ ಲೈವ್ ಉನೊಂದುಲ್ಲೆ ಪನೊಂದುಲ್ಲೆ. ಓ ಅಂದೆ, ಓಕೆ ಓಕೆ. ಮಾತೆಲ್ಲ ಬಲೆ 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 ಪಾತೆರ್ಗ. ಅಂಚನೆ ಯಾನೊಂಜಿ ಪ್ರಶ್ನೆ ಕೇನ್ನೆಗ್ ಉತ್ತರ ಕೊರಿಯರ ನಿಕುಲು. ಹೊಯ್ಸಳರ ಹೊಯ್ಸಳ ರಾಜಧಾನಿ ಯಾವುದು? ಹೊಯ್ಸಳ ರಾಜಧಾನಿ ಯಾವುದು? ಬಾಡೊಂದು ಸ್ವರ್ಗವಿದಂತೆ. ಹೊಯ್ಸಳರ ರಾಜಧಾನಿ ಯಾವುದು? ಆಡು ಬಜ್ಗೆ ಆಯ್ ಸರಿತಕ್ಕ ಪನೊಂದುಲ್ಲೆರ್. ಮಲ್ಲ ಮಗಧ ಪನೊಂದುಲ್ಲೆರ್, ತಪ್ಪು. ಮಗಧ ವಂಶನ ಅಂತ ರಾಜಧಾನಿ ಅತ್ತು. ಸಂಪತ್ತನ್ನೇ ಕಾಪು ಪನೊಂದುಲ್ಲೆರ್. ಶ್ರೀದುರ್ಗ ಅಕ್ಕ ಹಂಪೆ ಪನೊಂದುಲ್ಲೆರ್, ತಪ್ಪು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಸಂಪತ್ತನೆ ಕುಂದಾಪುರ ಪನೊಂದುಲ್ಲೆರ್. ಬೇಲೂರು ತಪ್ correct. Belur and Halebidu. Okay, Belur and Halebidu right answer. Mister Sudeep, thank you so much for coming and please give a like. Shridurga Halebidu ಪನೊಂದುಲ್ಲೆರ್. Hello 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 hello. Vijayanagara ಸಾಮ್ರಾಜ್ಯವನ್ನು ಸ್ಥಾಪಿಸಿದವರು ಯಾರು? ತುಕ ಪಲ್ನಿ ಗೊತ್ತಿತ್ತಂಡ. ವಿಜಯನಗರ ಸಾಮ್ರಾಜ್ಯವನ್ನು ಸ್ಥಾಪಿಸಿದವರು ಯಾರು? ಹುಕ್ಕ ಬುಕ್ಕ. ಅಕ್ಕ ಬುಕ್ಕ. ಬುಕ್ಕ is the right, but ದೂಸರಾ ನಾಮ್ is change. Okay, Vikramaditya ತಪ್ಪು ಆನ್ಸರ್ ಸುದೀಪ್. ಸಂಪತ್ತನಿ ಚಂದ್ರಗುಪ್ತ ಮೌರ್ಯ ತಪ್ಪು. ಕೃಷ್ಣದೇವರಾಯ ತಪ್ಪು. ನೋ ಎಲೋ ಪನೊಂದುಲ್ಲೆರ್. ವಿಕ್ರಮ್ ತಪ್ಪು. ತ್ರಿಶಾಕುಲಾಲ್ ಅಕ್ಕ ಬುಕ್ಕರು ಪನೊಂದುಲ್ಲೆರ್. ಅಕ್ಕ ಬುಕ್ಕ ಸಂಪದನೆ ಹೊಯ್ಸಲ ಪನೊಂದುಲ್ಲೆರ್. ಅಕ್ಕ ಬುಕ್ಕ ಏರ್ ಮಾರ್ರೆ ಅವು. ಅಂದ್ಯ ಹರಿಹರ ಬೊಕ್ಕ ಬುಕ್ಕ. ಹರಿಹರ, ಹರಿಹರ ಮತ್ತು ಬುಕ್ಕ ಅಂದುಂಡಾಯ್ತು ಉತ್ತರ. ಅಕ್ಕ ಬುಕ್ಕ. ಅಯ್ಯೋ ದೇವರೇ. ಚಾಲುಕ್ಯ ಸಂಪತನೆ ಚಾಲುಕ್ಯ ಒಣಗಿದಾರೆ, ಅಕ್ಕ ಬುಕ್ಕ ಒಣಗಿದಾರೆ. ಓಕೆ, ಎಪ್ಪಡ ಮಲ್ಲೇಜ್ ನಿಕ್ಲೇಟ್ ದಾಲ ಬೇತೆ ಉಂಡ, ಎನ್ನೆಟ್ ಮೂಲು ಬೇತೆ ಉಂಡು. ಹರಿಹರ ಬೊಕ್ಕ ಬುಕ್ಕ ಅಂದುಂಡು, ಅಕ್ಕ ಮಕ್ಕ ಅದು ಪೋಲ್ಲ. ಓಕೆ, ಕಿತ್ತೂರು ರಾಣಿ ಚೆನ್ನಮ್ಮ ಬಾಳಿದ ಕಾಲ ಯಾವುದು? ಕಿತ್ತೂರು ಹೆಂಗೆ ಬಡ ಒಂದು ಮಾರೆ ಒಣಸ್ ಕನ್ನಡ ಚಮಚೋಡು ನೋಡ ಬೆಲವೆಲ್ಲನೆ. ಕಿತ್ತೂರು ರಾಣಿ ಚೆನ್ನಮ್ಮ ಬಾಳಿದ ಕಾಲ. ಈ ಅಮ್ಮನ ನಂಬಂಡ ಆಯ್ ಜೀವನದಲ್ಲಿ ಅಂದೆ ಎಂಕ್ಲೆಗ್ ಅಂಚೆನೆ ಇತ್ತೀನಿ ಎಂದು. ಅಕ್ಕ ಬುಕ್ಕ ಅಂದ ಶ್ರೀದುರ್ಗಕ್ಕ. ಅರಿತರಾಗ ಅಕ್ಕ ಪನ್ಪಿನಿ ಬ್ರೋ, ಹರಿಹರಗ ಅಕ್ಕ ಪನ್ಪಿನಿ. ಓ ಅಂದೆ, ಅವು ಆದುಪು ಹೆಂಗ್ ಗೊತ್ತುಜಿ. ಎಂಕ ಐಟ್ ಬತ್ತಿಲ್ಲ ಅನ್ಪಂಡಿ ನಾನು ಎಂಕ ಏನ ತೆಲಿಕೆ ಆಯ್ತು ನಮ್ಮ ಹರಿಹರಗ್ ಅಕ್ಕ ಪನ್ಪಿನಿ ಇಂದು. ಓಕೆ ಓಕೆ, ಹಕ್ಕ ಬುಕ್ಕ ಅಂಚ ಆದುಪು. ಓಕೆ, ಕಿತ್ತೂರು ರಾಣಿ ಚೆನ್ನಮ್ಮ ಬಾಲಿದ ಕಾಲ ಯಾವುದು? ಒಂದು ಬಂಗಂಡು ಅಂತೆ. ಗೊತ್ತಿಜ್ಜಿ. 1800 ತಪ್ಪು. ಉಲ್ಲೆ ಒಣದುಲ್ಲೇರು. 1800 ತಪ್ಪು. 19th century, 1986 ತಪ್ಪು. ಯಾರಿಗಾದ್ರೂ ಉತ್ತರ ಬೇಕಾದರೆ ಹೇಳಿ, ಗೊತ್ತಿದ್ರೆ ಹೇಳಿ, ಇಲ್ಲಾಂದರೆ ನಾನು ಉತ್ತರ ಹೇಳ್ತೀನಿ, ತೊಂದರೆ ಇಲ್ಲ. ಅದು ಕಷ್ಟ ಉಂಟು ಸ್ವಲ್ಪ, ಕ್ಲೂ ಮಾಡೋದಿಲ್ಲ. ಇದು 1700ರ್ದು 1850 ಉಲಾಯಿ. 1700ರ್ದು 1850 ಉಲಾಯಿಡ್. 1829 ಪಣದುಲ್ಲೇರು. ಕರೆಕ್ಟ್ ಆನ್ಸರ್ ಸುದೀಪ್ ರವರೇ. ಆದರೆ ಫ್ರಮ್ when, ಎಲ್ಲಿಂದ ಎಲ್ಲಿಯವರೆಗೆ? 1829 ಸರಿ. ಸ್ಟಾರ್ಟಿಂಗ್ ರಡ್ಡಿ ಇಸವಿ ಉಂಡಲ್ಪ, ರಡ್ಡಿ ಇಸವಿ ಬರೋಡು. 1949, 1747 ತಪ್ಪು, 1700 ತಪ್ಪು. ಮಾತಾಡ್ತಾ ಇರಿ, ನಾನೊಂದು ಬಟ್ಟಲಿಗೆ ನುಪ್ಪು ಹಾಕಿ ಬರ್ತೇನೆ, ಆಯ್ತಾ? सब्जी ज्यादा लेगा मुश्किल नहीं है ना? हाँ, डाल थोड़ा, 60 डालना पड़ेगा। कल के लिए दूसरा बनाएगा। ये देखा क्या है? अभी स्पाइसी है यार, चावल है रे, कुछ नहीं है इसमें। ಬಂದೆ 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 ಬಂದೆ. ಓಕೆ, ಎಲ್ಲಿದ್ದೀರಿ? ಮಾತಾಡಲ್ಲ ಬಣ್ಣದಲ್ಲಿ ಅಂದ್ ಮಾರೆ ಒಳ್ಳೆ ಮಾತೆಲ್ಲ. ಚೆಂಡೆ ಬಾಯ್ಸ್ ಬರ್ತೀರ? ಆಯ್ ಚೆಂಡೆ ಬಾಯ್ಸ್ ಏರುಂದು ಪುದರ್ ಎಂಚಿನೇರ್ನ ಒಲ್ಪದಾರು ಒಂಜಿ ಪುದರ್ ಪಲ್ನಿ ಒಲ್ಪದಾರ್ ಪಲ್ನಿ. ಬೊಕ್ಕ ಒಂಜಿ ಲೈಕ್ ಕೊರಿಯ, ಲೈಕ್ ಕೊರ್ಲೆ. ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ಜಡ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಊರು ಊರೊಂದು ಉನ್ನೊಂದುಲ್ಲೆ ಒಣಂದುಲ್ಲೆ. ಓ ಅಂದ, ಓಕೆ ಓಕೆ. ಯಾನ್ನ ರೈಸ್ ಕಂತೆ ಆಯ್ತು ಕುಲ್ದಿ ತೂಪಿನಿ. ಹ್ಞೂ ಚೆಂಡೆ ಬ್ರೋ ಪಣದುಲ್ಲೇರು. ಸರಿತಾ ನವೀನ್ ಹಾಯ್. ಚೆಂಡೆ ಬ್ರೋ ಪಣದುಲ್ಲೇರು. ರಕ್ಷಣ್ ಕುಲಾಲ್ ಸೇಮ್ ಪಣದುಲ್ಲೇರು. ದಾದ ಸೇಮ್ ಏನಾ? ಕಜಿಪು ದ್ರೇಶ ನಿಕ್ಕದಾದ ಕಜಿಪು ದ್ರೇಶ. ಓ ಅಡೆ ಬರ್ರೆಜ್ಜಪ್ಪ, ಒಣಸ್ತಾಯ್ತಾರೆ ಬರ್ರೆಜ್ಜಿ. ಸಂಪತನ್ನೆ ಹಾಯ್ ಪನೊಂದುಲ್ಲೆರ್. ಉಲ್ಲೆ ಚೇಮ ಆಪುಂಡು ಪನೊಂದುಲ್ಲೆರ್. ಸಂಪತನ್ನೆ ಉಲ್ಲೆ ಚಿಮ ಆಪುಂಡು. ಯಾನ್ ಪೋಸ್ಟ್ ವರ್ಕೌಟ್ ಮೀಲ್ ತಿನ್ನೊಂದುಲ್ಲೆ ಪನೊಂದುಲ್ಲೆ. ಓ ಅಂದ, ಓಕೆ ಓಕೆ. ಚೆಂಡೆ ಬಾಯ್ಸ್ ಸುಮಾನ ಕೇನೊಂದುಲ್ಲೆರ್. ರಕ್ಷಣ್ ಇರೆಗ್ ದಾದೆ ಕಜಿಪು? ಚೆಂಡೆ ಬಾಯ್ಸ್ ಏರಂದು ಒಂಜಿ ಕನ್ಫರ್ಮ್ ಮನ್ಪುಲೆ. ಅವೇ ಎಂಕ್ಲೆ ಗೊತ್ತಾವಡು ಏರು ಚೆಂಡೆ ಬಾಯ್ಸ್ ಅಂದ್. ಬೊಕ್ಕ ಒಂಜಿ ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ಲೆ. ಬೊಕ್ಕ ಒಂಜಿ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಈ ತಿನ್ಪನ ರೈಸ್ ತಿನ್ಪನ? ಈ ಉಂಡದ ಫುಡ್ ತಿಂಡದ? देखो ರೈಸ್ ಖಾತೆ ತುಮಾರ ತೆಲ್ತೊಂದುಲ್ಲೆರ್. ಸಂಪಾದನೆ ರಕ್ಷಣೆ ಉಂಡನ ಮೇ ಅಂದ್ ಕೇನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಊಟ ಮಾಡುವ. ಲೈಕ್ ಕೊಡಿದವರು ಲೈಕ್ ಕೊಡಿ. ಪ್ರಶ್ನೆ ಕೇನೋಡ ಕೊಡೊಂಜಿ. ಚೆಂಡೆ ಬಾಯ್ಸ್ ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಅಂದಂದಿ ಯಾರು ಪನ್ಪುಜೆರ್ ಏರಂದೆ. ಕೇಶವನ್ನೇ ಹಾ ಪನೊಂದುಲ್ಲೆರ್. ಹಾಯ್ ಕೇಶವಣ್ಣ, ಬಲೆ ಬಲೆ. ಮೈಸೂರು ಸುತ್ತಮುತ್ತದ ಯುದ್ಧದಲ್ಲಿ ಟಿಪ್ಪು ಸುಲ್ತಾನ್ ಎಷ್ಟು ಯುದ್ಧಗಳಲ್ಲಿ ಭಾಗವಹಿಸಿದ್ದ? ಹಾ ಕೇನ್ಲೆ ಪನೊಂದುಲ್ಲೆರ್. ಮೈಸೂರು ಸುತ್ತಮುತ್ತದ ಯುದ್ಧಗಳಲ್ಲಿ ಟಿಪ್ಪು ಸುಲ್ತಾನ್ ಎಷ್ಟು ಯುದ್ಧಗಳಲ್ಲಿ ಭಾಗವಹಿಸಿದ್ದ? ನಿಕ್ಲು ಉತ್ತರ ಪನ್ನಗ ಯಾನ್ ಒಂಜಿ ಕುಡ ಉನ್ಪೆ ಅಂಚೆನೆ. तुम्हारा सब्जी है ना, चिकन का जैसा हो गया, इसके लिए भाग के आना। सब्जी चिकन का जैसा हो गया, इसके लिए भाग के आ रहा था। स्मेल बहुत आ रहा है। नेक्स्ट नहीं देने का उसको। हाँ, नहीं नहीं, उसको नहीं दे। ಎರಡು, ಮೂರು is ತಪ್ಪು, ಐದು is ತಪ್ಪು, ಎನ್ಮ is ತಪ್ಪು, ಆರು is ತಪ್ಪು, ಐದು is ತಪ್ಪು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಹಾಂ ನಾಲ್ಕು is the correct answer. Trisha Kulal 5000 ಗೆದ್ದುಕೊಂಡಿದ್ದೀರಿ. ನಿಮ್ಮ ಟೊಪ್ಪಿಯನ್ನು ಕೊಡಲಾಗುವುದು. ಏಕಧ್ರುವೀಯ ಧ್ರುವ ವೃತ್ತದ ಹೆಸರೇನು? ಏಕಧ್ರುವೀಯ ಧ್ರುವ ವೃತ್ತದ ಹೆಸರೇನು? ಏಕಧ್ರುವೀಯ ಧ್ರುವ ವೃತ್ತದ ಹೆಸರೇನು? ಎಂಕ್ ಕಾಸು ಬೊರ್ಚಿ ರೋಮಿ ಕೊರ್ಲೆ ಪನೊಂದುಲ್ಲೆರ್. ಅವು ಕಾಸು ಕೊರ್ನಲ ಮೂಸುನೆ ಇಜ್ಜಿ. ಐಕ್ ಖಾಲಿ ಕೋರಿ ಬೋಡು, ಚಿಕನ್ ಬೋಡು ಆತೆ. ಏಕದ್ರವೀಯ ಧ್ರುವ ವೃತ್ತದ ಹೆಸರೇನು? ಒಂದು ಪ್ರಶ್ನೆಗಳಿಗೆ ಉತ್ತರ ಕೊರೆ ಆಪುಜ. ಏಕಧ್ರುವೀಯ ಧ್ರುವ ವೃತ್ತದ ಹೆಸರೇನು? ಬನ್ನಿ ಜನರೇ, ಬನ್ನಿ. ಎಲ್ಲಿದ್ದೀರಿ ಎಲ್ಲರೂ? ಒಂದು ಮೆಸೇಜ್ ಬರ್ತಿಲ್ಲ. ಎಲ್ಲರೂ ಊಟ ಮಾಡ್ತಿದ್ದಾರೆ ನನ್ನ ಹಾಗೆ ಅಂದ್. ಅವು ಮತ್ತೆ ಏರಿಯಾ ಪನೊಂದುಲ್ಲೆರ್. ಕ್ಲೂ ಕ್ಲೂ is answer ಪನ್ಪೆ. Equator, equator is the answer. ಭೂಮಧ್ಯ ರೇಖೆ. ಓಕೆ. ನಿಕ್ಲೆ ಬೊಕ ದಾದ ಗೊತ್ತುಂಡಿಯಾ? ರೆಡ್ ಸಿ ಯಾವ ಎರಡು ಖಂಡಗಳ ನಡುವೆ ಇದೆ? ಕೆಂಪು ಸಮುದ್ರ ಯಾವ ಎರಡು ಖಂಡಗಳ ನಡುವೆ ಇದೆ? ಆಂಡ ಕೇಳಿರಿ ದಾದೆ ವನಸ ಇಜ್ಜಿಜ್ಜಿ ಯಾವೊಂದುಂಡು. ಇತ್ತೆ ಸ್ಟಾರ್ಟ್ ಮಂತಿನಾತ್ರಿ ಯಾನ್ ರಡ್ಡ್ ಸ್ಪೂನ್ ಉಣ್ಣಾತೆ. ಅವು ಒಂತೆ ಬರ್ತು ಮೋನೆ ತೋಪುನ ಬೊಡ್ಚಿಂದನ ಪಕ್ಕ ಪಕ್ಕ ಒಂದು ಮುಗಿಪುವೆ ಅಂಚ ಅನ್ಪುಗ ಅಂದು. ಪ್ರಶ್ನೆ ಕೇನೊಂದು ಇಪ್ಪುವೆ. Sorry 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 sorry. ರಾಯರಿದ್ದಾರೆ, ನಿಮಗೆ welcome ಮಾಡಿದೆ ನಾನು ಅಷ್ಟೇ, ಮತ್ತೇನಿಲ್ಲ. Welcome to my live ಅಂತ, ಮತ್ತು ಲೈಕ್ ಕೊಡಿ ಅಂತ ರಿಕ್ವೆಸ್ಟ್ ಮಾಡಿದೆ, ಮತ್ತು ಹೇಗಿದ್ದೀರಿ ಅಂತ ಹೇಳಿದೆ, ಮತ್ತು ಊಟ ಆಯ್ತಾ ಅಂತ ಕೇಳಿದೆ, ಮಳೆ ಉಂಟಾ ಅಂತ ಕೇಳಿದೆ. ಸೊ ಇಷ್ಟೇ ಕೇಳಿದೆ, ಆಯಿತಾ? ಶ್ರೇಯ ಮ್ಯೂಟ್ ಆತನ ಬಂಡೇರು. ಓ ಅಂದಂದಿ ಯಾನೊಂಜಿ ಒತ್ತು ದಿನ ನೆನ್ಪೇಜ್ ಅವ ಕಡೆ ಮೆಸೇಜ್ ಮನ್ಪುನಾಗ. ಶ್ರೇಯ ಹಾಯ್ ಪಣಂದುಲ್ಲೇರು. ಸಂಪತನ್ನೇ ಬೊಟ್ಟಿ ಕಂಡ ಬೊಕ್ಕ ಮಜಲ್ ಕಂಡ ಪಣಂದುಲ್ಲೇರು, ತಪ್ಪು. ಶ್ರೇಯ ಸೆಡ್ ಹಾಯ್ ಪಣಂದುಲ್ಲೇರು. ಮಿಸ್ಟರ್ ಈಜಿಪ್ಟ್ ಪಣಂದುಲ್ಲೇರು, ತಪ್ಪು. ರೆಡ್ ಸಿ ಎರಡು ಯಾವ ಖಂಡಗಳ ನಡುವೆ ಇದೆ? ಪಂಡ ರೆಡ್ ಖಂಡದ ನಡುವೆ ಉಂಡವು. ಮ್ಯೂಟ್ ಮ್ಯೂಟ್ ಆತನ ಪಣಂದುಲ್ಲೇರು. ಅದೆತ್ತೆ ಮ್ಯೂಟ್ ದೆತ್ತೆ. ಯುರೋ ತಪ್ಪು, ಯುರೋಪ್ ತಪ್ಪು. ಯುರೋಪ್ ತಪ್ಪು. Europe and Asia ತಪ್ಪು. Asia is right, but Europe ತಪ್ಪು. ಏಷ್ಯಾ ಖಂಡ, ಯುರೋಪ್ ಖಂಡ ತಪ್ಪು. ಏಷ್ಯಾ ಖಂಡ ರೈಟ್ ಆನ್ಸರ್, ಮತ್ತು ಯುರೋಪ್ ಹತ್ತು. ರಂಜಿತ್ ಅಣ್ಣೆ ಬತ್ತೀರು. ಏಷ್ಯಾ ಖಂಡ, ಯುರೋಪ್ ಖಂಡ ಮಾಡೋ ತಪ್ಪು. ಹಿಂಟು ಕೊರ್ಲಿ. ಕಪ್ಪುದ ಕುಳುಪುನವಲು, ಕಪ್ಪುದ ಕುಳುಪು ಇರು ಅಕ್ಲ ಕಂಟ್ರಿ. ಸಂಪತ್ತ ನ್ಯಾಯ ಬಂದಿಲ್ಲ. ಆಫ್ರಿಕಾ ರಕ್ಷಣ್ ಕುಳಲ್ಲಿ Asia and Africa ಬಂಡೇರಿ ಸರಿ. ಐದು ದುಂಬು ಆರು ಬಂತೀರಿ. Okay okay okay. Ranjit ಅನ್ನೆ ಆಫ್ರಿಕಾ ಗಂಡ ಬಂತೀರಿ. ಓಕೆ ರಂಜಿತ್ ಅಣ್ಣ is the correct answer. Africa ಅವರು ಏಷ್ಯಾ ಗಂಡ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಿಗೆ. ಒಂದು ಸ್ವಲ್ಪ ಪುನೀತ ಗಂಡ ಅವನಲ್ಲಿ. ನೈಋತ್ಯ ಮಾನ್ಸೂನ್ ಯಾವ ತಿಂಗಳಲ್ಲಿ ಪ್ರಾರಂಭವಾಗುತ್ತದೆ? ನೈಋತ್ಯ ಮಾನ್ಸೂನ್ ಯಾವ ತಿಂಗಳಲ್ಲಿ ಪ್ರಾರಂಭವಾಗ್ತಿದೆ? ಶಾಂತಕ್ಕ ಬರ್ತೀರಾ? ಶಾಂತಕ್ಕ, ಬಲೆ ಬಲೆ. ಎಲ್ಲರೂ ಬಂದು ಒಟ್ಟಾಗಿರಿ, ಹಾಗೆ ಲೈಕ್ ಕೊಡ್ತಾ ಹೋಗಿ. ಮತ್ತು ನಮ್ಮ ಲೈವಲ್ಲಿ ಇವತ್ತು ಕೂತ್ಕೊಳ್ಳುವ ನಾವು ಎಷ್ಟು ಟೈಮ್ ಬೇಕಾದರೂ. ಶಾಂತಕ್ಕ ಹಾಯ್ ಬಣ್ಣದಲ್ಲಿರು. ಜೂನ್ ಬಣ್ಣದಲ್ಲಿರು, ಕರೆಕ್ಟ್. ಮಾತೆಲ್ಲ ಉತ್ತರ ಕೊರದು ಬೋಲೆ. ಮಾತೆಲ್ಲ ಪಂದ ಆಡು ಅವ ಐದು ಬೊಕ್ಕೆ ಫಸ್ಟ್ ಇಯರ್ ಬಂತೀನಿ ತೂಪೆ. ಹಾಂ, ತ್ರಿಷಾ is the Trisha first ಬಂತಲ್ಲವ? ಸರಿ, ತ್ರಿಷಾ ಫಸ್ಟ್ ಬಂತಲ್ಲ. ಮಾತೇರಲ್ಲ ತ್ರಿಷಾ ಕೊಂಚ 5000 ಕೊರ್ಲಿ ಏರಂಡಲ. ಸಂಪು ಅನಸ ಆಂಡಿ ದಾದೆ ಕಜಿಪುವಿನ ಶಾಂತಕ್ಕ. ಸೂರ್ಯನ ತಾಪಶಕ್ತಿಯಿಂದ ನೀರು ಆವಿಯಾಗಿ ಮೋಡವಾಗುವುದು, ಇದು ಯಾವ ಕ್ರಿಯೆಯಾಗಿದೆ? ಸೂರ್ಯನ ತಾಪಶಕ್ತಿಯಿಂದ ನೀರು ಆವಿಯಾಗಿ ಮೋಡವಾಗುವುದು, ಇದು ಯಾವ ಕ್ರಿಯೆಯಾಗಿದೆ? ಅಂದು ದುರ್ಗಾ ಸಿಸ್ ಇರೇಗ ವೆಜ್ ಇರೇಗ ದಾದೆ ಶಾಂತಕ್ಕ. ಶಾಂತಕ್ಕ ಆಂಡಿ ಟೊಮೆಟೊ ಸಾರು ಮಾಡೋದಿಲ್ಲ. ಎವಾಪರೇಷನ್, ಹ್ಞೂ, ಕರೆಕ್ಟ್ ಆನ್ಸರ್. ಕನ್ನಡದಲ್ಲ ಬೇತ ಮನ್ಪೇರ ಅನ್ನು. ಶಾಂತಕ್ಕ ಆಂಡಿ ಟೊಮೆಟೊ ಸಾರು ಪಂಡಿರಿ ಸಂಪತ್ತನ್ನೇ. ಓಕೆ ಸಂಪತ್ತನ್ನೇ, ಲೈಕ್ ಕೊಡಿ ಬಣ್ಣದಲ್ಲಿ ಅಂದಂದು. ಯಾರಾದರೂ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಇದ್ರೆ ಲೈಕ್ ಕೊಡಿ. ಶಾಂತಕ್ಕ ಬನ್ನಿ. ಹಾಂ, ಓಕೆ ಓಕೆ. ಮತ್ತು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಶಾನ್ ಕೋರಿ ಉಷ್ಣ ಆತಂಡು ವೆಜ್ ಅಂಚನೆ. Okay okay okay. ಶಾಂತಕ್ಕ, ಪ್ರವೀಣ್ ಅಣ್ಣ, ಸಂಪು ಬಣ್ಣದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲರೂ ಬಂದು ನಮ್ಮ ಲೈವಿಗೆ ಸಪೋರ್ಟ್ ಮಾಡಿ. ಹಾಗೆಯೇ ಲೈಕ್ ಕೊಡದವರು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಆದಷ್ಟು ಬೇಗ ಪೂರ್ಣಗೊಳಿಸಿ. ಯಾನ್ ಪಣ್ಣಾತದ ಬಲ್ತದ ಪೂರ. 29 ಅವೆಂಚಿನಿ. ಹಾಂ, 29 ಲೈಕಾ? Okay okay. ಶಾಂತ ಸಿಸ್ ತೇಳ್ತೊಂದುಲ್ಲೇರು. ಸಂಪತ್ತಕ್ಕ, ಶಾನ್ ಇರೆಗ್ ದಾದೆ ಕೇಂಡೇರು. ನಾರಾಯಣ ಕುಲಾಲ್ ತೇಳ್ತೊಂದುಲ್ಲೇರು. ಶಾಂತಕ್ಕ, ವೆಜ್ ಎಂಕ್ ಏಪಲ ಅಂದ್ ಪಂಡೇರು. ಓ ಅಂದೆ. ಲೈವ್ಗೆ ಲೈಕ್ ಕೊಡಿ ಪನೊಂದುಲ್ಲೇರು. ಶಾಂತಕ್ಕ, ಪನಂದೆ ಪೋರ್ಚಿ ಅವೇ ಪನೊಂದುಲ್ಲೇರು. ಸೂಪರ್ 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 ಪನೊಂದು. ಶಾಂತಕ್ಕ, ಓಕೆ. ಕಂಪು ಪನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಮುಂದಿನ ಪ್ರಶ್ನೆ. ಸೌಂದರ್ಯವನ್ನು ಹೇಳುವ ಪದ ಯಾವುದು? ಸೌಂದರ್ಯವನ್ನು ಹೇಳುವ ಪದ ಯಾವುದು? Nice day, nice day, nice day madam. Thank you. Support ಮಂತೊಂದುಲ್ಲೆರ್ ಶಾಂತಕ್ಕ. ದಾಲ ಅಜ್ಜಿ ರೋಮೇಟ್ ರೈಸ್ ಉಪ್ಪುಂಡು. ದಾಲ ಅಜ್ಜಿಂದ ರೈಸ್ ಅವು ಅಲ್ಲ, ರೈಸ್ ತಿನ್ಪಿನಿ ರೋಮಿ. ಓ ರೈಸ್ ಖಾರೆ ಖಾಲಿ. ಪೋ, ನಿನ್ನ ಫುಡ್ ತಿನ್ ಪೋ, ನಿನ್ನ ಫುಡ್ ತಿನ್ ಪೋ ರೋಮಿ. ಪೋ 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 ರೋಮಿ. ಸುಂದರಿ ಶಾಂತಕ್ಕ, ಹುಷಾರುಳ್ಳೇರು ಒಂಡೊಂದುಲ್ಲೇರು. ಸೂಪರ್, ಬ್ಯೂಟಿಫುಲ್ಲು, ಚಂದ. ಸುಂದರಿ is the right answer. ಸುಂದರ ಇಜಿನ ಸುಂದರಿ ರಡ್ಡೆ ಜನಕ್ಲ ರಡ್ಡ ರಡ್ಡ ಸರ್ ಅವೇ. ಪೊರ್ಲುಡು ಪೊರ್ಲು ಪೊರ್ಲು ತುಳುನಾಡು. ಕಂಪ್ಯೂಟರ್ ಹೃದಯವೆಂದು ಯಾವ ಭಾಗವನ್ನು ಕರೆಯುತ್ತಾರೆ? ಕಂಪ್ಯೂಟರ್ ಹೃದಯ ಎಂದು ಯಾವ ಭಾಗವನ್ನು ಕರೆಯುತ್ತಾರೆ? ಮುದ್ದುಗು ರೋಮಿನ ಕೈಕ್ ಕೊರ್ಲಿ ಪನೊಂದುಲ್ಲೆರ್. ಓಲ್ಲೇರ್ ಮುದ್ದಕ್ಕ ಬತ್ತೆರಾ? ತೊಜ್ಪೆ ಅನ್ವರ ಇತ್ತೆನ್ನರ ಚೂರು ಒನಸ ಬಾಕಿ ಉಂಡು. ನನ ಉಂಡುದು ಬೊಕ್ಕ ತೊಜ್ಪಾವೆ. ಅವು ಇಜಿನ ಐತ ರೋಮ ಪೂರ ಕಡ ಬರ್ಪುಂಡು. ಕೈ ದೆಕ್ಕದು ದೆಕ್ಕದೇನೆ ಜೆಂಕ್ಲ ನೆನಪುಜ್ಜಿ ನಾಯಿ. ಶ್ರೀದುರ್ಗಕ್ಕ, ಮದರ್ ಬೋರ್ಡ್ ಪನೊಂದುಲ್ಲೆರ್, ತಪ್ಪು. ಮೆದುಳು ಪನೊಂದುಲ್ಲೆರ್, ತಪ್ಪು. ಯಾನ್ ಪೂರಿ ತಿಂಡೆ ಶಾಂತಕ್ಕ ಬಂಡೇರು. ಭಾಗ್ಯಕ್ಕ, ಮದರ್ ಬೋರ್ಡ್ ತಪ್ಪು. CPU is the right answer, CPU. ಮುದ್ದು ಪೊರ್ಲತ್ತು ಕಪ್ಪು ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ, ಕಪ್ಪು ಒಲ್ಲೇರು. ಯಾರು ಬರ್ಪಿನೇ ಜೊತೆ ನಮ್ಮ ಲೈವ್ ದಾನೆ? ಬೇಜಾರಾತ ನಮಿನಿ. ಬೊಕ್ಕ ಇಮೇಲ್ ಎಂದರೆ ಏನು? ಇಮೇಲ್ ಎಂದರೆ ಏನು? ಇಮೇಲ್ ಎಂದರೆ ಏನು? ಇಮೇಲ್ ಎಂದರೆ ಏನು ಪಳ್ಳೆಯರು? ಸಂಪದ ನ್ಯಾಯ ಪಣೊಂದುಲ್ಲೆರ್. पिछले खाने का कुछ भी नहीं मिलने वाला भाई। मैं वही खाया जो गंगा खाया। हम कल खाएगा चिकन। क्या है? ಬಲ ರೋಮಿ, ಲೈವ್ ಬಲ ಬಲ, ಲೈವ್ ಬಲ ಬಲ. ಸಾರಿ, ಸಂದೇಶ ಮಾಮು ಕೃಷ್ಣ ಕಳಿಸಿದ್ದು ಬಣದಲ್ಲಿ ಏರು. ಅಬ್ಬಾ. ಒಂಜಿ ನಿಮಿಷ ಓದುವೆ. ಕೀಬೋರ್ಡ್, ಸಿಪಿಯು ಪಂಡ ಕೀಬೋರ್ಡ್ ಪಂಡೇರು. ಶಾಂತ ಸಿಸ್ ನನ ನಮ್ಮ ತೋಜುಜ ಸಂಪು ಪನೊಂದುಲ್ಲೆರ್. ಐಕ್ ಬ್ರೈನ್ ಅತ್ತ ಪನ್ಪುನಿ ಪನೊಂದುಲ್ಲೆರ್. Mother board brain. ಶಾಂತಕ್ಕ ಅಂದಿ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಸಂಪದನಲ್ಲಿ ಐಡಿ ಪಂಡೇರು. ಲಿಂಕ್ ಪನೊಂದುಲ್ಲೆರ್. ಇಮೇಲ್ ಅಂದರೆ ಜಿಮೇಲ್ನ ಇನ್ನೊಂದು ಹೆಸರು ಪನೊಂದುಲ್ಲೆರ್. ದುರ್ಗಕ್ಕ electronic mail correct. ದುರ್ಗಕ್ಕ is the right answer. ಮೇರ್ ಶ್ರೀನಾಥ್ ಓಡೆ ಪೋಯೆರ್ ಮಾರೆ? ಇನಿ ಬೇಲೆ ಉಂಡಾಂದ್ ಪಾಪ, ಮ್ಯಾಚ್ ತೂವೊಂದುಲ್ಲೆರ. ಶಾಂತ ನಮ್ಮ ಬರಿಟ್ಟು ಉಂತು ಗಾವೆ ಪನೊಂದುಲ್ಲೆರ್. ಆವಿಯ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಮುದ್ದು ದೂರ ಪೋಪಿನಿ ಜೇಜ, ಹೈಡ್ದು ನಿಲ್ಕುಣಿ, ಹೈಡೆಡ್ ನಿಲ್ಕುಣಿ ಪನೊಂದುಲ್ಲೆರ್. ಬಲೆ ಬಲೆ, ಹೈಡೆಡ್ ಇತ್ತಿನಕುಲು ಪೂರ ತಿರ್ತ್ ಜತ್ತುದು ಮೆಸೇಜ್ ಮನ್ಪುಲೆ. ಏರ್ ಮಾತ ಲೈಕ್ ಮಂತಿಜಾರ, ಲೈಕ್ ಮನ್ಪುಲೆ, ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. ನವೀನನ್ನ ಮುದ್ದುಗು ಕಿರೀಟ ಕೊರ್ಲೆ ಪನೊಂದುಲ್ಲೆರ್. ಅವು ಆರ್ ಮೆಸೇಜ್ ಪಾಡೋಡಿ. ಮೆಸೇಜ್ ಪಾಡ್ನ ಮಸ್ತ್ ಕಿರೀಟ ತಿಕ್ಕುಂಡು. ಎಬೆ ಸಂಪೂರ್ಣ ಸೇಲೆ ತುಲೆಗೆ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಮುದ್ದು ದೂರ ಪೋತೀನಿ ಜೇಜ, ಹೈಡ್ ನಿಲ್ಕುಣಿ. ಸಂಪತ್ ನವೀನನ್ನ ಮುದ್ದು ಕಿರೀಟ ಕೊರ್ಲೆ. ಓಕೆ ಸಂಪಣ್ಣ ಆಂಡ್ ಅಂದಿ ಎನ್ನಡ ಪಾತಿರ್ಜೋರು ಎಕಡ್. ದುರ್ಗಾ ಸಿಸ್ ಪನೊಂದೇರು. ನಾರಾಯಣ ಕುಲ ಮೆಸೇಜ್ ಡಿಲೀಟ್ ಮಂತೀರು. ಮುದ್ದು ತೆಲ್ತೊಂದುಲ್ಲೆರ್. ಟೈಪಿಂಗ್ ಮಾಡಲು ಬಳಸುವ ಉಪಕರಣ ಯಾವುದು? ಟೈಪಿಂಗ್ ಮಾಡಲು ಬಳಸುವ ಉಪಕರಣ ಯಾವುದು? ಟೈಪಿಂಗ್ ಮಾ ಪರ್ಫಾರ್ಮೆನ್ಸ್ ಅಂತ ಪ್ರವೀಣ್ ಪರ್ಫಾರ್ಮೆನ್ಸ್ ಪನೊಂದುಲ್ಲೆರ್. ಟೈಪಿಂಗ್ ಮಾಡಲು ಬಳಸುವ ಉಪಕರಣ ಯಾವುದು? Keyboards correct. Finger ಪನೊಂದುಲ್ಲೆರ್. ಮುದ್ದು ಬಾಬಾ ಮೆಸೇಜ್ ಜಾಸ್ತಿ ಪಾಡ್ಲೆ ಪುಟ್ಟು, ಇರೆಗ್ ತಿಕ್ಕೊಂಡು ಬಂಗಾರು. ಅಂದಂದು ಮೆಸೇಜ್ ಏರು ಜಾಸ್ತಿ ಪಾಡ್ಯಾರ ಅಕ್ಲೆ ಟೊಪ್ಪಿ ತಿಕ್ಕೊಂಡು. ಒಂಜಿ ನಂಬರ್, ರಡ್ಡ್ ನಂಬರ್ ಅತ್ತು, ಒಂಜಿ ನಂಬರ್ ತಿಕ್ಕೊಂಡು. ಏರ್ಲ ಮೆಸೇಜ್ ಪಾಡೊಂದಿಜ್ಜಾರ, ಅಂಚಾದ ಇನಿ ಟೊಪ್ಪಿ ಕಮ್ಮಿ ತಿಕ್ಕುದು ನಿಕ್ಲೆಗ್. ಬೊಕ್ಕ ಸಂತು ಮೇರೆ ಶ್ರೀನಾಥ್ಲ ಇಜ್ಜೆರ್ ಇನಿ, ಓಡೆ ಪೋಯಿರ್ ಮಾರ್ರೆ? ಮ್ಯಾಚ್ ತೂಯೆರೆ ಪೋಯಿರ ಅಂದದ? 669. ನೆಕ್ಸ್ಟ್ ಕ್ವೆಶ್ಚನ್ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್. ಶಾಂತಕ್ಕ ಕಾಮೆಂಟ್ ಕಾಮೆಂಟ್ ಪನೊಂದುಲ್ಲೆರ್. ದುರ್ಗಕ್ಕ good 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 ಪನೊಂದುಲ್ಲೆರ್. ಮಾತೆಲ್ಲ ಸಪೋರ್ಟ್ ಮೆಸೇಜ್ ಪಾಡೊಂದುಲ್ಲೆರ್ ಅಂಚೆನೆ. Thank you so much. ಮುದ್ದು ಟೊಪ್ಪಿ ಆನ್ ದೆತ್ತ್ ಕೊರ್ಪೆ, ಆವೇ ಕಾರ್ಲಡ್ ತಿಕ್ಕಲೆ ಪನೊಂದುಲ್ಲೆರ್. ಮಾತ ಸಪೋರ್ಟಿಂಗ್ ಮೆಸೇಜ್ ಇಡುಲ್ಲೆರ್. Thank you so much. Next question. ದಾದ ಕ್ವಶನ್ ಪೂರ ಕೇಂದ್ರನೇ ಬರ್ಪುಂಡು. ನಮ್ಮ ದೇಹದಲ್ಲಿ ಆಮ್ಲಜನಕ ತೆಗೆದುಕೊಳ್ಳುವ ಅಂಗ ಯಾವುದು? ನಮ್ಮ ದೇಹದಲ್ಲಿ ಆಮ್ಲಜನಕ ತೆಗೆದುಕೊಳ್ಳುವ ಅಂಗ ಯಾವುದು? ಸಂಪೂರ್ಣ ಗುದ್ದುವೆ ಪನೊಂದುಲ್ಲೆರ್. ಮುದ್ದು ಸೂಪರ್ ಪನೊಂದುಲ್ಲೆರ್. ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you, thank you, thank you for your support. Message ಪಾಡೊಂದೇ ಉಪ್ಪುಲೆ. ಅಂಚನೆ ಸೈಡ್ ಇತ್ತಿನ ಮಂಡ್ಯಡ್ ಒಂಜಿ ಬೊಟ್ಟೊಂದು ಲೆಪ್ಪುಲೆ. ನೋಸ್ ಪನೊಂದುಲ್ಲೆರ್, ತಪ್ಪು. ನಮ್ಮ ದೇಹದಲ್ಲಿ ಆಮ್ಲಜನಕ ತೆಗೆದುಕೊಳ್ಳುವ ಅಂಗ ಯಾವುದು? ಒಂದು ಪಂಡ ನೋಸುಡು ದೆತೊನಿ ಬೊಕ್ಕ ಓಲ್ ಪೋಪುಂಡವು. ಲಿಂಕ್ಸ್ ಪನೊಂದುಲ್ಲೆರ್ ತಪ್ಪು. ಶ್ವಾಸಕೋಶ is the right answer. Lungs is the right answer, but you write links, okay. ಉಸಿರಾಟ ಪನೊಂದುಲ್ಲೆರ್ ಶಾಂತಕ್ಕ. ಸಂಪತ್ ಪೂಜಾರಿ ಮುದ್ದು ದಾದಾಂಡ್ ಇರೆಗ್ ಕೆಂಪುದ ದೆತ್ತು ಕೊರ್ಪೆ ಟೋಪಿ ಪನೊಂದುಲ್ಲೆರ್. ಕನ್ನಡದ ಪ್ರಥಮ ಮಹಾಕಾವ್ಯ ಯಾವುದು? ಕನ್ನಡದ ಪ್ರಥಮ ಮಹಾಕಾವ್ಯ ಯಾವುದು? ಪಿದೈ ಪೋಪುಂಡು ಪನೊಂದುಲ್ಲೆರ್. ಲಂಗ್ಸ್ ಮಿಸ್ಟೇಕ್ ಆಂಡ್ ಪಂಡೆರ್, okay, no problem. Shridurga lungs ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ನೀ ಪೊಡಿ ತ್ರಿಷಾ ಪನೊಂದುಲ್ಲೆರ್. ಸಂಪತ್ ಸಂಪು ಪನೊಂದುಲ್ಲೆರ್. ತ್ರಿಷಾ ಇಂಚಿನ ಕರೆಕ್ಟ್ ಆನ್ಸರ್ ಯಾನ್ ಪಂಡೆ ಪಂಡೆರ್. ರಂಜಿ ಸಾಲಿಯನ್ ಬತ್ತೆರ್. ಗದಾ ಯುದ್ಧ ಪನೊಂದುಲ್ಲೆರ್. ಅತ್ತಿ ತಪ್ಪು. ಶ್ರೀರಾಮಾಯಣ ದರ್ಶನಂ ತಪ್ಪು. ಗದಾ ಯುದ್ಧ ತಪ್ಪು. ಕನ್ನಡದ ಪ್ರಥಮ ಮಹಾಕಾವ್ಯ ಯಾವುದು? ರಂಜು ಅಣ್ಣ ಪನೊಂದುಲ್ಲೆರ್. ಬಲೆ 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 ಬಲೆ. ಬನ್ನಿ ಬನ್ನಿ ಗೈಸ್, ಬನ್ನಿ ಬನ್ನಿ, ಲೈಕ್ ಕೊಡಿ, ಹಾಗೆ ನೀವು ಸಪೋರ್ಟ್ ಮಾಡಿ. ಪತಂಜಲಿ ಪನೊಂದುಲ್ಲೆರ್, ತಪ್ಪು. ಬಾಬಾ ರಾಮದೇವ್ ಪನೊಂದುಲ್ಲೆರ್, ತಪ್ಪು. ರಾಮಾಯಣ ತಪ್ಪು. ಪಂಚತಂತ್ರ ತಪ್ಪು. ಅಂಚನೆ ಕೇನುಂಡವು ಶಬ್ದ ಮತ್ತೆ ತೂಲೆ ರಂಜು ಅಣ್ಣ ಪನೊಂದುಲ್ಲೆರ್ ಮುದ್ದು. ದಾನೆ ಜನ ಜಾಸ್ತಿ ಆವೊಂದಿಜ್ಜೆರ್ ಇನಿ ಪೂರ ಪೋಪೇರು ಬರ್ಪೇರು ಪೋಪೇರು ಬರ್ಪೇರು ಶನಿವಾರ ಆದ. ಪೂರ್ಣಿಮಾ ರೋಹಿತ್ ಬತ್ತೀರ. ಹಾಯ್ ಪೂರ್ಣಿಮಾ, ಎಂಚ ಉಲ್ಲರ್? ಪಂಚತಂತ್ರ is the correct. ತಪ್ಪು ತಪ್ಪು, ಪಂಚತಂತ್ರ ಅತ್ತು. ಹಾಯ್ ಪೂರ್ಣಿಮಾ, ಒಣಸಾಂಡ ಎಂಚ ಉಲ್ಲರ್? ಸೌಖ್ಯನಾ? ಲೈಕ್ ಕೊರಿಯಾರ ಪ್ಲೀಸ್, ಲೈಕ್ ಕೊರ್ಲೆ, ಲೈಕ್ ಕೊರ್ತಿಜೆಡ್ಡ. ಬೊಕ್ಕ ರಂಜಿತ್ ಮಹಾಕಾವ್ಯ ಪನೊಂದುಲ್ಲೆರ್, ತಪ್ಪು. ಪುಣ್ಯಕೋಟಿ ತಪ್ಪು. ಪಂಚರತ್ನ ತಪ್ಪು. ಶ್ರೀದುರ್ಗಕ್ಕ ಮಹಾಭಾರತ ತಪ್ಪು. ಪಂಚರತ್ನ ತಪ್ಪು. ಪೂರ್ಣಿಮಾ ಹಾಯ್ ಪನೊಂದುಲ್ಲೆರ್. ಶ್ರೀದುರ್ಗ ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ಇಂಚಿನಂದು clue. Second word Bharat, second word Bharat. ಪಂಚವರ್ಣ ತಪ್ಪು. ಪಂಚವರ್ಣದ ಪುಣ್ಯದ ಮಣ್ಣುಡು ಈ ತುಳುನಾಡು. ಪಂಚಭಾರತ is the right answer, correct answer ಪಂಚಭಾರತ. ತ್ರಿಷಾ ಕುಲಾಲ್ನವರು 5000 ಗೆದ್ದಿದ್ದಾರೆ. ನಾರಾಯಣ್ ಕುಲಾಲ್ನವರು ಪಂಚಜನ್ಯ ಭಾರತ ಬಂದಿದ್ದಾರೆ, ತಪ್ಪು. ಏ ತಪ್ಪು ತಪ್ಪೇ, ಪಂಚಭಾರತ ಹತ್ತದೆ, ತಪ್ಪು ತಪ್ಪು ತಪ್ಪು, ಸಾರಿ ಸಾರಿ ಸಾರಿ, ಪಂಚಭಾರತ ತಪ್ಪು. It's similar to, it's similar to, starting same words, ending same words. ಎಂಚಿನ ಎಂಕ್ ಬೋರ್ಡ್ ಕಾಸು ಅವು ಉತ್ತರನೆ ತಪ್ಪು ಉಂಡ ಎಂದಾದ ಎಂಕ್. Pampa Bharata is the right answer. Pampa Bharata. ದುರ್ಗಕ್ಕ finally 5,000 ಗೆದ್ದುಕೊಂಡಿದ್ದೀರಿ. So ಅರೆಗೆ ಪೋತುನು. ವಿಶ್ವ ಭಾರತ ಪನೊಂದುಲ್ಲೆರ್, ತಪ್ಪು. ಪಂಪ ಭಾರತ ರೈಟ್, ಯಾರು ಪಂಡೆರು ಉತ್ತರ. ಬನ್ನಿ ಬನ್ನಿ ಜನರೇ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇಂಚಿನೇ ಪೂರ ಕೇನ್ನನೇ ಬರುದುಂಡೆ ಪ್ರಶ್ನೆ ದಾದ ಅನ್ಪುನು. ನೇ ರಂಜಿತ ನೀರು ಅಂತ ಕೇಳನೆ ಪ್ರಶ್ನೆ ಕೋಡದಲ್ಲ ಕಣೆ. ಹಿಂಗೆ ಬಚ್ಚಿನ ಪ್ರಶ್ನೆ ಕೇಂದು ಪಂಡ ಬರ್ಪಿನೇ ಬತ್ತಿನೇ ಬರುದುಂಡೆ ಅಂದಾದ ಅನ್ಪುನು. ಸರ್ಚ್ ಮಂತಿಯರ ಟೈಮ್ ಇಜ್ಜೆಂಡ ಆತು. ವಿಶ್ವದ ಅತಿ ದೊಡ್ಡ ಪ್ರಾಣಿ ಯಾವುದು? ವಿಶ್ವದ ಅತಿ ದೊಡ್ಡ ಪ್ರಾಣಿ ಯಾವುದು? ಪದ್ಯ ಇಜ್ಜಾ ಕೇನೊಂದುಲ್ಲೆರ್ ಮಲ್ಲೆಜ್ಜಿ ಕೇಳ್ನೆ ಪನೊಂದುಲ್ಲೆರ್. ವಿಶ್ವದ ಅತಿ ದೊಡ್ಡ ಪ್ರಾಣಿ ಯಾವುದು? ತಪ್ಪು. ಮುದ್ದುಗೆ ಆನ್ಸರ್ ಒಂಜಿಲ ಪನ್ಪುಜೆರ್, ಖಾಲಿ ತಿಂಡಿ ತಿನ್ಪುನಿ ಆತೆ. ಮುದ್ದು ಆನ್ಸರ್ ಮನ್ಪುನೆ ಪನೊಂದುಲ್ಲೆರ್. ತಿಮಿಂಗಿಲ, ತಿಮಿಂಗಿಲ is the right answer. Shri ದುರ್ಗಕ್ಕ 5,000 ಗೆದ್ದುಕೊಂಡಿದ್ದೀರಿ. ಮುದ್ದುನ ಕಟ್ಟುಪಾಡ್ದೆ ದೆಂಗುದು ಕುಲ್ಲುನ ಪುಚ್ಚೆದಲ ಕಾಣ್. ಸಂಪತ್ತನೆ ಒಂಟೆ ಒಣದ್ರೆ ತಪ್ಪು. ಬೃಹದೇಶ್ವರ ದೇವಸ್ಥಾನವನ್ನು ನಿರ್ಮಿಸಿದ ಚೋಳ ರಾಜನು ಯಾರು? ಬರ್ಪೆ ಒಂದೊಂದು. ಓಕೆ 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 ಓಕೆ, ಬಲೆ ಬಲೆ ಕಾಪು ಎಂಕುಲು ಅವೇ ಕ್ವೆಶ್ಚನ್ ದಾದೆ ಈಗೆಂಡೆ. ಓಕೆ ಅಣ್ಣ, ಮ್ಯೂಟ್ ಲೈವ್ ಮಲ್ತೀನಿ. ಮುಲ್ಪ ಕಪ್ಪೆದ ಕಿರಿಕಿರಿ, ಅಂಚ ಮ್ಯೂಟ್ ಲೈವ್ ಮಲ್ತೀನಿ. ಐಟ್ ದಾದನ ಲಾಭ ಉಂಡೆ ಮ್ಯೂಟ್ ಲೈವ್ ಮಂತದ್ದು? ಐಕ್ ಏರ್ಲ ಜಾಯ್ನ್ ಆಯ್ರ ಆಪು ಜೊತೆ ದಾದ ಪ್ರಯೋಜನ? ಬೃಂದ ಅಕ್ಕ ಲೈವ್ ಇಜ್ಜಿ ಅನ್ನ ಬಣ್ಣ. ಬೃಂದಕ್ಕ ಲೈವ್ ಇಜ್ಜಿ ಅನ್ನ ಬಣ್ಣದಲ್ಲಿ ಅಂದಿಯೇ. ಬೃಂದಕ್ಕ ಲೈವ್ ಬರ್ಪುಜೇರ ಅಂದಿತ್ತೆ. ಅರ್ನ ಆತನ ಅಂದ್ ಮೋನು ಅವ್ವೇ ಅಂಚಾದ ಬರ್ಪುಜೇರು. ಹೊರ ತೂವಡು ಎಲ್ಲ ಮೀನು ತೂಪೆ ಟೈಮ್ ಇತ್ತಂಡ. ಗುರುಪ್ರದಿ ಸಂಪತ್ತನ ಎಲ್ಲ ದೂರ ಪೋಯರುಂಡಿ ವಣ್ಣಂದುಲ್ಲೇರು. ಸಂಪತ್ತನಗೆ ಎಲ್ಲೆ ಒಂದುಂಡಿಗೆ ಕೆಸರು ಒಂಜಿ ಗೊಬ್ಬುಂಡಿಗೆ ಏನಾರ ಪಂಡೆ. ಸಂಪತ್ತನ ಎಂಚಿನಡಲ ಮಂತ ಒಂಜಿ 50 ಜನ ಸಪ್ ಒಂದು ಮನ್ಪಲಿ, ಸಬ್ಸ್ಕ್ರೈಬ್ ಮನ್ಪಲ್ಲಿ ಅಂದು. 25 ಜನ ಐವ ಈರಂತ ಪಲ್ನೇರೆಗ್ ಕಂಡೋಡು ಪೋದು ಮಾತಾಡಲ್ಲ ಫಾನಡು ಅಂತ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಇಜಿನ ಲೈವ್ ಓಪನ್ ಅನ್ಪ್ಲೆ. ಅವಳು ಕಂಡೋಡೆ ಅಕುಲು ಪೂರ ತೂವಾಡು. ಅಕ್ಲೆ ಪೂರ ಹಾಯ್ ಮನ್ಪೇನು 10 ಗಂಟೆ ಅನಾಗ. ಶ್ರೀ ದುರ್ಗಕ್ಕ ರಾಜೇಂದ್ರ ಚೋಳ ಪಣುಲೇರು. ಅವು ಸರಿಯಾ ಅಂದಾಪುಂಡು. ದಯಪಂಡ ಐಟ್ ರಾಜರಾಜ ಚೋಳ ಅಂದುಂಡು. ಅವು ಗೊತ್ತುಜಿ ಕರೆಕ್ಟಾ ತಪ್ಪದಾದ ಅಂದು. ಇರೆಗ್ ಪ್ರೈಸ್ ಕೊರ್ಕ ಒಪ್ಪಾಡು. Rajendra Chola is the correct answer ಅಂದು ಏನು ಪಂಪೆ. ಬರ್ದೋಳಿ ಚಳವಳಿಯನ್ನು ಯಾರು ನಡೆಸಿದರು? ಬರ್ದೋಳಿ ಚಳವಳಿ, ಬರ್ದೋಳಿ ಚಳವಳಿಯನ್ನು ಯಾರು ನಡೆಸಿದರು? ಚಳವಳಿಯನ್ನು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಮನಸ್ಸಿಗೆ ಅನ್ನ ಬಾಂಡ್ ಅನ್ನ ಹಜಾರೆ ಬಂದಿಲ್ಲ. ತಪ್ಪು. ಗಾಂಧೀಜಿ ತಪ್ಪು. ಅವು ಅಪ್ಪಿಕೋ ಚಳವಳಿ ಎಂದು ಬಂಡೇರು. ಬರ್ದೋಳಿ, ಬರ್ದೋಳಿ ಚಳವಳಿ. ಬರ್ದೋಳಿ ಚಳವಳಿಯನ್ನು ಯಾರು ನಡೆಸಿದರು? ಸುಲಾಭ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿಲ್ಲಿ, ಬಂದು ಲೈವಲ್ಲಿ ಮಾತಾಡಿ. ಬಂದು ನೋಡಿಕೊಂಡು ಹೋಗ್ತಾ ಇದ್ದೀರಿ. ಎಲ್ಲರೂ ಮಿಸ್ ಮಾಡ್ತಾ ಇದ್ದಾರೆ ಎಲ್ಲ. ಏನಾಯಿತು, ಏನಾಯಿತು ಈಗ? ಹೊಗೆಯೋ ಹೊಗೆ ಎಲ್ಲ ಕಾಂಡೇಂಜ್ ವಿಡಿಯೋ ಅರ್ಪುಂಡು. ಎನ್ಮ ಗಂಟೆಗೆ ಮಾತೆಲ್ಲ ತೂಲೇವ. ಭಗತ್ ಸಿಂಗ್ ಬಣದಲ್ಲಿರು ಹಾಯ್. ದುಬೈ 2004 ಬಣದಲ್ಲಿರು hi. Vallabhbhai Patel is the right answer. Correct answer ಕೊಟ್ಟಿದ್ದಾರೆ ರಂಜಿತಣ್ಣನವರು. ಬರ ಬೃಂದಕ್ಕನ ಲೈವ್ ಪೋಪುನ ಬೊರ್ಚಿ, ನಮ್ಮ ಅರೆನ ಇಲ್ಲಗ ಪೋಯಿ ಪಾಯಸ ಮಲ್ತು ಕೊರಿಯೇರು ಕೊರುವೇರು ಅಂದಂದು. ಅರ್ನ ಮೋನು ಆಂಡ ಅಂದದೆ ಗೊತ್ತುಜಿ. ತೂಕ ಅರೆಗ್ ಇನ್ಸ್ಟಾಡ್ ಉಲ್ಲೇರ, ಇನ್ಸ್ಟಾಡ್ ಉಲ್ಲೇರ ಗೊತ್ತುಜಿ. ಇಂಕೊರ ಪಂದಿತ್ತೇರು ಮಾರ ಇನ್ಸ್ಟಾಡ್ ತೂವೊಡು ಉಂಡ ಅಂದ್. ಅವು ನೆನಪಾರ್ಪುನೆಜ್ಜಿ. ಇನ್ಸ್ಟಾ ಏಪ ಲೈವ್ ಉಡುಪು ನೆನಪಾರ್ಪುಂಡು. ಅವು ಇನ್ಸ್ಟಾ ಇವೇ ಮೊಬೈಲ್ ಉಂಡೆನ್ನ ಅಂಚಾದ. ಟಿಪ್ಪು ಸುಲ್ತಾನನ ತಂದೆಯ ಹೆಸರೇನು? ಮಲ್ಲ ಕ್ವಶನ್. ಟಿಪ್ಪು ಸುಲ್ತಾನನ ತಂದೆಯ ಹೆಸರೇನು? ಬೃಂದ ಸಿಸು ಓಡ್ಲಿರ್ ಕೇಳಿದ್ರೆ ಅವು ಯಾರನ್ನ ಮೋನು ಆದುಪ್ಪಿ ಅಂಚಾದ ಬರ್ಪುಜರಿತ್ತಾರಲ್ಲ ಲೈವ್. ಬೊಕ್ಕ ಬಿಸಿ ಲಪ್ಪುವೆರ್ ಮೋನು ಆತನ ಒಂಜಿ thanks ಪಣೆಯರಂಡಲ ಬೈದುವೆರ್ ಲೈವ್. ಐದರಲ್ಲಿ Hyder Ali correct answer. Hyder Ali correct answer. Mohammad Akbar ತಪ್ಪು. ಔರಂಗಜೇಬ್ ತಪ್ಪು. Hyder Ali is the correct answer. 1 ಗಂಟೆಯಲ್ಲಿ ಎಷ್ಟು ಸೆಕೆಂಡ್ಗಳಿವೆ? ಮೊಹಮ್ಮದ್ ಸಮೀರಿ ಎಂಜಿನ ಪೂರ ಕೃಷ್ಣ ಮುಕುಲ ದುರ್ಗಕ್ಕ ದಾನೆ ಕೋಪನೆ ಏನಂದುಲ್ಲೇರು. ವಾಹ್ ವಾಹ್ ನಾರಾಯಣ್ ಬಾವಾ ವಾಹ್. ಇಜ್ಜಿ ಗುರು, ನಮ್ಮ ಏರಡೆಲ ಕೋಪ ಪಾಡ್ರೆ ಇಜ್ಜಿ ರಾಜಿ ಇಂದು ಪಂಡೇರು. ಅಂಜಿತನ್ನೆ ಮೊಹಮ್ಮದ್ ಸಿರಾಜುದ್ದೀನ್ ಪನೊಂದುಲ್ಲೆರ್. ದಾದ ಕ್ರಿಕೆಟರ್ ನಕಲ ಪೂರ ಪುದರ್ ಪನೊಂದುಲ್ಲಾರಿ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಹಾಗೆಯೇ ಸಪೋರ್ಟ್ ಮಾಡಿ. गंगा, तुमको सोना है तो सो जाओ अंदर। हाँ, नहीं, ऐसा ही सोना है तो अंदर सो जाओ, मुश्किल नहीं। अब उठाएगा बंगते तो 360 ರಾಂಗ್. ರಂಜಿತನೇ ಅವು ಸರಿ. 3600 is the right answer. ಏರ್ ಕೊರ್ನ್ಯಾವು ದುರ್ಗಕ್ಕ 99% ಪಣೊಂದುಲ್ಲೆರ್. 3600 is the right answer. ದುರ್ಗಕ್ಕಲ ಪಂಡೇರು and Narayana Babu first ಪಂದಾತಂಡು. ಸೊ ಐನ್ ಸಾರ್ ಅರೆಗೆ ಪೋಂದುಂಡು. ಸಾಹಿತ್ಯದ ಸಮ್ರಾಟ್ ಎಂದು ಬಿರುದನ್ನು ಪಡೆದವರು ಯಾರು? ಸಾಹಿತ್ಯದ ಸಮ್ರಾಟ್ ಎಂದು ಬಿರುದನ್ನು ಪಡೆದವರು ಯಾರು? ಕುವೆಂಪು ತಪ್ಪು. ವಿಕ್ರಮಾದಿತ್ಯ ಬೇತಾಳ. ವಿಕ್ರಮಾದಿತ್ಯ ಅತ್ ಬೇತಾಳಿ ಮಾತೆಕಲ ವಿಕ್ರಮಾದಿತ್ಯ ನೆಂಜಿನ ಪನ್ಪಿನಿ. ಪಂಪ ಪನೊಂದುಲ್ಲೆರ್ ತಪ್ಪು. ಜನ್ನ ತಪ್ಪು, ರನ್ನ ತಪ್ಪು, ಬೊನ್ನ ತಪ್ಪು. ಯಾನೆ ಪಂಡೆ ನೀ ಪನ್ಪೇಡು ದುಂಬೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಬಂದು ನಮ್ಮ ಲೈವಲ್ಲಿ ಪಾಲ್ಗೊಳ್ಳಿ. ಹಾಗೆ ನಾವು ಕೇಳುವ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೇನೆ ತರಬೇಂದ್ರೆ ಬಣದಲ್ಲಿ ತರಬೇನೆ ತಪ್ಪು. ಬಸವಣ್ಣ ತಪ್ಪು. ಶ್ರೀದುರ್ಗಕ್ಕ ಆರು ಬಣದಲ್ಲಿ. ಅಕ್ಕಮಹಾದೇವಿ ತಪ್ಪು. ಪಂಪ ತಪ್ಪು. ಬರಡು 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 ಮೆಸೇಜ್ ಬರಡು, ಪಟ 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 ಬರಡು. ಅಕ್ಕಮಹಾದೇವಿ ತಪ್ಪು. ಪಂಪ ರಾಘವ ತಪ್ಪು. ರಾಘವಂಕ ತಪ್ಪು. Shivaram Karanth is the right answer. Bankim Chandra ತಪ್ಪು. ವೀರೇಂದ್ರ ಹೆಗ್ಗಡೆ ತಪ್ಪು. Shivaram Karanth is right answer. Okay. ಅಮ್ಮ ಕವನ ಬರೆದವರು ಯಾರು? ಅಮ್ಮ ಕವನ ಬರೆದವರು ಯಾರು? ಜೀವನ್ ಕುಮಾರ್ ಬರ್ತೀರಿ. ಹಾಯ್ ಜೀವನನ್ನ, ಎಂಚೊಲ್ಲರು? ಸೌಖ್ಯನಿ ವನಸಾಂಡಿ ದಾದೆ ಕಜಿಪು ದಾನೆ ಬನ್ನಗ ತಡಾಂಡ್. ಬಲೆ ಬಲೆ, welcome to live. ಒಂಜಿ ಲೈಕ್ ಕೊರ್ಲಿ, ಲೈಕ್ ಕೊರ್ದು ಲೈವ್ ಪೊಗ್ಗುಲಿ. ಅಮ್ಮ ಕವನ ಬರೆದವರು ಯಾರು? ಅಮ್ಮ, ಅಮ್ಮ ಎಂದರೆ ಮೈ ಮನವೆಲ್ಲ ಹೂವಾಗಿದೆಯಮ್ಮ. ಅಮ್ಮ ನಮಸ್ತೆ, ಎಂಚೊಲ್ಲರು? ಒಣಸಾಂಡೆ ದಾದೆ ಕಜಿಪು? ಕ್ಲೂ ಕೊರ್ಲಿ ಪಂಡೆರು. ಬೀಟ್ ಶುರು ಆಪುನಾರ್ನ ಪುದರ್ ಬಿ, ಡಾಕ್ಟರ್ ಬಿ ಉಳಾಯಿ ಉಳ್ಳೇರು ಪಂಡೆರು. ಓಕೆ ಮಲ್ಲಜ್ಜಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಬೇಂದ್ರೆ ಪಣದುಲ್ಲೇರು ಕರೆಕ್ಟ್ ಆನ್ಸರ್. ಭಾರತದ ಪ್ರಥಮ ರಾಷ್ಟ್ರಪತಿ ಯಾರು? ಭಾರತದ ಪ್ರಥಮ ರಾಷ್ಟ್ರಪತಿ ಯಾರು? ಇದು ಕೇಳಿದ question. Rajendra Prasad is the right answer. M S Swaminathan ತಪ್ಪು. Rajendra Prasad is the correct answer, but is gone to Narayan Bava 5000. Baba Saheb ಎಂದು ಯಾರನ್ನು ಕರೆಯುತ್ತಾರೆ? ಬಾಬಾ ಸಾಹೇಬ್ ಎಂದು ಯಾರನ್ನು ಕರೆಯುತ್ತಾರೆ? Ambedkar correct answer. Ambedkar. Sakshat Shetty ಬರ್ತೀರಾ? ಆಯ್ ಸಾಕ್ಷಾತ್ ಅನ್ನ, ಎಂಚೊಲ್ಲರು ಸೌಖ್ಯನೆ? ವನಸಾಂಡಿ ದಾದ ಕಜಿಪು, welcome to live. ಒಂಜಿ ಲೈಕ್ ಕೊರ್ಲೆ. ಭಾರತೀಯ ತ್ರೈಮೂರ್ತಿ ವ್ಯವಸ್ಥೆಯಲ್ಲಿ ವಿಧಾನ ಮಂಡಳಿಯ ಜವಾಬ್ದಾರಿ ಯಾರು? ಭಾರತೀಯ ತ್ರೈಮೂರ್ತಿ ವ್ಯವಸ್ಥೆಯಲ್ಲಿ ವಿಧಾನ ಮಂಡಳಿಯ ಜವಾಬ್ದಾರಿ ಯಾರು? ಉಮ್ಮ ಅವನೊಂದಲಿರು ಉಮ್ಮಲತ್ತು ಉಬ್ಬಲತ್ತು ಉಪ್ಪಲತ್ತು. ಪ್ರೈಮ್ ಮಿನಿಸ್ಟರ್ ನರೇಂದ್ರ ಮೋದಿ ಅವನೊಂದಲಿರು ತಪ್ಪು. ಸಂಸತ್ತು, ಸಂಸತ್ತು is the right answer. ಭಾರತದಲ್ಲಿ ಚುನಾವಣೆಗಳನ್ನು ಯಾರು ನಡೆಸುತ್ತಾರೆ? ಭಾರತದಲ್ಲಿ ಚುನಾವಣೆಗಳನ್ನು ಯಾರು ನಡೆಸುತ್ತಾರೆ? ಚುನಾವಣಾ ಆಯೋಗ ಪಣೋದಿಲ್ಲ ಕರೆಕ್ಟ್. ರಡ್ಡ್ ದಿನ ಆಂಡ್ ಲೈವ್ಗೆ ಬರಂದೆ ಜ್ವರ ಪಣೋದಿಲ್ಲ. ಓ ಅಂದೆ ಅವು ಏನ ಒಂಚೂರು ಯೋಚನೆ ಮಂತೆ ಪನೋಡ ಬೊಡ್ಚ ಅಂದ್ ದಾನೆ ಬೈಜರ ಅಂದ್. ಬೊಕ್ಕ ಹಿಂಗೆ ಡೌಟ್ ಅಂಡ್ ಇರು ಬೈದಾರ ಬೈಜರ ಬೈದಾರ ಬೈಜರ ಅಂದ್. ಪಂಡ ಕೆಲವರು ಬತ್ತದು ಪೋಪಿನತೆ ಅಂಚದು ಗೊತ್ತಾಪಿ ಬತ್ತಿರಂದೆ ಆಪುಂಡು ಮಾತೆಲ್ಲ. ಗುರು ಗುರು ಸಚಿವರು ಗೃಹ ಸಚಿವರು ಅಂದ್ ಪಣೋದಿಲ್ಲ ತಪ್ಪು. ಅವು ಚುನಾವಣಾ ಆಯೋಗ ಕರೆಕ್ಟ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ದುರ್ಗಕ್ಕ ಟಾಟಾ ಬಂತಂದುಲ್ಲೇರ ಅಂದು. ಓಕೆ ಬಾ ಬ್ರೋ, ಬಾಯ್ ಪಣೊಂದುಲ್ಲೇರು. ಓಕೆ ದುರ್ಗಕ್ಕ, ಕಾಂಡೆ ಉಂಡೆ ಇರ್ನ ಲೈವ್ ಎಲ್ಲೆ. ದುರ್ಗಕ್ಕ ಕಾಂಡೆ ಲೈವ್ ಉಂಡೆ ಕನ್ಫರ್ಮ್ ಅನ್ಪ್ಲೆ. ಎಂಕ್ ಲಕ್ಕೆರುಂಡು ಬೇಗ ಇರು ಪಂಡೆಡ ಲಕ್ಕುವೆ ಜಿನ್ನ ಲಕ್ಕು ಜಂಚ ಲೈವ್ ಇತ್ತನ ಲಕ್ಕುವೆ ಎಲ್ಲ ಉಂಡೆ ಅನ್ಮ ಆಂಟೆಗ್. ಎಲ್ಲ ಕಾಂಡೆ ಇಜ್ಜಿ ಬ್ರೋ ಬಂಡೇರು. Okay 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 okay. So 10 ಗಂಟೆಗೆ ಬಲ್ಲೆ ಟೈಮ್ ಇತ್ತಂಡ ಅವೇ ಫ್ರೀ ಇತ್ತಡ್ಡ. ಟುಗೆದರ್ ಲೈವ್ ಮಲ್ಪುಲೆ ದುರ್ಗಕ್ಕ ಒಟ್ಟಿಗೆ ಆರು ಬರ್ಪುಜೇರಿ ಅರೆಗ್ ಬಂಗ ಆಪಣ ಅಂದ್ ಗೊತ್ತುಜಿ ದಾದ ಅಂದ್. ಸೊ ಆರು ಓಕೆ ಪಂಡಡೆ ಆನ್ ರೆಡಿ ಉಲ್ಲೆ. ಎಂಕ್ ದಾಲ ಪ್ರಾಬ್ಲಮ್, ಎಂಕ್ ಪ್ರಾಬ್ಲಮ್ ಇಜ್ಜಿ. ಎಂಕ್ ಒಂಜಿ ಸಂಡೇ ಮಾತ್ರ ತಿಕ್ಕುಂಡು. ಎಲ್ಲ 2:30ಗೆ ಲೈವ್ ಮಲ್ಪುವೆ ಪಂಡೇರು. 2:30 ಪಂಡ ಮೂಲು 1 ಗಂಟೆ, 1 ಗಂಟೆ ಪಂಡ ಎಂಕ್ಲೋಲ ಮನಸ್ಸಿಗೆ ಪೋಯಿಜಂದಂಡ ಉಪ್ಪು ಲೈವ್ ಬರ್ಪೇನು. ಮನಸ್ಸಿಗೆ ಪೋಂಡಲ ತೂಕ ನೆಟ್ ಇತ್ತನ ಬರೋಡಿ ಜಿನ್ನಜ್ಜಿ. ನಾರಾಯಣ ಕುಲಾಲ್ ಕೋಡೆ ಕಾಮೆಂಟ್ ಮಸ್ತ್ ಬೈದು ನಾಗೆಂಡಿ ಕೋಡೆ ಒಂಜಿ ಒಂಜಿ ಸರ್ತ ವರ್ಮನೋದ ಬತ್ತಿತ್ತು ನಂದು ಎನ್ಮನೋದ ನಾನು ಕರೆಕ್ಟ್ ತೂಜಿ ಇತ್ತ ತೂಪುಜಿ ಏತು ಕಾಮೆಂಟ್ ಬೈದಿನ ಮಲ್ಲ ಜೇತು ಬರ್ಪುನ ಆತು ಪಾಡ್ಲಿ ನಿಕುಲು. ಬರೋಲಿ ಎಂಕ ಕ್ಯಾಟ್ರಿಂಗ್ ಉಂಡು ವನದಲ್ಲಿರು. ಬರೋಲಿ ಎಂಕ ಕ್ಯಾಟ್ರಿಂಗ್ ಉಂಡು. ಆಚೆ ಇರ್ ಕ್ಯಾಟ್ರಿಂಗ್ ಬೇಲೆ ಪೋಪುನ ಆತು ನಿಕಲನೆ ಕ್ಯಾಟ್ರಿಂಗಾ. ಓಕೆ ನೋಡಿ, ಯಾರಾದರೂ ನಮಗೆ ಸಹಾಯ ಮಾಡೋದಾದ್ರೆ ಮಾಡಿ. ನಮ್ಮೊಟ್ಟಿಗೆ ಒಂದು ಲೈವ್ಗೆ ಬಂದರೆ ಸ್ವಲ್ಪ ನಮಗೆ ಸಬ್ಸ್ಕ್ರೈಬರ್ ಸಿಕ್ಕಿದರೆ ಒಳ್ಳೆಯದು. ನಿಮಗೆ ಸ್ವಲ್ಪ ಏನಾದರೂ ಉಪಯೋಗ ಆಗ್ತದೆ, ನಮಗೆ ಏನಾದರೂ ಉಪಯೋಗ ಆಗ್ತದೆ, ಸ್ವಲ್ಪ ಸಪೋರ್ಟ್ ಆಗ್ತದೆ. ಬೇತೆ ಏರ್ಲ ಇಜ್ಜರತ ಬೇತೆ ಏರ್ಲ ಬರ್ಪುಜೇರು ಏರು ಬೇತೆ ಏರಂಡಲ ಅಂಜೋಲ್ ತಿಕ್ಕೆಡೆ ಅಲ್ಲ ಅಂಜೋಲ ತಿಕ್ಕುಜರತ. ಅತ್ತ ಟುಗೆದರ್ ಲೈವ್ಡ್ ಲೈಕ್ಸ್ ಏರೆಗ್ ಬೂರುನಿ ಅವು ಏರು ಲೈವ್ಗೆ ಇನ್ವೈಟ್ ಮನ್ಪುವೆರ್ ಅಕ್ಲೇ ಬರ್ಪುಂಡು ಅಂಚ. ಯಾನ್ ಏರೆನ ಇನ್ವೈಟ್ ಬಂತಂಡ ಎನ್ನ ಲೈವ್ಡ್ ಆರ್ ಗೆಸ್ಟ್ ಆದ್ ಬರ್ಪಿನತ. So live ಲೈಕ್ಸ್ ಮೆಸೇಜ್ ಪೂರ ಎನ್ನೆಕೆ ಬರ್ಪುಣ ಅಂದು. ಭವ್ಯ ಬತ್ತಲ್, ಹಾಯ್ ಭವ್ಯ. ಅವು ಪೂರ ಐಕ್ ಪೂರ ಉತ್ತರ ತೂವೊಡು. ನಮ್ಮ ಮಂತದ್ದು ಮನ್ಪಂದೆ ತೂಯರ ಆಪುಜಿ. ಎರಡು ನಟ್ಟಿಗೆ ಮಂತನ ಗೊತ್ತಾಪುಂಡು. ಓ ನಾರಾಯಣ ಕುಲಾಲ್, ಗೆಸ್ಟ್ಡ್ ದಾಲ ಲಾಭ ಇಜ್ಜಾ? ಗೆಸ್ಟ್ಡ್ ಲಾಭ ಉಂಡು. ದಾಯೆ ಗೆಸ್ಟ್ಗ್ ನಮ್ಮ ಪನ್ಪಾತ, ಅವು ಏರಿಂದು ಗೊತ್ತಾಪುಂಡು ನಮ್ಮ ಜನಕ್ಲೆ ಪೂರ. ಅಪ್ಪ ಅಕ್ಲೇನ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪುವೆರ್. ಗೆಸ್ಟ್ನ ಪೋದು ನಮ್ಮ ಪನ್ಪ ಅಕ್ಲೆ ಅರೆ ಸಬ್ಸ್ಕ್ರೈ ಎನ್ನಟಿಗೆ ಗೆಸ್ಟ್ ಉಳ್ಳೇರು, ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದು. ಓ ಇಲ್ಲಡ್ ಪೊಪ್ಪನ ಕೆಟರಿಂಗ್ ಬಿಸ್ನೆಸ್ ಉಂಡು. ಓ ಅಂದೇ, okay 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 okay. ಎಂಕ್ಲೆಗ್ಲ ಬೋಡಿತ್ತನ ಪನ್ಪ ಎಂಕಲ್ ಕೆಟರಿಂಗ್ ಏಪಲ ಇರೇ ಕಾಂಟ್ಯಾಕ್ಟ್ ಮನ್ಪ ಅವೇ. ನಾರಾಯಣ ಕುಲಾಲ್ ಹಾಯ್ ಭವ್ಯ ಯೂಟ್ಯೂಬರ್ ಪನೊಂದುಲ್ಲೆರ್. ಹಾಯ್ ತ್ರಿಷಾ ಪನೊಂದುಲ್ಲೆರ್. ಭವ್ಯ, ಬನ್ನಿ ಬನ್ನಿ ಜನರೇ. ಹಾಯ್ ಭವ್ಯ, ಬಾಲೆನ್ ಚೌಲಲ್ ಸೌಖ್ಯನಾ? ಜಿತ್ತಲ. ಹಾಯ್ ಜಾಶ್ವಿ, ಯೂಟ್ಯೂಬರ್ ವಿಡಿಯೋ ಪೋಸ್ಟ್ ಏಪ ಪನೊಂದುಲ್ಲೆರ್. ದುರ್ಗಕ್ಕ ಆ ಪಲ್ನೆ ಪನೊಂದುಲ್ಲೆರ್. ಒಲ್ಪ ದುರ್ಗಕ್ಕ ನಿಕಲ್ನ ಒಲ್ಪ ಪಂದಿತ್ತಾರೀರ್ ಊರು? ಹಾಯ್ ಮಾಮ್ಸ್, ಯಾನ್ ಯೂಟ್ಯೂಬರ್ ಅತ್ತಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ನನದ ಯೂಟ್ಯೂಬರ್ ಏ ಪನೊಂದುಲ್ಲೆರ್. ಇಂದು ಭವ್ಯ ಏರ್ ಕೇಳೊಂದುಲ್ಲೆರ್. ಬನ್ನಿ ಎಲ್ಲ ಬನ್ನಿ ಬನ್ನಿ ಬನ್ನಿ. ಬಾಲೆ ಜೆತ್ತಲ್ ಪನೊಂದುಲ್ಲೆರ್. ಓಕೆ, ಇಂದು ನಮ್ಮ ಭವ್ಯನೇ ಪನೊಂದುಲ್ಲೆರ್. ತೇರಿ ಹೇಳುವೆ ಕತೆ ಹೇಳಿರಿ, ಹೇಳುವೆ ಕತೆ ಕೇಳಿರಿ. ಗೌರಿ ಪುತ್ರ ವಿನಾಯಕನಿಗೆ ಆನೆ ಮುಖವು ಬಂದ ಕತೆ. ಸಂಡೆ ಬುಡ್ದು ಬೇತೆ ದಿನ ಪೂಜೆ ಟುಗೆದರ್ ಪಗೆಲ್ಡ್ ಪಗೆಲ್ಡ್ ಇಜ್ಜಿ ಅಕ್ಕ. ಎಂಕ್ ಪಂಡ ಯಾನ್ ಡ್ಯೂಟಿ ಉಂಡತೆ. ಒಂಜಿ ವೇಳೆ ಗೌರ್ಮೆಂಟ್ ಹಾಲಿಡೇ ಇತ್ತಿನ ಮನ್ಪೊಡಿ. ಸದ್ಯಗ್ ಓಲ ಹಾಲಿಡೇ ತೋಜ್ಜಿ. ಸೊ ಈವ್ನಿಂಗ್ ಆಪುಜತೆ ಇರೆಗ್? ಈವ್ನಿಂಗ್ ರಾತ್ರಿ ಆಪುಜತೆ ಈ ಟೈಮ್ಡ್. ಕಾಟಿಪಲ್ಲ, ಓ ಕಾಟಿಪಲ್ಲರ್ದು ನಮ್ಮ ವನಸ್ಕನ ಪೋಂಡ ಲೇಟ್ ಆವು. ಶ್ರೀದುರ್ಗ ತುಳು ವ್ಲಾಗ್ಸ್, ಸಂಡೇ ಬುಡ್ದು ಬೇತೆ ದಿನ ಆಪುಜೆ ಟುಗೆದರ್ ಪಗೆಲ್ಡ್ ಪಂಡೊಂದುಲ್ಲೆರ್. ತೂಕ ಯಾನ್ ಪಂಡಲ ಎಂಕ್ ರಜೆ ಮೀನ್ ಇತ್ತನ ಪನ್ಪೆ. ಈ ಜಿಂಡ ಬಂಗ ಡ್ಯೂಟಿ ಆಪುಜಿ. ಬೊಕ್ಕ ಈವ್ನಿಂಗ್ 8:30ಗೆ ಮನ್ಪೊಳಿಂದಂಡ ಮನ್ಪುಗ. 2 ಗಂಟೆ ದಿನ ಇಂಚೆನೆ ನಮ್ಮ ಮನ್ಪು ಕೊಟ್ಟಿಗೆ ಆಪುಂಡು. ಇರೆಗ್ ಓಕೆ ಅಂದಂಡ ಇಜ್ಜೆ ಅರ್ನ ಡೀಪ್ ಇಜ್ಜೆ ಅಂಡತೆ ಪಂಡೊಂದುಲ್ಲೆರ್. ಓಕೆ, ಅವು ಜಿ ಅವು ತ್ರಿಷಾ ಕುಲಾಲ್ ಅವು ಅಕ್ಲೆ ಮೂಜಿ ಜನತ ಇಂತುಂಡತ. ಶ್ರೀದುರ್ಗ ತುಳು ಕನ್ನಡ ವ್ಲಾಗ್ಸ್ ನೈಟ್ ಆಪುಜಿ ಬ್ರೋ ಪಂಡೆ. ಓ ಓಕೆ ಓಕೆ, ನೋ ಪ್ರಾಬ್ಲಮ್ ಅಕ್ಕ, ತೊಂದರೆ ಇಜ್ಜಿ. ಆ್ಯಸ್ you wish. ಇರೆಗ್ ಎಂಚ ಆಪುಂಡು ಅಂಚ ಪನ್ಲೆ, ತೊಂದರೆ ಇಜ್ಜಿ. ಏ ಪಂಡಲ್ ತೂಕ ನಮ್ಮ ತೊಂದರೆ ಇಜ್ಜಿ. ಭವ್ಯ ದಾದಿ ತ್ರಿಷಾ ಪಂಡೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಅವು ಅರ್ನ ವೈಟಿ ಚಾನೆಲ್ ಪಂಡೇರು. ಅವು ಪಿರೊಂಜಿ ಎಸ್ ಎ ಪಂಡೊಂದುಲ್ಲೆರ್. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಮಾತಾಡಿ. ಹಾಗೆಯೇ ಸ್ವಲ್ಪ ಮೆಸೇಜ್ ಹಾಕಿ, ನಮಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ನೋಡುವ ಒಮ್ಮೆ, ಯಾರೆಲ್ಲ ಇದ್ದೀರಾ ಅಂತ ನೋಡುವ ಒಮ್ಮೆ. ಮೆಸೇಜ್ ಹಾಕಿ ಪಟ ಪಟ ಅಂತ. ರಕ್ಷಣೆ ಒಂಜಿ ಓಡೆ ಪೋಪ ಎಂದೇ ಇಜ್ಜಿ ಮಾರೆ ನಡುಟು. ತ್ರಿಷಾ ಫುಲ್ ಕನ್ಫ್ಯೂಸ್ ಪಂದುಲ್ಲೆರ್. ಪ್ರಮೋದ್ ಬಾವಿ ಒಡೆ ಪೋಯರು, ತ್ರಿ ಸರಿತಾ ಒಡೆ ಪೋಯಲು. ಎಲ್ಲರೂ ಕೂತಿದ್ದೀರ ಮೇಲೆ ಕೂತ್ಕೊಂಡು ಬಿಡಿ ಕಟ್ಟುತ್ತಿದ್ದರೆ. ಎಂತದ ಮಾಡೋದಾ? ಎಂತ ಮಾಡೋದಾ? ಲೈಕ್ ಕೊಡ್ರಿ ಪಟ ಪಟ. ಓಕೆ, ಟುಗೆದರ್ ಮಲ್ಪುಂಡು ಲಿಂಕ್ ಕಡಪುರುಡತೆ ಅಂದ್ ಐಕೊಂಜಿ ಸೊಲ್ಯೂಷನ್ ನಾಡೋಳಿ ದಾದಂಡಲ. ಒಂಜಿ ಇನ್ಸ್ಟಾಗ್ರಾಮ್ ಮಿನಿ ಕಡಪುರೊಳಿ. ಇರ್ನ ಇನ್ಸ್ಟಾ ಐಡಿ ಇಂಚಿನ ಒಂದುವೇನೆ? ಶ್ರೀ ದುರ್ಗಾ ಅಂದೆ ಉಂಡಾ ಇನ್ಸ್ಟಾ ಐಡಿ? ಯಾನ್ ಆ್ಯಡ್ ಮಂತೊನು ತೂಕ ಅವರ. ಶ್ರೀ ದುರ್ಗಾ ಅಂದೆ ಉಂಡಾ ಅಥವಾ ಬೇತೆ ದಾಲ ಉಂಡೆ? ಸರಿತಾ ನವೀನ ಹಾಯ್ ಪನೊಂದುಲ್ಲೆರ್. ಭವ್ಯ ಬೊಕ್ಕ ವಿಶೇಷ ಉಲ್ಲ ಪನೊಂದುಲ್ಲೆರ್. ಉಲ್ಲರಿಂದ ಹೆಂಗೆ ಗೊತ್ತಾವಡತ್ತ ಒಂತೆ ಮೆಸೇಜ್ ಪಾಡ್ಲೆ. ಟೊಪ್ಪಿದೆ ತೊಲ್ನೆ ಬೇತೆ ಉಂಡು ಪನೊಂದುಲ್ಲೆರ್ ಅಂದೆ. ಎನ್ನ ನವೀನ್ ತುಳು ವ್ಲಾಗ್ಸ್ ಒಂಜಿ ಸರ್ಚ್ ಮಂತದ್ದು ತಿಕ್ಕಂಡ ಉಂದು ಮನ್ಪುವರ? ಎಂಜಿನ ಫಾಲೋ ಮನ್ಪುವರ? ಯಾನ್ ಬೇಕಾ ಬ್ಯಾಕ್ ಮನ್ಪುವೆ. ನವೀನ್ ತುಳು ವ್ಲಾಗ್ಸ್ ತಿಕ್ಕುಂಡುಗೆ, ತಿಕ್ಕಂಡ ಒಂಜಿ ಫಾಲೋ ಮನ್ಪುಲೆ ಒಂಜಿ. ಬೊಕ್ಕ ಯಾನ್ ಬ್ಯಾಕ್ ಮನ್ಪುವೆ ಅವೇ. ಐಟೋಲ ಪುದರ್ ಸೇಮ್ ಇಜ್ಜಿಂದ ಒಂಜಿ ಈರ್ ಬರೇಲೆ ಎಂಚಿನಂಡಲ ಅವೇ ಶ್ರೀ ದುರ್ಗಾ ಅಂದ್. ಅಪ್ಪ ಗೊತ್ತಾಪುಂಡು. ಇತ್ತನೆ ಮನ್ಪೋಡ, ಇತ್ತನೆ ಮನ್ಪುಲೆ. ಎಂಕ್ ಅವು ಮೆಸೇಜ್ ಬತ್ತಲ ತೋಜುಂಡು. ಏರಂಡ ಫಾಲೋ ಮಂತೆಡ ಗೊತ್ತಾಪುಂಡು. ಓಕೆ, ಸರ್ಚ್ ಮನ್ಪುವೆ ಪಂಡೇರು. ಓಕೆ ಓಕೆ, ಟೊಪ್ಪಿ ಕೊರ್ಪುಜಿ ಯಾನ್ ಪನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಸಂಗೀತ, ಹಾಂ ಸಂಗೀತ, ಓಕೆ ಓಕೆ, ಸಂಗೀತ, ಓಕೆ, ಸಂಗೀತ, ಓಕೆ. ಶಿಲೆಗಳು ಸಂಗೀತವ ಹಾಡಿವೆ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಅನುದಿನ ಅನುಕ್ಷಣ ಕುಣಿಯುತ್ತಲೀ ಶಿಲೆಗಳು ಸಂಗೀತವ ಹಾಡಿವೆ. ಅವು ಖಾಲಿ ಯಾರು ಸಂಗೀತ ಬನ್ನೆ ಕೊಂಚ ಪದ್ಯ ಆತಿ. ಅಯ್ಯೋ ದೇವರೇ ದೇವರೇ. ಮಲ್ಲಿಕಕ್ಕ ಬತ್ತೆರು. Welcome to ಮಲ್ಲಿಕಕ್ಕ. ಹಾಯ್ ಬ್ರೋ ಪಣೊಂದುಲ್ಲೆರ್. ಹಾಯ್ ಮಲ್ಲಿಕಕ್ಕ, ಎಂಚ ಉಲ್ಲರ್? ಲೈಕ್ ಕೊರಿಯನ? Okay, thank you so much. ಮನಸಾಂಡೆ ದಾದೆ ಕಜಿಪು? ರೋಮಿ ಒಳ್ಳೆ ಕೆಂದುಲ್ಲೆ ರೋಮಿ ಜೇದಿ ದಾದನ ಟಯರ್ಡ್ ಆಂದಿನಿ ಜೆತ್ತೆ. ನಾರಾಯಣ್ ಬ್ರೋ ಹಾಯ್ ಪಣೊಂದುಲ್ಲೆರ್. ಸುದ್ದಿಜ್ಜಿ ರೋಮಿನ ಪಣೊಂದುಲ್ಲೆರ್. ಬಲೆ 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 ಜನರೇ ಬನ್ನಿ, ಜನರೇ ಬನ್ನಿ, ಸಪೋರ್ಟ್ ಮಾಡಿ ಲೈವಿಗೆ. ಮಲ್ಲಿಕಕ್ಕ ಬಂದಿದ್ದಾರೆ. ಸಂಪತನ್ನ ಎಲ್ಲಿ ಹೋಗಿದ್ದಾರೆ? ಮಲ್ಲಿಕಕ್ಕನ ಹೋಟೆಲ್ ಬಿಸ್ನೆಸ್ ಪಾಡುವರಿಗೆ ಅಂದ ಐತ ಬಗ್ಗೆ ಅಂತ ಪಾತಿರ್ಲೆ ಪಾಪ ಆರು ಕೋಡೆ ಪಾತಿರಂತೆ. ರೋಮಿ ಒಳ್ತು ತೂಕುಣಿ ಒಣಂದು ತೋಕ್ಣಿ ತಿಕ್ಕಿನಿ ಇಂದು ಅವು ಕಂದಿನಿ ಪರ್ಚೇಸ್ ಮಂದಿನಿ ಎಂಕುಲು ಎಂಕ್ಲೆಗ್ ಫ್ರೀ ಅವೇ ಪಣೊಂದುಲ್ಲೆರ್. ಕುಣಿಯುವ ಕಾಲ್ಗೆಜ್ಜೆ ಗಲಗಲ ಎನ್ನುವಂತೆ, ಅರಳಿದ ಕಣ್ಬೆಳಕು ಫಲ ಫಲ ಒಳೆವಂತೆ, ಹೊಂಗನಸಿನ ಸೌಂದರ್ಯದ ಕನ್ನಿಕೆಯರು ಶಿರವ ಮುಗಿದು. ನವೀನ್ ಬ್ರೋ ತುಳು ಬರ್ಪೂಜಿ ಬಣ. ನವೀನ್ ತುಳು ಬರ್ಪೂಜಿ ಬಣ್ಣದಲ್ಲಿ. ಓ ಅಂದೆ, ಓಕೆ. ನವೀನ್ ತುಳು ಬತ್ತು ಜಿಂದಂಡ ಒಂಜಿ ಎನ್ನ ಚಾನೆಲ್ ಉಪ್ಪುಡು ಮಲ್ಲಜಿ ಯಾನ್ ಸಂಗೀತ ಅಂದ್ ನಾಡ್ವೆ ತೂಕ ತಿಕ್ಕುಣ ಅಂದ್ ಅವೇ ತೂಕ. ಇಜಿನ ಎನ್ನ ಚಾನೆಲ್ ಇಡ್ಲ ಉಂಡು ಇನ್ಸ್ಟಾಗ್ರಾಮ್ I D ಒಲ್ಪ ಉಂಡು ಎಂಕೆ ಗೊತ್ತುಜಿ ಮಾತ್ರ. ತೂವಡವು ತೂದು ಯಾನ್ ತೂಪೆ ನೆಟ್ ತಿಕ್ಕುಣ ಅಂದೆನ ಬೊಕ್ಕೊಂಜೆಟ್. ಇಜಿನ ಎಂಜಿ ಕುಲಾಲ್ ಅಂದ್ ಸರ್ಚ್ ಮನ್ಪೊಡ ಅಂದ್. ಅಕ್ಕ ಇರು ಎನ್ನ ಚಾನೆಲ್ಗೆ ಪೋಯಡ್ ಉಂಡತ್ತೆ. ಅವ್ಲು ಇರೆಗ್ ಇನ್ಸ್ಟಾಗ್ರಾಮ್ I D ತಿಕ್ಕುಂಡು. ಮೋರುಡು ಮೋರುಂದು ಉಂಡತ್ತೆ. ಐಟ್ ಇನ್ಸ್ಟಾಗ್ರಾಮ್ I D ಉಂಡು. ಎನ್ ಜಿ ಕುಲಾಲ್ ಉಂದುಂಡ. ಓಕೆ, ಈರ್ ದಾದನ ಬರೆಯಾರತೆ ಯಾನ್ ತೂಪೆ. 9722 ಸಂಜೆ. ಓಕೆ ಓಕೆ, ಅನ್ನಾಡುವೆ ಅವೇ. Thank you so much. Delete ಮಾಡ್ಬಿಡಿರು. Okay, ಅನ್ ತೂಯೆ. ನೆಕ್ಸ್ಟ್ ಕ್ವಶನ್ ಏನೊಂದುಲ್ಲೆರ್ ಜೀವನನ್ನೇ. ಓಕೆ, ಡೊಳ್ಳು ಕುಣಿತ ಯಾವ ಭಾಗದಲ್ಲಿ ಪ್ರಸಿದ್ಧ? ಡೊಳ್ಳು ಕುಣಿತ ಯಾವ ಭಾಗದಲ್ಲಿ ಪ್ರಸಿದ್ಧ? ಡೊಳ್ಳು ಕುಣಿತ ಯಾವ ಭಾಗದಲ್ಲಿ ಪ್ರಸಿದ್ಧವಾಗಿದೆ? Thank you ದುರ್ಗಕ್ಕ, welcome. ಶುಭರಾತ್ರಿ ಹಿರೇಗಾವೆ. Thank you so much. ಎಲ್ಲ ತೂಪೆ 1 ಗಂಟೆ ಬರ್ಪೆ ಅಂಡ ಅವೇ. ಜೀವನ್ ಕುಮಾರ್ ಉತ್ತರ ಕರ್ನಾಟಕ ಬಣ್ಣದಲ್ಲಿ ತಪ್ಪು. ಹಾಂ, ಸರಿ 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 ಸರಿ, ಕರೆಕ್ಟ್ ಆನ್ಸರ್. ಶಿಕಾರಿಪುರ ಕರೆಕ್ಟ್, ತಪ್ಪು. ಜೀವನ್ ಕುಮಾರ್ ಮಂಡ್ಯ ಬಣ್ಣದಲ್ಲಿ. ಜೀವನ್ ಕುಮಾರ್ ಸರಿ ಏನು ಉತ್ತರ ಅವೇ. ಮಹಾಲಯ ಅಮಾವಾಸ್ಯೆ ಯಾವ ಆಚರಣೆಯ ಭಾಗ? ಮಹಾಲಯ ಅಮಾವಾಸ್ಯೆ ಯಾವ ಆಚರಣೆಯ ಭಾಗ? ಪ್ರಮೋದ್ ಕಲಲು ಉತ್ತರ ಕನ್ನಡ ಆಸ್ಮನದಲ್ಲಿ. ಅರ್ಜೆಂಟ್ ಟೈಪ್ ಅಂತಾರ ಅಂತದೆ. ಆಟಿ ಅಮಾವಾಸ್ಯೆ, ಆಟಿದ ಅಮಾವಾಸ್ಯೆ ತಪ್ಪ. ಜೀವನ್ ಕುಮಾರ್ ಶಿವರಾತ್ರಿ ಬಣ್ಣದಲ್ಲಿ. ಚೂರು ದುಬೈ ತೋಚ್ಪಾಡ ನಿಕ್ಲಿಗೆ ಕನ್ನಡ ತಿರ್ತು ಫೋನ್ ಮೀನ್. ಎಂಕಲ್ನ ದುಬೈ ಎಂದು ಬುರ್ಜಿ ಖಲೀಫಾ ತೋಜಿನ ಅಲ್ಲ, ಬುರ್ಜಿ ಖಲೀಫಾದ ಲೈಟ್ ತೋಜಿನ. ಸಂಪತ್ತನ್ನೇ ಬತ್ತೇರೆ. ಹಾಯ್ ಸಂಪತ್ತಣ್ಣ, ವೆರಿ ಗುಡ್, ಸೂಪರ್ ವ್ಯೂ ಪನೊಂದುಲ್ಲೆರ್. ರಡ್ಡ್ ಕುಲೆಕುಲು ಅಂಚಿಂಚಿ ಪೋಂತ ಬುಡ್ಚಿ. ಎರಡು ಕುಲೆಗಳು ಆಚೆ ಈಚೆ ಹೋಗ್ತಿತ್ತು. ಸೂಪರ್ ವ್ಯೂ ಪನೊಂದುಲ್ಲೆರ್. ಓಕೆ, ವಾವ್ ಪನೊಂದುಲ್ಲೆರ್. ಸಂಪತ್ತಣ್ಣೆ ಬತ್ತೆರ್, ಹಾಯ್ ಪನೊಂದುಲ್ಲೆರ್. ಇರ್ನ ಡಾಗ್ ಉಂಡು ಅಣ್ಣ ರೋಮಿ. ಅವಿತ ಜೈದಿನ ಸೀನ್ ತೂಯಡ ತೆಲಿಪಾರ್ ನಿಕುಲು. ಏನ್ ತೋಜ್ಪವೆ? ಕಾರ್ ಕೊತ್ತಾವಂತ ಜೈದಿನ ತುಲೆಗೆ. ಕಾಲು ಕುತ್ತ ಮಾಡಿ ಮಲಗಿದೆ ಅದು. ಸ್ಮಶಾನ ತೊಜಿಪಾಲೆ ಬಂಡಿರಿ ಅಬ್ಬ. ಅವು ತೋಜ್ಜೆ ಕತ್ತಲೆ, ಅಲ್ಪ ಲೈಟ್ ಇಜ್ಜೆ ಐಕ್. ಕುಲೆಕುಲು ರಡ್ಡ ಅಂಚಿಂಚಿ ಪೋಂತ, ಜಾಗ್ರತೆ. ಕುಲೆಕುಲು ಆಟಿ ಆತೆ ಒಂದೊಂದು ಅಂದೆ. ಎಂಕ್ ಬೊಕ್ಕ ಗೊತ್ತಾಯಿನ ಐಕೆ ಬೊಕ್ಕ ದೆತ್ತೆ ಪಿರ. ಒಂಜಿ ತೋಜಿನ ಬಂಡಿರ ಅವು ಅಂದೆ. ಸ್ಮಶಾನ ತೊಜಿಪಾಲೆ, ರೋಮಿನ ಮಂಡೆ ಉಂಡು. ಮಂಡೆ ಇಂಚ ಇಡೀಟ್ ಉಂಡವು. ಕೈಟ್ ಪತ್ತೊಂದೆ ಬರಡು ರೋಮಿನ ಮಂಡೆ ಇಜ್ಜಿ. ಅವು ಜೈದಿನಿ ಇತ್ತೆ. ಬೊಕ್ಕ ಏನ್ ಲಕ್ಕದು ಒಂತೆ ಬರ್ತು ಬೊಕ್ಕ ಲಕ್ಕುಂಡವು. ಅಪ್ಪಗ ಏನ್ ಇರೆಗ್ ತೊಜಿಪಾವೆ. ಎಕ್ಕಡೆ ಪತ್ತೊಂದಿತ್ತೆ ಏನು ಇತ್ತೆ ಮಸ್ತ್ ನಿದ್ರೆಡ್ ಉಂಡವು. ಐತ ಬಂಜಿ ಗಟ್ಟಿ ಆತನ ಅಂಚ ಅವರ ಜೆಪ್ಪುಂಡು, ಬೊಕ್ಕ ಲಕ್ಕುಂಡು ಕೂಡ. ನಾರಾಯಣ ಕುಲಾಲ್ ತಲೆಂಬುನು ದೀಲೆ ಐಕೊಂಡ್ರೆ ಅವು ತಲೆಂಬು ಪೂರ ದೀಪುಜ ಪಂಚನೆ ಜೆಪ್ಪುಂಡು. ಫಾಲೋ ಮಲ್ತೆ ಬ್ರೋ ಬಂಡಿರಿ. ಓಕೆ ಅಕ್ಕ, ಓಕೆ. ಒಂಜಿ ಮೆಸೇಜ್ ಬತ್ತನೆ, ಯಾನ್ ತೂಪೆ ಅವೇ. ಬೊಕ್ಕ ಇರೆಗ್ ಪಿರ ರೀ ಮನ್ಪುವೆ ನಾವೇ. ಓಕೆ ಓಕೆ ಬಂಡೇರು ಜೀವನನ್ನೇ, thank you so much. ಕುಲೆ ಒಲ್ಪ ಉಂಡಿ ಬಂಡೇರು. ಕುಲೆ ಅವಲಿ ಅವು ತಿರ್ತು ಒಂದು ಸ್ಮಶಾನ ಉಂಡು, ಅವಳು ಕುಲೆ ಉಂಡು. ಪೊರ್ಬುಲ್ನ ಕಲೆ ಕೊಲೆ ನಮ್ಮತ್ ಪೊರ್ಬುಲ್ನ ಕೊಲೆ. ಅವಿತ ಪಾರ್ಟಿ ಬಂತೊಂದುಂಡು ರಾತ್ರಿ ಚುಚೂರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಬಂದು ಸತ್ಯ ಉಂಡ ಕುಲೆ ಬೊಕ್ಕ ಅಂಚಿನ ನಾನು ಬೊಕ್ಕಡೆ ಅನ್ಪಿನ. ಓಕೆ, ಬಾಯ್ ಬ್ರೋ, ಬಾಯ್ ಅಕ್ಕ, thank you so much support ಮಲ್ತೀನಿ ಇತ್ತು ಪೊರ್ತು. ಇರೆಗ್ ತಿಕ್ಕಂಡೆ ಬ್ರೋ ಸರ್ಚ್ ಮಲ್ತಾರೆ ಇಜ್ಜಿ? ಯಾನ್ ಸರ್ಚ್ ಮಲ್ತಿಜಿ. ಆ್ಯಕ್ಚುಲಿ ಎನ್ನ ಇನ್ಸ್ಟಾಗ್ರಾಮ್ ಮುಂದೆಟೆ ಉಂಡು. ಈ ಲೈವ್ ಮನ್ಪುನ ಮೊಬೈಲ್ಡ್ ಯಾನ್ ಬೊಕ್ಕ ಮನ್ಪು ಅವೇ. ಯಾನ್ ಬರೆದಿ ಆಲ್ರೆಡಿ. ಬೊಕ್ಕ ಈರ್ ಫಾಲೋ ಮಂತಾರತೆ, ಯಾನ್ ಬ್ಯಾಕ್ ಮನ್ಪುವೆ. ಓಕೆ, ಬಾಯ್ ಬ್ರೋ ಪನೊಂದುಲ್ಲೆರ್. Okay, thank you. ಕುಲೆತ ಸ್ಟೋರಿ ಪನ್ಲೆ ಅಲ್ಪದ ಪನೊಂದುಲ್ಲೆರ್. ಅಂದ್, ಕುಲೆತ ಸ್ಟೋರಿ ಅಂದಾದ ಪನ್ಪಿನಿ. ಕುಲೆತ ಸ್ಟೋರಿ ದಾಲ ಜವು ರಾತ್ರಿ ಕುಲೊಂದು ಪರೊಂದು ಉಪ್ಪುನು, ಬೊಕ್ಕ ಪರ್ದು ಟೈಟ್ ಅನ್ನ ಪೋಪುನು. ಕುಲೆಕುಲು ಮುಲ್ಪ ಜಾಸ್ತಿ ಉಂಡು ಪನೊಂದುಲ್ಲೆರ್. ಮಲ್ಲಿಗಕ್ಕ ಒಲ್ಪ ನಿಕುಲು ಅಲ್ಪಂಡ ರಾತ್ರಿ ತಿರ್ಗುಂಡ ಒಲ್ತ ಕಪ್ಪು ದಾಕಲನ ಕುಲೆ. ನಾರಾಯಣ ಮಲ್ಲಿಗಕ್ಕ ಸತ್ಯ ಕುಲೆ ಉಂಡ ಅಲ್ಪ ನಿಕುಲು ತೂತಾರ ಹಂಗಂದ್ರೆ. ಬೊಕ್ಕ ಕುಲೆ ತೂವಂದ ಏರ್ ಮಾರೆ ಮೂಲು ದುಬಾಡಿ ಪೂರ ಕುಲೆ ತೂಪೇರು. ಕುಲೆ ತೋಜಿಪಾಲೆ ಪನೊಂದುಲ್ಲೆರ್. ಎಂಚ ತೋಜಿಪಾನ ಅವಳು? ಕುಲೆತ ಏರಿಯಡು ಲೈಟ್ ಇಜ್ಜಿ, ತೋಜಂದು ಕುಲೆ. ಸ್ಮಶಾನ ಮೌನ. ಮಾತಾಡಿ ಮಕ್ಕಳೇ, ಮಾತಾಡಿ ಮನ ಜನರೇ, ಮಾತಾಡಿ. ಮಲ್ಲಿಗದು ಬೈ ಕುಲೆ ತುಂಡ ಬೊಕ್ಕ ಜ್ವರ ಬರ್ಪುನು ಒಣದಲ್ಲಿ ಅಂದಂದ. ಅವು ಅಂದಿ ಇಜ್ಜಿರಲ್ ತುಯರ ಬಲಿ ನಂಗೆ ದಯಗಾತೆ. ಅಕುಲು ಪಾಪ ಅಕಲ್ನಾತಿಗೆ ಪರೊಂದು ಪುಯಿರ ಪರ್ದು ಜೆಪ್ಪಡು. ಈರು ರಡ್ಡು ಉಂಡುದು ಪಂಡರ್ ತುಯರ ಈರು ಅಂದು. ಆ ಅವು ಪಾತೆರೊಂದು ಇತ್ತೀರ ಅಕುಲು. ಎಂಕ್ ಚೂರು ತೋಜಿನಾತೆ, ನಿಕ್ಲೇ ತೋಜಿ ಅಲ್ಲ. ಸಂಪತ್ತನೆ ಬತ್ತೀರ. ಮಲ್ಲಿಕ ಕೂಪಣೊಂದುಲ್ಲೆರ್. ಎಂದೆ ಮೇರೋಡಿ ಬೈರಿ ನಮ್ಮ ಗೋಪಾಲಿ ಅಚ್ಚು. ಅರೆ ನಂಚೂರು ಲೆಪ್ಪುಲೆ ಗೋಪಾಲಿ ಅಚ್ಚಿನ. ಪಾಪ ಕೋಡೆ ಪಾರಿ ಬೇಜಾಡಿತ್ತೀರರು. ಮಲ್ಲಿಕಕ್ಕ ಸಂಪು ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಪಾಲ್ಗೊಂಡು ನಮಗೆ ಒಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಮಲ್ಲಿಕಕ್ಕ ಜ್ವರ ಇತ್ತು ತೀರಿಗೆ. ಜ್ವರನ ಶೀತನ ಕಮ್ಮಿ ಆಂಡೆ. ಕೋಟೆ ಪಂದಿತ್ತಾರೆ ಹುಷಾರಿಜ್ಜಿಂದು. ಶ್ರೀನಾಥ್ ಇನಿ ಮಾಯಕಾಯರ್ ಮಾರೆ ಹೌದಾನೆ? ಶ್ರೀನಾಥ್ ಇಜ್ಜೇರ್ ಇಜ್ಜೇರ್. ಮಲ್ಲಿಕ ಬೊಕ್ಕ ಸಮಾಚಾರ ಉಂಡರೆ ಎಂದಕ್ಕೆ? ಅಂದಿ ಮಲ್ಲಿಕಕ್ಕ ಉಂಡೆರ ಇಜ್ಜ ಅಂತ ಪಂತಿಜರತೆ ಗೊತ್ತಿಜ್ಜಿ. ತೂಕ ಪನ್ಪೆರ ತೂಕ. ಸಂಪತ್ತಾನೆ ಒಣಸ್ ಮಂತ್ ಬರ್ತಾರಾ? ಟೊಮೆಟೊ ಸಾರು ಎಂಚೆತ್ತನ? ಗತಿ ನೀನೆಂದು ಮನಸ್ಸು ಆತು ಜೀವನದಲ್ಲಿ. ಓ ಅಂದೆ, ಓಕೆ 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 ಓಕೆ. ಒರ್ಂಬಾಯಿನಾತ್ರಿ ಲೇಟ್ ಒಣಸ್ ಪನ್ಪುಣತೆ ದುಬೈಡ್. ಸಂಪತ್ತನ್ನಿ ಆಂಡಿ ಎನ್ನ ಬಂಡಿರು. ಓ ಒಂದೇ, ಓಕೆ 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 ಓಕೆ. ಮತ್ತೇನು ವಿಶೇಷ? ಮಾತಾಡಿ. ಎಲ್ಲಿ ಹೋದ್ರೆಲ್ಲ? ಮೆಸೇಜ್ ಹಾಕಿ. ಶ್ರೀನಾಥ್ ಕೂ ಅನ್ಲಿ. ಶ್ರೀನಾಥ್ ಎಲ್ಲಿ ಹೋದ್ರು ಕೂ ಅನ್ಲಿಕ್ಕೆ? ಅರಮನೆ ಆಗಲಿ ಸೆರೆಮನೆಯಾಗಲಿ ಮಾತು ನಿಲ್ಲದು ಎಂದು ಮಾತು ನಿಲ್ಲದು. ಒಂದು ಬೊಂಬೆ ಹೇರುವುದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ. ನಮ್ಮ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೇನೆ ಸಂಪತ್ತನ್ನೇ ಪೂರ ಪೋಯಿರ್ ಬಣ್ಣದಲ್ಲಿರು ಅಂದೇ. ಪೂರ ಪೋಪೇರು ಹೊರ ಬರ್ಪೇರು ಇತ್ತ ಬತ್ತೇರು ಕೆಲವೇರು. ಅಂಡ ಪಾತೇರು ಜರೆ ಎಲ್ಲ ಲೈಕ್ಲ ಕೊರ್ಪುಜೇರು. ಬನ್ನಿ ಬನ್ನಿ ಜನರೇ, ಬಲೆ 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 ಬಂದು ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಕೂತ್ಕೊಂಡು ನೋಡ್ತಿದ್ದೀರಾ, ಒಂದು ಲೈವ್ಗೆ ಲೈವ್ ಕೊಡಿ, ಲೈವ್ ಕೊಡಿ. ಮತ್ತು ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಹೋಗಿ, ಸಪೋರ್ಟ್ ಮಾಡಿ ನಮಗೆ. ಮಲ್ಲಿಕಕ್ಕ ನಾಗರ ಪಂಚಮಿಗೆ ಪೋಲೆ ಮಾತೆಲ್ಲ ಬಣ್ಣದಲ್ಲಿ ಅಂದಂದು ಪೇರ್ಮೈ ಪಾಲೆ ಎಲ್ಲಂಜಿ 29 ಕಥ. ಹಾಗಾದರೆ ನಾಗರ ಪಂಚಮಿ ಬನ್ನಿ ಬನ್ನಿ ಮಾತಾಡಿ. ನಾಗರ ಪಂಚಮಿದ ಬಗ್ಗೆ ಪಾತೆರ್ಲೆವಂತೆ ಪಣಂದುಲ್ಲೆರ್. ನಾಗರ ಪಂಚಮಿದ ಬಗ್ಗೆ ದಾದ ಪಾತೆರ್ನು? ನಮ್ಮ ಮಾತೆರ್ಲ ಪೋಡು ಪೋದು ಪೇರ್ಮೈ ಪೋಡು. ನಮ್ಮ ಕುಟುಂಬದವಳು, ಕುಟುಂಬದಲ್ಲ, ಮೂಲದವಳು ಎಂಜಿನ ಅನ್ಪೆರೈಕ್ ಮೂಲದವಳು ಅಂದ್. ನನಗೆ ಬರ್ಪುಣ ಗಮ್ಮತ್ತದ ಬಗ್ಗೆ ಪಾತೆರ್ಗ. ಕರೆಕ್ಟ್. ಪಲ್ಲೆ ಪಲ್ಲೆ ನಿಕುಲ್ ಪಲ್ಲೆ ಗಮ್ಮತ್. ಎಂಕ್ ಡೇಟೆ ಗೊತ್ತುಜಿ, ಓ ಡೇಟ್ ದಾದ ಅಂದ್. ಲಿಖಿತ್ ಬತ್ತೀರ? ಹಾಯ್ ಬನೊಂದುಲ್ಲೆರ್. ಹಾಯ್ ಲಿಖಿತ್, ಬತ್ತೀನಿ, thanks. ಒಂತೆ ಬರ್ತು ಕುಲ್ಲುಲೆ ಲೈವ್ಡ್. ತ್ರಿಷಾ ಕುಲಾಲ್ ಮಾತಾಡಿ ಪನೊಂದುಲ್ಲೆರ್. ನಾಗರ ಪಂಚಮಿ ಪದ್ರ 29 ಎಂಕ್ ನ್ಯೂಸ್ ತಿಕ್ಕುಂಡು. ಸೊ ಎಂಕ್ಲ ಇಲ್ಲ ಕೈತಲ್ದಲ್ಪ ಒಂಜಿ ಇಂದು ಉಂಡು, ನಾಗನ ಸಾನ ಉಂಡು. ಪೋಯಿ ಸತ್ಯನ್ ಪೂಜೆ ಪೂರ ಪೋದಿತ್ತೆ. ಸೊ ಈ ಶಕ್ತಿಲ ಒಂಜಿ ಇಂದು ಉಂಡುಗೆ ನಮ್ಮ ಈ ಶಕ್ತಿ ಅತ್ತ ಈ ಸತ್ತಿ ಈ ಸರ್ತಿಲ ಒಂದು ಉಂಡುಗೆ ನಮ್ಮ ಪೇರ್ಮೈ ಪರ ಪುರ ಉಂಡು. ಬೊಕ ಏರ್ಲ ತಂಬಿಲ ಬರೆಪವನಗಳು ಬರೆಪೋಲಿ. ಎನ್ನೊಂಜಿ ತಂಬಿಲ ಬರೆಪಾರ ಉಂಡು ಒಂದು ನೆನಪು ಏನು ಬರೆಯೋಡು ಅವೇ. ಬೊಕ ಸಂಪತ್ತನಿ ಕುಟುಂಬದಕುಲು ತಂಬಿಲಗ್ ಅಂದ್ ಪಂಡೆ. ಅಂದ್ ಮಾತ ಕುಟುಂಬದಕುಲು ಪೋಡು ತಂಬಿಲಗ್. ಈ ಸಲ 15 ಒಟ್ಟಿಗೆ ಇಂಡಿಪೆಂಡೆನ್ಸ್ಲ ಬೊಕ್ಕ ಅಷ್ಟಮಿ. ಓ ಅಂದ, ವೆರಿ ಗುಡ್. ಶಾಂತಕ್ಕ ಬತ್ತೇರು. ಸಂಪು ನೇಲ್ದ ಆತು ಜಕೆಂಡೇರು. ಸಂಪಣ್ಣಡೆ ಕೇಂದ್ರ ಇಜ್ಜಿ ನೇಲ್ದ ಆತನ ಅಂದ್. ಸಂಪಣ್ಣೆ ಲಾಸ್ಟ್ ಮುಟ್ಟ ಒಪ್ಪುರಿ. ಕೋಡೆ 12 ಗಂಟೆ ಹೊಡಿತೇರು ಪಾಪ. ಯಾಲಾರ್ಲ ಜೆಪ್ಪುನ್ ಜೆಪ್ಪುನ್ ಬಂದು ಕೂಡ ಕೂಡ ಬಾತೇರು. ಮಂಡೆ ತಲೆ ಬುದ್ಧಿ ಇದು ದೆಪ್ಪುನು ಕೂಡ ಬಾತೇರು. ಅಂಚ ಇನ್ನಿಲ್ಲ ತೂಡು ಏತ್ ಕೊಡು ತಾಪುನ್ ತೂಕ. ಗಂಗಾ ಸೋರತ ಅಂದರೆ ಸೋಜವ. ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ ಗೈಸ್. ಶಾಂತಕ್ಕ ಸೂಪರ್ ನೈಸ್ ಪಣೊಂದುಲ್ಲೆರ್. Thank you ಶಾಂತಕ್ಕ. ಶಾಂತಕ್ಕನ ಮನಸಾಂಡಿತ್ತೆ. 12 ಜನ ಉಳ್ಳಾರು. ಏರುಳ್ಳಾರು ಮಾತೆಲ್ಲ? ಮಾತೆಲ್ಲ ಮೆಸೇಜ್ ಪಾಡ್ಲಿ. ಬನ್ನಿ ಬನ್ನಿ ಜನರೇ. ಒಂಜಿ ಪದ್ಯ ಬನ್ಕನ ನಮ್ಮ ಓಂಡಲ. ಶಾಂತಕ್ಕ ಈರು ದಾದೆ ಒಲ್ಪ ಪ್ರತ್ಯಕ್ಷ ಆಪಾರ ಅಂದ್. ಶಾಂತ ಪ್ರವೀಣಕ್ಕ ಇಂಚ ಮಂತೊಂದುಲ್ಲೆರ್. Thank you. ಓ ಪದ್ಯ ಪನ್ನೆ ಬಂಡೇರು. ಓ ಪದ್ಯ ಪನ್ಪಿ ನಿಕ್ಲು? ಓ ಪದ್ಯ ಪನ್ಪೂಜಾರೆ ಇಂಕೆ ಯಾನ್ ಎಂಚಿನಂದ್ ಪನ್ಪುನಿ? ಎಂಕ ಆಪುಂಡು ದಿನೋಲ ಪನ್ನೆನೆ ಪಂಡೆ ಎಡ್ಡೆ ಆಪುಂಡು. ಇಜ್ಜ ದಾದಂದ್. ಶಾಂತಕ್ಕ ಎಂಚ ವಣಸಾಂಡೆ ಪಂಡೇರು. ಶಾಂತಕ್ಕ ಇದೇ ಅಂದು ಗಮ್ಮತ್ ಮಲ್ಪುನಕ್ಲೆಗ್ ಪಂಡೇರು. ಇದೇ ಎಡ್ಡೆ ಅಂದು ಗಮ್ಮತ್ ಮಲ್ಪುನಕ್ಲೆಗ್ ಪಂಡೇರು. ಇರೆಗ್ ಎಂಕುಲು ಪನ್ಪುನ ಗೊತ್ತಾಪುಜಿ ಪಂಡೇರು. ದಾದಾ ಈ ಸಂಘ ಬತ್ತೇರು ದುಸ್ಪಾಸ್ಯಾಥೋ ಪನೊಂದುಲ್ಲೆರ್. ದೆಸ್ಪಾಸ್ಯಾಟೋ ದೆಸ್ಪಾಸಿತೋ. ಹಾಯ್ you ಸಂಘ, how you? ಶಾಂತಕ್ಕ ವನಸ ಆಂಡ್ ವೆಜ್ ಸಂಪು ಇರ್ನ ಆಂಡ ಅಂದ್ ಕೇಂಡೇರು. ಈ ಸಂಘಗ್ ಹಾಯ್ ಪನ್ಲೆ ಮಾತೆರ್ಲ. ಈ ಸಂಘ ಒಳ್ಳೆ ಓಳಿತ್ತಾರ ಮಾರೆ ತೋರ್ತು ಮಾಯ ಕಾದಿತ್ತಾರೆ ಇರು. ಈ ಸುಯಿ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ. ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ಈ ಸಂಘ ಸಂಪತ್ತನ್ನೇ ಎಂಕ್ ಟೊಮೆಟೊ ಸಾರಿ ಪನೊಂದುಲ್ಲೆರ್. ಇಂಬೆ ಬೇತೆ ಪನೊಂದುಲ್ಲೆರ್. ಒಳಿತು ಮಾಡು ಮನಸ್ಸ ಸಾಂಗ್ ಫಲ್ನಿ ಅನ್ನ. ಆ ಸಾಂಗ್ ಕೇಂದ್ ಬುಡಿ ಪೂಜೆ ಪಣೊಂದುಲ್ಲೆ ಅಲ್ಲೇ ಕೋಡೆ ಬಂಡಿನ ಅಂದ್ಯಾನ ಒಳಿತು ಮಾಡೋ ಮನುಷ್ಯ. ಕೋಡೆ ಕೋಡೆನ ಮುರಾಣಿ ಬಂತಿನ ಅಂದ. ಏರಿ ನೆನ್ಪುಂಡು ಪಲ್ನೆತಿಕ ನಾರಾಯಣ ಬಾವ ತ್ರಿಷಾ ಕೋಡೆ ಬಂತೇನ ಒಳಿತು ಮಾಡೋ ಮನುಷ್ಯನು ಮುರಣಿ ಬಂತಿನ. ಶಾಂತಕ್ಕ ವನಸ್ ಆಂಡಿ ಪ್ರದೀಪ್ ರೋ ಪಣೊಂದುಲ್ಲೆರ್. ಈ ಸಂಗ್ ಆಟಿ ಅತ್ತೆ ಕುಲೆಕ್ಲೇನು ಮೀಟ್ ಮನ್ಪೆರೆ ಪೋದಿತ್ತೆ ಪಂಡೆರ್. ಗುರುಪ್ರದಿ ಶಾಂತಕ್ಕ ನಮಸ್ತೆ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಕುಲೆ ಪಣ ಕೋಡೆ ಪಣೊಂದುಲ್ಲೆರ್. ಓಕೆ, ಆ ಕೋಡೆ ಪಂತೆತ. ಓಕೆ ಓಕೆ, ಇನಿ ಅವು ಬೊಡ್ಚಾತ ಎಲ್ ಈ ಬೇತೆ ಪನ್ಕದ ಅದಂಡಲ. ತ್ರಿಷಾ ಕುಲಾಲ್ ಕೋಡೆ ಪಂತರ್ ಪಂಡೇರು. ಓಕೆ, ಇನಿ ಪನೋಡಿ ಪಣೊಂದುಲ್ಲೆರ್. ಅಲ್ಲ, ಕೋಡೆಲ ಪಂತೆ ಇನಿಲ ಅವೇನೆ ಪನೋಡ. ಓಕೆನಾ ಕೇನ್ನಕ್ಲೆ? ಓಕೆ ಅವ ಇಷ್ಟ ಅವ क्या हुआ? ಕೋಡೆ ಯಾನ್ ಕೇಂಡಿನಿ ಪಂಡೇರು. ಓ ಕೋಡೆ ಈ ಕೇಂದಿನ ಇನ್ನು ಯಾರು ಕೇಂದಿರು? ಓಕೆ, ತುಕ ಪನ್ಕ ನಿಕ್ಲು ಕೇ ನಿಕ್ಲೆಗ್ ಕೇಂದ್ರ ಮನಸ್ಸಿತ್ತನೆ ಯಾನ್ ಪನ್ಪಿನಿಗೆ ದಾದ ಯಾರಂಡು. ಅವು ಪದ್ಯ ಎಡ್ಡೆ ಉಂಡು, ಎಂಕ್ಲ ಇಷ್ಟನೇ. ಕೋಡೆ ಯಾನ್ ಇತ್ತಿಜ್ಜಿ ಪಲ್ನೆ ಪಣೊಂದು. Okay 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 ಪ್ರದಿ ಅನ್ನ ಉಂತುಲೆ ಪನ್ಪೇನ ಸರಿ ಆಪುಂಡತ್ತೆ ಯಾನ್ ಪನ್ಪಿನ ಹೆಂಗೆ ಗೊತ್ತುಜ್ಜಿ ಕರೆಕ್ಟ್. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಹೆಣ ಹನ್ನುತ್ತಾರ, ಮನ್ನಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. 3 ದಿನದ ಸಂತೆ ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. 3 ದಿನದ ಸಂತೆ ನೀ ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲು ನಿನಗೆ ಹೆಸರು ಉಂಟು ಇಲ್ಲಿ. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲು ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗೆ, ಮ್ಯಾಲೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಬರಲು ಏನು ತಂದೆ, ಬರದು ಏನು ಹಿಂದೆ. ಹೋ ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮೆರೆಯಬ್ಯಾಡ ಮೂಢ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬೇಡ. ದ್ವೇಷವೆಂಬ ವಿಷವ ಸುರಿಯಬೇಡ ಮೂಢ, ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ. ಅದೇ ಸ್ವರ್ಗ ಕೇಳ, ಮನುಜನಾಗಿ ಬಾಳ. ಹೇ ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. Thank you so much, thank you so much. ಏರ್ ಮಾತ ಮೆಸೇಜ್ ಪಾಡೀರು ತೂಂದು ಪೋಯಿ ಇಂಚೂರು ಎಡ್ಡೆ ಗೊತ್ತುಜಿ ನಿಕ್ಲೆ ನಿಕ್ಲ ಸಪೋರ್ಟ್ ಅಂತ ಬರೋದುಂಡು ಎಡ್ಡೆ ಎನ್ನಿವೆ. Thank you. This ತೂ and super voice ಪಣ್ಣೊಂದುಲ್ಲೆ ಗುರುಪ್ರತಿ. Thank you. ದೆಸ್ಪೆಸಿತ್ತು ಈ ಸಂಗ್ ಪಣ್ಣೊಂದುಲ್ಲೆರ್, ಸೂಪರ್ ಪಣ್ಣೊಂದುಲ್ಲೆರ್. ದಾನೆ ಪೊಣ್ಣೆ ಪಣ್ಣೊಂದುಲ್ಲೆರ್. ದಾಲಾಯಿಜಿ ಪನೋಡು ಸಂಪು ಪಣ್ಣೊಂದುಲ್ಲೆರ್. ದಾಲ ದಾಲ ಇಜ್ಜಿ ಪನೋಡು ಸಂಪೂರ್ಣ. ಗುರುಪ್ರದೇನೆ ವಾ ವಾ ವಾಯ್ಸ್ ಪನೊಂದು. Thank you so much ಗುರುಪ್ರದೇನ ಸಪೋರ್ಟ್ ನಿಕಲ್ನ. ಅಂಚೆನೆ ಮಾತೆಲ್ಲ ಮೈಕ ವೀಕ ಪೂರ ಕಡಪುದೇರು. ಮಾರ್ವಲಸ್ ಸೂಪರ್ ದಾದ, very good, thank you, thank you. Super super voice ಪನೊಂದು. Thank you. ಸಂಪದನ್ನೇ ಕೈ ಕಡಪುದೇರು. Thank you. ಗುರುಪ್ರದೇನೆ ಕೈ ಕಡಪುದೇರು. ಗುರುಪ್ರದೇನೆ ವಾಯ್ಸ್ ವಾಯ್ಸ್ ವಾ ವಾ వండేರು. Thank you. Super voice ಶಾಂತಕ್ಕ ಪನೊಂದುಲ್ಲೇರು. ಮಾತೆಲ್ಲ ಸಪೋರ್ಟ್ ನಿಕಲ್ನ. ಸೂಪರ್ ಸಾಂಗ್ ಶಾಂತಕ್ಕ ಪನೊಂದುಲ್ಲೇರು. Thank you. Super and ಐಸಂಗ್ super and ಪನೊಂದುಲ್ಲೇರು. Thank you so much. ನಿಕಲ್ನ ಸಪೋರ್ಟು ಯಾನೊಂಚೂರು ಪದ್ಯ ಪನ್ಪಿನಿ, ಅವೆ ನಿಕಲ್ ಎಡ್ಡೆ ಬಣ್ಣಗ ಖುಷಿ ಆಪುಂಡು. ಗೊತ್ತು ಜಿಂಕ್ ಎಡ್ಡೆ ಪನೊಂದುಲ್ಲ. Thank you, thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಿಗೆ ಲೈಕ್ ಕೊಟ್ಟು ಬಂದು ನಮ್ಮ ಒಂದೊಂದು ಪದ್ಯಗಳನ್ನು ಕೇಳಿ. ಹೇಳಿದ ಪದ್ಯವನ್ನು ನಾವು ಹೇಳುತ್ತಾ ಇರ್ತೇವೆ ಮತ್ತೆ ಮತ್ತೆ, ಯಾರಾದರೂ ಕೇಳಿದರೆ. ಸೊ ಬೇಸರ ಮಾಡಬೇಡಿ, ನಿನ್ನೆ ಸಹ ಹೇಳಿದೆ ಅಂತ. ಬೊಕ್ಕ ಅಣ್ಣನ ಲೈಕ್ ಮಿತ್ತ ಪೋಪುಜಿ ಪನೊಂದುಲ್ಲೆರ್. ಅಂದೆ ಲೈಕ್ ಮಿತ್ತ ಪೋಯರ್ ಅಕುಲು ಬತ್ತದ ಮನ್ಪುಜೆರ್ ಕೆಲವೆರ್. ಶಾನ್ ದಾದಿ ಇರ್ ಪಲ್ನೆ ಪನೊಂದುಲ್ಲೆರ್. ಅಣ್ಣ ಬನ್ನಿ ಬನ್ನಿ, ಲೈಕ್ ಮಿತ್ ಮಾಡಿ. ಮಿತ್ತು ಎಕಡೆಂಚ ಪೋಂಡು ಅಂತೆ ಕಡೆ 29, ನಿತ್ತ 35 ಇಂಚಾಲ ಮಲ್ಲಜ್ಜಿ ಏತ ತಿಕ್ಕೊಂಡು ಆತೇಡು ಕೊಸಿಟುಪ್ಪುಗ. ನಮ್ಮ ಬತ್ತಿನಕ್ಲು ಬರ್ಪೇರು, ಕೊರ್ಪೇರು, ಕೊರೊಂದಕ್ಲೆಗ್ ದಾದ ಅನ್ಪುಂಡು. ಕೆಲವರು ಬತ್ತ ಖಾಲಿ ತೂದೆ ಪೋಪೇರು. ಆವು ಪನ್ಪೆ ಸಂಪು ಪಂಡೇರು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಿಗೆ. ಮಲ್ಲಿಕಕ್ಕ ದೂರ ಪೋಯಿರಿ ಮೆಲ್ಲ. ಮಲ್ಲಿಕಕ್ಕ ಪೋಯಿರಾ ಅಂತ ಬಾಯ್ ಪಂಡೇರು. ಹೆಜ್ಜದ 36 ಉಂಡ. ಓಕೆ ಓಕೆ, ಉಪ್ಪಡು ಉಪ್ಪಡು ಮಲ್ಲಜ್ಜಿ. ನಮ್ಮ ಇನಿ ಕುಳ್ಳೇರು ಉಂಡತ್ತ. ಸಂಪತ್ತನ್ನು ಏತು ಗಂಟೆ ಉಂಟ ಕುಳ್ಳು ಎರ್ತು ಓಡಿತ್ತೆ. ಒರಂಬರೆ 11 ಗಂಟೆ ಅಂಡು. ಇನಿ ಎಲ್ಲ ರಜೆ ಅಂಚದ ತೂಕ ಏರ್ ಮಾತ ಏತು ಬರ್ತು ಕುಳ್ಳು. ಬೊಕ್ಕ ಲಾಸ್ಟ್ ಲಾಸ್ಟ್ ಗೋರು ಬರ್ಪೇರಿ ರಂಡಲ ಒರಿಯರಿ ಪಾತೆರೆ. ಕೋಡೆ ಗೋಪಾಲ ಹೆಚ್ಚು ಬತ್ತು ಪಾತೇರಿ ಅಂತೆ ಪಾತೇರಿಯರು. ಸೊ ಇನಿ ಏರ್ ಬರ್ಪೇರು ತೂಕ. ಶ್ರೀನಾಥ್ ಒಂಜಿ ಓಡೆ ಪೋಯಿರ್ದು ಗೊತ್ತಿಜಿ, ಮ್ಯಾಚ್ ತೂವೊಂದುಲ್ಲೆರಾ ಅಂತ. ರಂಜಿತನ್ನೆಲ್ಲ ಓಡೆ ಪೋಯಿರ್ದು ಗೊತ್ತಿಜ್ಜಿ. ರಂಜಿತನೇ ಕೋಡೆ ಇಡೀ ದಿನ ರೆಡ್ ಹ್ಯಾಂಡ್ ಲಾಸ್ಟ್ ಮುಟ್ಟತ್ತಿರು ಸಂಪತ್ತನ್ನೆಲ್ಲ ಅರ್ಲ. ಭವ್ಯ ಸೂಪರ್ ಪಣದುಲ್ಲೆರ್. Thank you so much ಸ ಭವ್ಯ. ಶಾನ್ ಅಕ್ಕಾಗ ನಾಚಿಗೆ ಜಾಸ್ತಿ ಅಣ್ಣ. ಓ ಅಂದೆ, ಓಕೆ ಓಕೆ. ಲೈವಿಗೆ ಸಪೋರ್ಟ್ ಮಾಡಿ ಪಣದುಲ್ಲೆರ್ ಶಾಂತಕ್ಕ. ಹೌದು, ಲೈವ್ಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ ಸಪೋರ್ಟ್ ಮಾಡಿ. ಮತ್ತು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಹಾಗೆ ಲೈಕ್ ಕೊಡಿ. ನಾವು 140 ನಿಮಿಷಗಳನ್ನು ಕಳೆದಿದ್ದೇವೆ ಈಗ. ಸೊ ಎಷ್ಟೊತ್ತಿನವರೆಗೆ ಕುಳ್ಳಿಕ್ಕೆ ಉಂಟು ಅಂತ ನೀವೇ ಹೇಳಬೇಕು ನಮಗೆ. ನೀವು ಎಷ್ಟರವರೆಗೆ ಕುಳ್ಳಿಕ್ಕೆ ಹೇಳ್ತೀರ ಅಷ್ಟರವರೆಗೆ ನಾವು ಕುಳ್ಳುತ್ತೇವೆ. ಮತ್ತು ಬೆಳಿಗ್ಗೆ 10 ಗಂಟೆ ಮತ್ತೆ ಲೈವ್ ಉಂಟು. ಸೊ ನಮ್ಮ ತುಂಬ ಬ್ಯುಸಿ ಸ್ಕೆಡ್ಯೂಲ್ ಇದೆ ನಮ್ಮದು. ನಾಳೆ ನಾರಾಯಣ್ ಬಾಬಾ ನಮ್ಮ ಕುಟುಂಬದವರನ್ನೆಲ್ಲ ಬರಲಿಕ್ಕೆ ಇಲ್ಲ 10 ಗಂಟೆಗೆ ಒಮ್ಮೆ ಕುಟುಂಬದಲ್ಲಿ ಮೆಸೇಜ್ ಹಾಕಿ, 10 ಗಂಟೆಗೆ ಎಲ್ಲರೂ ಲೈವ್ ಬನ್ನಿ ಅಂತ. ಬಾರೋ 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 ಬಾರೋ. ಸಂಪತ್ತನ್ನೇ ಇರ್ನದಾದ ಇಂಗ್ಲೀಷ್ ಪಾತಿರ್ನು ಏರಿ ಏರಿ ಯಾರು ಇಂಗ್ಲೀಷ್ ಪಾತಿರ್ನ. ಗುರುಪ್ರದಿ ಅನ್ನ ಇರ್ನ ಚಾನೆಲ್ ನನಲ ಆತ್ ಎಡ್ಡೆ ರೀ ರೀತಿಡ್ ಊರು ಒರ್ಮೆ ಪಸರಡೆ ಮನೊಂದುಲ್ಲೆರ್. Thank you so much. ನಿಕುಲು ಪೂರ ಪಸರ್ ಪಾಡು ಅಂತೆ ಅವೇ ಒಂತೆ ಶೇರ್ ಮನ್ಪುಲೆ ನಿಕ್ಲ ಗ್ರೂಪ್ ಲೇಡ್ ಪೂರ. ಬೊಕ್ಕ ನಿಕ್ಲ ಫ್ರೆಂಡ್ ಅಕ್ಲ ಪೂರ ಪಲ್ನೆ ಅಂತೆ ಸಬ್ಸ್ಕ್ರೈಬ್ ಮನ್ಪೆರೆ. ಮಲ್ಲ ಗ್ರೂಪ್ ಇತ್ತು ನಂಜಿ 50 ಜನ 20 ಜನ ಪೂರ ಅಂಚ ಕಡಪುರ್ಲೆ ಅಂತೆ ಪಲ್ನೆ. ಒಂಜಿ ಒಂದೇ ನಂಜಿ ಸಪೋರ್ಟ್ ಮನ್ಪುಲೆ ಮಾರ್ರೆ, ಬಾರಿ ಬಂಗೋಡುಲ್ಲೇರು ಪಲ್ನೆ. ಭವ್ಯ ಕೂ ಪನೊಂದುಲ್ಲೆರ್. ಈ ಸಂಘ ನಿಮ್ಮ ಕುಟುಂಬದ ಬಗ್ಗೆ ಹೇಳಿ ಪನೊಂದುಲ್ಲೆರ್. ನೆಕ್ಸ್ಟ್ ಕ್ವಶನ್ ಕೇಳೊಂದುಲ್ಲೆರ್ ಜೀವನನ್ನಿ. ಓಕೆ, ಝೂಮ್ ಎಂಬ ಅಪ್ಲಿಕೇಶನ್ ಯಾವ ಉದ್ದೇಶಕ್ಕೆ ಉಪಯೋಗಿಸಬಹುದು? 16 ಜನ ಕೆಳಗೆ ಬನ್ನಿ ಪನೊಂದುಲ್ಲೆರ್. 15 ಜನ ಕೆಳಗೆ ಬನ್ನಿ. ಗುರುಪ್ರದಿ ತಿಳ್ತೊಂದುಲ್ಲೆರ್. ಸಂಪತ್ತನ್ನಿ ಶಾಂತಕ್ಕ ಟುಗೆದರ್ ಲೈವ್ ಮಲ್ಪುಲೆ ಅಣ್ಣ ಪನೊಂದುಲ್ಲೆರ್. ಶಾಂತಕ್ಕ ಬರ್ಪಿರ ಲೈವ್? ಶಾಂತಕ್ಕ ಬರ್ಪಾರೆ ಎಲ್ಲ ಕಾಂಡೆ 10 ಗಂಟೆಗೆ ಟುಗೆದರ್ ಲೈವ್ ಮನ್ಪುಗನ್ನಮ್ಮ. ಬಾಂಬೆ ಟು ದುಬೈ ಈ ಸಂಘ ಮೀಟಿಂಗ್ ಪನೊಂದುಲ್ಲೆರ್. Online class correct. 15 ಮಂದಿ ಇದ್ದೀರಿ. 15 ಮಂದಿ ಪ್ಲೀಸ್ ಲೈಕ್ ಕೊಡಿ ಅಪ್ಪ. ಯಾರಾದರೂ ಬಾಕಿ ಇದ್ದರೆ ಲೈಕ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಶಾಂತಕ್ಕ ಕಾಂಡೆ 10 ಗಂಟೆಗೆ ಊರ್ದ 10 ಗಂಟೆಗೆ ಲೈವ್ ಇಡು ಬರ್ಪರ? ಫ್ರೀ ಉಳ್ಳಾರ ಕಾಂಡೆ ಐತಾರೆ ಅಲ್ಲೇ ಒಟ್ಟಿಗೆ ಲೈವ್ ಮನ್ಪುಗನ್ನಮ್ಮ. ಜೀವನ್ ಕುಮಾರ್ ನೆಕ್ಸ್ಟ್ ಕ್ವಶನ್ ಪನೊಂದುಲ್ಲೆರ್. ಹಣ್ಣಿನಲ್ಲಿ ತುಂಬ ನೀರಿರುವ ಹಣ್ಣು ಯಾವುದು? ಹಣ್ಣಿನಲ್ಲಿ ತುಂಬ ನೀರ್ ಇರುವ ಹಣ್ಣು ಯಾವುದು? ಲೈಕ್ ಕೊಡಿ ಬಂದೆ ಶಾಂತಕ್ಕ, ಲೈಕ್ ಕೊಡಿ ಬನ್ನಲೇರು. ಬನ್ನಿ ಬನ್ನಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ? ಸಂಪತ್ತನ್ನಿ Bombay to Dubai express flat number ಅಂಚ ಮೀನು ಪುದರ್ದಿ ಕನಂದದೆ. ಕಲ್ಲಂಗಡಿ ಕರೆಕ್ಟ್ ಆನ್ಸರ್ ಜೀವನನ್ನ. ಹೊರಂಗೆ ವಾಟರ್ಮಿಲನ್. ಸಂಪತ್ತನ್ನೆ ಮುಸಂಬೆ ಪಣಂದ್ರೆ. ಅಖಿಲ್ ಬತ್ತೀರ? ಹಾಯ್ ಅಖಿಲ್, ಎಂಚೊಲ್ಲರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು? ಲೈಕ್ ಗೊಂಜಿ, ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ದಾದೆ ವಿಶೇಷ? ಇನಿ ಎಕ್ಸಾಮ್ ಇತ್ತುನಾ? ನೆಕ್ಸ್ಟ್ ಕ್ವಶನ್ ಪಣಂದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್ ಏನು ಕೇಂಡೆ ಮಕ್ಕಳು? ಚಾಟ್ ಜಿ ಬಿಡಕಳು. ಹಾಂ, ಓಕೆ. ಚಾಟ್ ಜಿ ಬಿಡಕಲೇ ಪಣಂದುಲ್ಲೆ ದಾದ ಮರ ಏತ್ಕೇನು ಅಂತ. ಸಂಪತ್ತನೆ ಶಾಂತಕ್ಕ ಟುಗೆದರ್ ಲೈವ್ ಬರ್ಪಾರ? ಅರೆ ಕೇಂಡಿ ಜಯ ಫಂಡಿನ. ಗಾಂಧೀಜಿ ಮೊಟ್ಟ ಮೊದಲ ಚಳವಳಿಯನ್ನು ಭಾರತದಲ್ಲಿ ಎಲ್ಲಿ ಆರಂಭಿಸಿದರು? ಎಕ್ಸಾಮ್ ವೆಡ್ನೆಸ್ಡೇನಿ ಆಂಡ್. ಓ ಅಂದ ಆತನ. Okay, very good. Gandhiji ಮೊಟ್ಟ ಮೊದಲ ಚಳವಳಿಯನ್ನು ಭಾರತದಲ್ಲಿ ಎಲ್ಲಿ ಆರಂಭಿಸಿದರು? ದಾಂಡಿ ಬಣಂದ್ರೆ ತಪ್ಪು, ಪರಂಗಿಪೇಟೆ ತಪ್ಪು, ಪರಂಗಿಪೇಟೆ ತಪ್ಪು, ಗುಜರಾತ್ ತಪ್ಪು. ತಪ್ಪು ಉತ್ತರ ಕೊಡಬೇಡ್ರಿ, ತಪ್ಪು ಕೊಡಬೇಡಿ. ಯಾವುದಾದ್ರೂ ಉತ್ತರ ಹಾಕಿ, ಬರಲಿ, ಮೆಸೇಜ್ ಬರಲಿ. ನಿಮ್ಮದು ಯಾವ ಊರ್ರಿ ನಿಮ್ಮದು? ಮೆಸೇಜ್ ಹಾಕ್ರಿ. ಸೋಲಾಪುರ ಬಣದಲ್ಲಿ ತಪ್ಪು, ಬಾಂಬೆ ಬಣದಲ್ಲಿ ತಪ್ಪು, ಭಾರತ ಬಣದಲ್ಲಿ ತಪ್ಪು, ಪೆರ್ಮೈ ತಪ್ಪು, ದಾಂಡಿ ಸತ್ಯಾಗ್ರಹ ತಪ್ಪು. ಹೆಂಗ್ ಗೊತ್ತು ಜಿ ಮೂಲೊಂಜಿ ಉತ್ತರ ಬೇತೆ ಉಂಡವೆ. ತಪ್ಪು. ಬಾನಲ್ಲು ನೀನೆ ಭುವಿಯಲ್ಲು ನೀ. ಕ್ಲೂ ಪಣಂದುಲ್ಲೇರು. ಚಾಟ್ ಶುರುವಾಪುಂಡು. ಚಾ ಚಮ್ಮಡು ಶುರುವಾಪುಂಡು. ಚಮ್ ದಂಡಿ ಚಳವಳಿದ ಪುದರ್ ಅತ್ತ, ದಂಡಿ ಚಳವಳಿದ ಪುದರ್ ಅತ್ತ ಗೊತ್ತುಜಿ. ನಮ್ಮ ಮುಲ್ಪ ಬೇತ ಉಂಡು. ಚಾಮರಾಜನಗರ ತಪ್ಪು, ಸಂಬಲ ತಪ್ಪು, ಚಂಡೀಗ್ರಹ ತಪ್ಪು. ಚಮ್ ಚಮ್ ಚಮ್. ಗಾಂಧೀಜಿ ಮೊಟ್ಟ ಮೊದಲ ಚಳವಳಿ ಭಾರತದಲ್ಲಿ ಎಲ್ಲಿ ಆರಂಭಿಸಿದರು? ಉತ್ತರ ಏನೇ ಕೊರ್ಪೆ, ನಿಗ್ಲಿ ಗೊತ್ತಾ? ಒಂದು ಚಂಪಾರಣ ಅಂದುಂಟು. ಚಂಪಾರಣ, ಚಂಪಾರಣ. ವಿಜಯನಗರದ ನಾಲ್ಕನೇ ಮಹಾಯುದ್ಧ ಎಲ್ಲಿ ನಡೆಯಿತು? ಚಂಪಾರಣ ಸರಿಯಾ? ಚಾರ್ಮಾಡಿ ತಪ್ಪು. ವಿಜಯನಗರದ ನಾಲ್ಕನೇ ಯುದ್ಧ ಎಲ್ಲಿ ನಡೆಯಿತು? ವಿಜಯನಗರದ ನಾಲ್ಕನೇ ಯುದ್ಧ ಎಲ್ಲಿ ನಡೆಯಿತು? ಬಿಜಾಪುರ ತಪ್ಪು, ಎನ್ನ ಪುದರವು ತಪ್ಪು, ಸಂಪತ್ತನ್ನೇ ಮೈಸೂರು ತಪ್ಪು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಲೈಕ್ ಕೊಡಿ. ಮೇಲೆ ಕೂತ್ಕೊಂಡು ನೋಡಬೇಡಿ, ಲೈಕ್ ಕೊಟ್ಟು ಒಂದು ಎರಡು ಮಾತಾಡಿ ಹೋಗಿ. ಯಾರಾದರೂ ಹೊಸಬರು ಬಂದಿದ್ದರೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಲೈವ್ ಈಗ ಲೈಕ್ ಕೊಡಿ. Thank you. Parangipete ಪಣೊಲ್ಲೇಟ್ ತಪ್ಪು. ಬಲ್ಲೆ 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 ಪಲ್ಲೆ ಪಲ್ಲೆ. ಉತ್ತರ ಪಲ್ಲೆ, ಉತ್ತರ ನಿಮಗಾಗಿ ಕಾಯುತ್ತಿದೆ. ಉತ್ತರ ಹೇಳಿ. ಎಲ್ಲಿರುವೆ ಮನವ ಕಾಯೋ ರೂಪಸಿಯೇ, ಬಯಕೆಯ ಬಳ್ಳಿಯ. ಏನಾಯಿತು? ಮೌನವಾಚರಿಸಿದೆ. ಸ್ಟಕ್ ಆಗಿದೆಯಾ? ನೆಟ್ವರ್ಕ್ ಸ್ಟಕ್ ಆಯ್ತು. ಸಂಪತ್ತನೆ ದುಬೈ ಮಾಡೋದು ತಪ್ಪು. ವಿಜಯನಗರದ ನಾಲ್ಕನೇ ಯುದ್ಧ ಎಲ್ಲಿ ನಡೆಯಿತು? ಈಸಿ ಈಸಿ ಈಸಿ, ಪರೀಕ್ಷೆಯಲ್ಲಿ ಇತ್ತು ನಾನು ನಂಗೆ ಶಾಲೆ ಪೂರ. ಈ ಸಂಗ್ ಐಕ್ ಉತ್ತರ ಕೊರ್ಲಮ್ಮ ಸುರು. ಉತ್ತರ ಗೊತ್ತಿಜಾ? ಓಕೆ, ಕಾಲಿಕೋಟೆ, ತಾಳಿಕೋಟೆಯ ಕಾಲಿಕೋಟೆ. ಭಾರತೀಯ ಹಿಮಾಲಯ ಶ್ರೇಣಿಯಲ್ಲಿ ಅತೀ ದೊಡ್ಡ ಶಿಖರ ಯಾವುದು? ಕಲಿಕೋಟೆ ಕರೆಕ್ಟಾ? ಅವೇ ಕಲ್ಲಿಕೋಟೆ ಅತ್ತು ಕಾಲಿಕೋಟೆ ಇಂಜಿನ ಉಂಟು. ತಾಲಿಕೋಟೆನ ಕಾಲಿಕೋಟೆನ ನನ್ನ. ಭಾರತೀಯ ಹಿಮಾಲಯ ಶ್ರೇಣಿಯಲ್ಲಿ ಅತೀ ದೊಡ್ಡ ಶಿಖರ ಯಾವುದು? ಬಾಬಾರೋ ಬಾರೋ ರಣಧೀರ, ನೀ ಬಂದರೆ ಬಂದರೆ ಯೋ ಶೂರ. ಏನು ಯಾರು ಮೆಸೇಜ್ ಮಾಡ್ತಾ ಇಲ್ಲ? ಎಂತಾಯಿತು? ಸ್ಟಕ್ ಆಗಿದೆ. ಸಂಪತ್ತನ್ನೇ ಮೌಂಟ್ ಎವರೆಸ್ಟ್ ಮಾಡೋದು ತಪ್ಪು. MK 12 ಬಂಡೆ, NTK 2 ಬಂಡೆ ತಪ್ಪು. ಸಂಪತ್ತನ್ನೇ ಕನ್ಯಾಕುಮಾರಿ ಬಂದ್ರೆ ತಪ್ಪು. ಕನ್ಯಾಕುಮಾರಿ ಅದೇ ಹಿಮಾಲಯ ಪರ್ವತವಳು, ಕನ್ಯಾಕುಮಾರಿ ಅವಳು. ಕಾಮಿಡಿ ಅನ್ಪುಣ ತೀರಿ. ಬಾರೋ ಬಾರೋ ಬನ್ನಿ ಬನ್ನಿ ಬನ್ನಿ, ಬಾರೋ ಬಾರೋ ಚಂದದವಳು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ನಮ್ಮ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಯಾರಾದರೂ ಮತ್ತು ಇದು ಕೊಟ್ಟರೆ, ನಮ್ಮ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ನಾವು ಸಂಪತ್ತನ್ನೇ ರಿಪೀಟ್ ಕ್ವೆಶ್ಚನ್ ಮಾಡೋದಿಲ್ಲ. ಭಾರತೀಯ ಹಿಮಾಲಯ ಶ್ರೇಣಿಯಲ್ಲಿ ಅತೀ ದೊಡ್ಡ ಶಿಖರ ಯಾವುದು? ಪಂಡ ಹಿಮಾಲಯದ ಕೆಲವು ಹಿಮಾಲಯ ಪರ್ವತ ಉಂಡಲ್ಪ, ಐಟು ಮಸ್ತ್ ಎತ್ತರದ ಅತೀ ದೊಡ್ಡ ಶಿಖರ ಯಾವುದು? I ಕೊಂಚ ಬೇತ ಪುದರುಂಡು ಮುರಂಡಿ ಬತ್ತನೂರು ಆನ್ಸರ್. ಮೌಂಟ್ ಎವರೆಸ್ಟ್ ತಪ್ಪು. ಅತಿ ಎತ್ತರವಾದ बालकनी में नेटवर्क मिलता है? गंगा, ओ गंगा, बालकनी में नेटवर्क मिलता है? बालकनी में भी नेटवर्क मिलता है? मिलता है। बाद में थोड़ा लेके जाएगा इसको। नींद नहीं आ रहा है ना? ಹಿಮಾಲಯ ಪರ್ವತ ಪಣಂದುಲೇರು ತಪ್ಪು. ಕುತ್ಕೋಲಿ ಪಣಂದುಲೇರು. ಕುತ್ಕೋಲಿ is the ಸ್ಲೋಪೆಸ್ಟ್ ಪರ್ವತ. ಬನ್ನಿ ಬನ್ನಿ ಜನರೇ, ಬನ್ನಿ, ಬಂದು ಮೆಸೇಜ್ ಮಾಡಿ. ಎಂತ ಆಯಿತು ನಿಮಗೆ? ಯಾಕೆ ನೀವು ಈ ಥರ ಮಾಡ್ತಿದ್ದೀರಿ? ಯಾರು ಮೆಸೇಜ್ ಆಗ್ತಾ ಇಲ್ಲ. ರವಿವರ್ಮನ ಯಾನ್ ಆನ್ಸರ್ ಪನ್ಪೆ. ಕಂಚನ್ಜಂಗ, ಕಂಚನ್ಜಂಗ, ಕಂಚನ್ಜಂಗ. हाँ? आता है. ಬ್ರಹ್ಮಪುತ್ರ ನದಿಗೆ ಟಿಬೆಟ್ನಲ್ಲಿ ಏನೆಂದು ಕರೆಯುತ್ತಾರೆ? ಬ್ರಹ್ಮಪುತ್ರ ನದಿಗೆ ಟಿಬೆಟ್ನಲ್ಲಿ ಏನೆಂದು ಕರೆಯುತ್ತಾರೆ? ಒವ್ವು ಲಂಗ? ಲಂಗತ್ತೆ, ಕಂಚನ್ ಜಂಗ, ಕಂಚನ್ ಜಂಗ ಗೊತ್ತುಜ್ಜಿ ಬನದಲ್ಲಿ. Okay, thanks for, thanks for, sang for, scam for, Tsangpo, Tsangpo. Zero, zero ಅನ್ನು ಯಾವ ಗಣಿತ ತಜ್ಞನು ಪರಿಚಯಿಸಿದನು? ಝೀರೋ ಅನ್ನು ಯಾವ ಗಣಿತ ತಜ್ಞನು ಪರಿಚಯಿಸಿದನು? ಸಂಪತ್ತನೆ ಕ್ಯಾಂಪ್ ಅನ್ನೋದಿಲ್ಲ, ಸ್ಯಾಂಪ್ ಅನ್ನೋದಿಲ್ಲ. ಏ ಕ್ವಶನ್ ಯಾವ ನಮ್ಮಂತ ಇಂಚೆನೆ ಪಾತಿರ್ಗನದಲ್ಲ ಪಾತಿರ ಬೊಕ್ಕ ಪದ್ಯ ಯಾವ ಅಂದ ನಾನು. Aryabhata correct, Aryabhata correct answer. ಸಂಪತ್ತನ್ನೇ ಪಾತಿರ್ಗ ಬಂದ್ರೆ. ಓಕೆ ಓಕೆ, ಯಾವ ಪ್ರಶ್ನೆ ಯಾವ? ಆಟಿಡೊಂಜಿ ಕೂಟದ ಬಗ್ಗೆ ಪಾತೆಲೆ. ಓಕೆ, ಅಲ್ಲೇ ಆಟಿಡೊಂಜಿ ಇರ್ನ ಗಮ್ಮತ್ತುಂಡತೆ ದಾದ ಮಾತ ಉಂಡಾಯ್ತು ಪಲ್ಲೆ ಸಂಪತ್ತನ್ನ. ಆಟಿಡೊಂಜಿ ಕೂಟಾಡು ದಾದ ಮಾತುಂಡು, ಏತ್ ಜನ ಬರ್ಪಿನ ಅಂದಾಜುಂಡು, ಕೆಸರ್ದ ಕಂಡೋಡು ಏರ್ ಮಾತ ಗೊಬ್ಬರು, ಈರೆ ಇಂಜಿನೆಟ್ ಪಾರ್ಟಿಸಿಪೇಟ್ ಮನ್ಪುವರು, ಈರು ಮೈಕೋಡು ಪಾತೆರೊಂದು ಉಪ್ಪರು, ಅಲ್ಪ ದಾದ ಮಂತೊಂದು ಉಪ್ಪರು. ಬೊಕ್ಕ ಏತ್ ಸಬ್ಸ್ಕ್ರೈಬರ್ ಮನ್ಪುವಾರು ಅವ್ಲೊಂಜಿ ಪನ್ಲೆ ಎಂಕ್. ಈರ್ ಪನ್ಪುಜಾರೆ, ಎಕಡ್ಲ ಪಂಡಿಜಾರೆ ಈರ್. ಅಂದಾಜು ಒಂಜಿ ಏತ್ ಮಂತ್ ಕೊರೊಲಿ? ಬಳ್ ಬಳ್ಳು ಇಪ್ಪುನ ಅವನು. ಅಚ್ಚ, ಈರ್ ಬಲ್ಲು ಇಪ್ಪರ್ನಾ? ಐಟ್ ಹುಷಾರುಲ್ಲಾರ ಈರ್. ಅವು ಬಂಗಾತೆ ಬಲ್ಲು ಇಪ್ಪುನ, ಚೂರು ತತ್ತಂಡ ಡುಮ್ಕ ಅಂದ್ ಬೂರುವೆರ್. ಯಾಕೆ ಯಾರು ಮೆಸೇಜ್ ಆಗ್ತಾ ಇಲ್ಲ ಮಾರ್ರೆ? ಎಂಥದ್ದು ಮಾರ್ರೆ ನೀವು? ನಾವು ಬಂದ್ ಮಾಡುವ? ಯಾರು ಮೆಸೇಜ್ ಹಾಕದಿದ್ರೆ ಹೇಗೆ ನಾನು ಕೂತ್ಕೊಳ್ಳೋದು? ಇಷ್ಟು ಕುಳೆಯನ್ನು ತೋರಿಸ್ಬೇಕಾ? ಕುಳೆ ತೋರಿಸ್ಕೊಂಡು ಕೂತ್ಕೊಳ್ಳ? ಎರು ಗಿಡ ಪಾರೆ ಉಂಡು ಬಂದಿಲ್ಲ. ಏನು ಔಟ್ಸೈಡ್ದಂತೆ ವ್ಯೂ ತೋಚ್ ಪಾತಿರ್ಗನ್ನಮ್ಮ. ವಾಲಿಬಾಲ್ ಬಣ್ಣದಲ್ಲಿ ಔಟ್ಸೈಡ್ ವ್ಯೂ ತೋಚ್ ಪಾತ್ರ ಉಂಟು. ಅವಳು ಬಾಲ್ಕನಿ ಉಂಟು ತೂವಡ ಆಪುಣ ಅಂದು ತೂಪಾಲೆ. ಓಕೆ, ಪೋಪ್ಯಾಡೆ ಲೈ ನೆಟ್ ತಿಕ್ಕಂಡ ತೋಜ್ಪಾವೆ ಇಜ್ಜಿಂಡ ಇಜ್ಜವ. यार तुमको नींद आ रहा है तो अंदर सो जाओ प्लीज़, बुरा नहीं मानो, अंदर सो जाओ, बाद में सो, मुश्किल नहीं, हम साइड में सोएगा। बालकनी का लाइट नहीं है ना? है? वो कपड़ा डाल दिया तुम, thank you so much यार। किधर है स्विच? बाहर ही है? नहीं, स्विच किधर है? बाहर नहीं हो गया? स्विच मैं भी नहीं देखा था। उधर देखो, कोई स्विच है क्या? है तो डालो, नहीं तो मुश्किल नहीं है। ಆಕಾಶ ರೂಪವು ನಿನಗೆ. ಓ ಸೀನಾ ಒಂದು ಅವ ನಾರಾಯಣ ಕುಲಾಲ್ ಕುಲೇನ್ ತೋಜ್ಪಲೆ ಅವನು ಕುಲೆ ಓಡೇಲಿ ಕುಲೆ ತೋಜ್ಪಲೆ ತೋಜೆಪ್ಪಿಲೆ ಇಂದೆ ಕುಲೆ ಓಲ್ ಗೊತ್ತು ನಿನ್ನೆ ಮೂಲಿಂದೆ ತೀರ್ಥ ತೋಟ ತೋಜಿನ ಅಲ್ಲೇ ಅವು ದೈಪುರ ತೋಜುನ ಅಲ್ಲೇ ಒಂಜಿ ತೂ ಬತ್ತದಿನ ಅಲ್ಲೇ ಒಂಜಿ ಬೊಲ್ಪು ತೋಜಿನ ಇಲ್ಲಿಯ ಅವು ಕುಲೆ ಬೀಡಿಯೋ ಇಪ್ಪುನ ಅಲ್ಲೇ ಅಲ್ಲೇ ತೋಜಿನ. ಅವು ಪೂರ ಕುಲೆ ತಯಾರಿ ಅಲ್ಲೇ ಆ ದೈ ಪೂರ ತೋಜುನತೆ ಅವು ಪೂರ ಕುಲೇನೆ. ಕುಲೆ ಪೆಟ್ಟುವಂಥದ್ದು ಅಂದು. लाइट नहीं चलता है ना उधर का? बटन ही नहीं दिख रहे, शायद भूल गए लगता है बटन रखने के लिए। ಹಾ ಆಂಡಲ್ತ ಶುಭರಾತ್ರಿ ಮಾತೆರ್ಗಳ. ಓ ದೇವರೇ, ದಾನೆ ಈತು ಬೇಗ? What are you saying, bro? ಶುಭರಾತ್ರಿ. This as this much. Romi in Dubai the king ಪನೊಂದುಲ್ಲೆ. ರೋಮಿ ಬಲ ವರ ಪೂರ ಕೇನ್ವೆರ್ ನೀನು ವರ ಲೈವ್ ಬಲ. ಬೊಕ ಎಲ್ಲ ಪಗೆಲ್ಡ್ ಕೂಡ ಬರ್ಕ 10 ಗಂಟೆಗೆ. ರಂಜಿತನ ಉಳ್ಳಾರೆಲ್ಲ 10 ಗಂಟೆಗೆ. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಬಲ ವರ ಬಲ. ಅಕ್ಕಳ ಪೂರ ಕೇನು, ಅಕ್ಕಳ ಪೂರ ಕೇನು ನೀನು. ಒಳ್ಳೆ ಬಲೋಡಿಗೆ ಬಲೋಡಿಗೆ ಲೈವ್ ಲೈವ್ಗೆ ಬಲೋಡಿಗೆ ಅಲ್ಲ. ಅಬ್ಬು ಪೂರ ಕೇನು ಇಲ್ಲ ಅವಳು. ಒಟೋ ಒಟೋ ಇಂದ ಅವನೆ ಅಲ್ಲ ಅಲ್ಲ. ಕುಲು ಕುಟು ಕುಟು ಕುಲು ಕುಲು ಕುಲು. ದಾದ ಲೈವ್ ಬತ್ತು ಬಾಯಂಗ ಅವನು. ಆ ಕಡೆ ನಿದ್ರೆ ಆಡ್ಪುಜ ಇರ್ನ ಟೈಮು ಆಂಡೆ ಏಕೆ ಏರ್ನ ಎನ್ನನ ಎನ್ನ ಟೈಮು ಇಜ್ಜೆ 147 ನಿಮಿಷ ಆತೀನಿ. ಎಲ್ಲೆ ಚೂರು ಬ್ಯುಸಿ ಉಳ್ಳೆ ನವೀನ್ ಬ್ರೋ. ಫ್ರೀ ಮಲ್ತು ಬರ್ಪೆ bro. Okay, thank you so much. ಪಗೆಲ್ಡ್ ಐಜಿನ ಬೈಯಾಡ್ ಬಲ್ಲ 7 ಗಂಟೆಗೆ, ಕಾಂಡೆ 10 ಗಂಟೆಗೆ ಅವೇ. ಎಲ್ಲ 10 ಗಂಟೆಗೆ ತಿಕ್ಕುಗ ಅವನು. ಓಕೆ ನಾರಾಯಣ ಬಾಬಾ, ಓಕೆ ಓಕೆ. ಜೆಪ್ಲೆ ಜೆಪ್ಲೆ ಎಲ್ಲ ತಿಕ್ಕುಗ. ಓಕೆ. ಡಿಂಗು ಡಿಂಗು ಡಿಂಗ್ ಡಿಂಗು ಡಿಂಗು ಡಿಂಗ್. ಎಲ್ಲ ರೋಮಿಲ್ಲ ಕುಲೋನು ಏರಂಡಲ್ಲಿ ಬರ್ಪೇರ ತೂಕ ಪೊಸತ್ ರೋಮಿನ್ ತುಯ್ಯಾರೆ. ರಂಜಿತ್ ಎಲ್ಲ ಚೂರು ಬಿಜಿ. ಓಕೆ ಓಕೆ ರಂಜಿತ್. ರೋಮಿ ಕಿರ್ಮುನ ಗೆಡ್ಡೆ ಆಪುನ ಅಂದೆ ಖುಷಿ ಆಪುನ ಕಿರ್ಮುನಾಗ. ಪ್ರಮೋದ್ ಕುಲಾಲ್ ರೋಮಿ ಪನೊಂದುಲ್ಲೆರ್. ಮಾಮು ಪೋಯೆರ ಕೇನೊಂದುಲ್ಲೆರ್. ಓಕೆ ರೋಮಿ. ಅವು ಅಂಚನೆ ಜೆಪ್ಪೆಲ್ಲ ಜೆಪ್ಪುನವರು ಇತ್ತಂತೆ ಜೆಪ್ಪು ಜಿಜಿನ ಜಕ್ಕೆಲ್ಲ ಇಂಚ ಇಂಚ ಜೆಪ್ಪು ಚೋಚ ಅಂಚ ಇಂಚ ಚೋಚ ಅಂದ ಇಂಚ ಇತ್ತೆ ಪೋಪು ಕೇನು ಜೋ ಪೋಲ ಜೆಪ್ಪುಲ ಬೊಕ್ಕ ನನ ಎಲ್ಲ ಅವ 10 ಗಂಟೆಗೆ ಲೈವ್ ಬಲ್ಲ. ಓಕೆ ಪ್ರಮೋದ್ ಕುಲಾಲ್ ರೋಮಿ ಪನೊಂದುಲ್ಲೆರ್. ರಂಜಿತ್ ಅಣ್ಣೆ ಈರ್ ಕಿರ್ಮುನ ಗೆಡ್ಡೆ ಪನೊಂದಂದು. ರಂಜಿತ್ ಸಾಲೆನ್ ಆಯನ ಡೇ ಏರ್ ತೂಪಿನಿ ಪನೊಂದುಲ್ಲೆರ್. ಆಯನ ಒಂದು ತೂಯರೆ ನಮ್ಮ ಜನ ಉಲ್ಲೆರಿ ಅವರಿ. 35 to 40. Oh, thank you so much Arizon, thank you so much. ಬುಡ್ಲೆ ಪಾಪ ಪನೊಂದುಲ್ಲೆರ್. ಆ ಬುಡಿಯೆ ಬುಡಿಯೆ ಅಲ್ಲ ನಿಕುಲೆ ತೊಜ್ಪಾರೆ ಅನ್ಪಿನಿ ಕೂಡ ಬುಡ್ಲೆ ಅನ್ಪಿಲ್ಲ ನಿಕುಲೆ ಯಾನ್ ದಾದಿ ತಾನ್ ಪೊಡ್ದೆ. What are you saying, bro? Thank you. ಬನ್ನಿ ಬನ್ನಿ ಜನರೇ. रेड लाइक ಹೆಚ್ಚान बघा गंगा गंगा. एक लाइक करो यार, मेरा लाइव थोड़ा निकल के लाइक करो। यूट्यूब में जाओ, नवीन तुलु ब्लॉग सर्च करो। सब्सक्राइब किया है ना? देखता हूँ यार, तुम किया है क्या नहीं किया मालूम नहीं। Okay, thank you, thank you. Super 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 live ಪನೊಂದುಲ್ಲೆರ್. Thank you Ranjit ಅಣ್ಣ ಸಪೋರ್ಟ್ ಮಂತಿನೆಕ್. ಸಂಪತ್ ಅಣ್ಣೆ ಓಡೆ ಪೋಯಿರಿ? ತ್ರಿಷಾ ಕುಲಾಲ್ ಯಾನ್ಲ ಪೋಪೆ. ಓಕೆ ಓಕೆ ಓಕೆ. ಎಲ್ಲೆ ಬಲೆ ಎಲ್ಲೆ 10 ಗಂಟೆಗೆ ರೆಡಿ ಉಪ್ಪುಲೆ. ಯಾನ್ ಮನ್ಪುಲ ಕಾಣ್ಪೊಚ್ಚಿ. ರಂಜಿತ್ ಸಾಲ್ಯಾನ್ ಏರ್ಲ ಪೋರ್ಚಿ ಅಲ್ಪ ಬಜಿಲು ಮಲ್ತ್ ದೀತೆ ತಿಂದು ಪೋಲಿ. ಅಕ್ಲೆ ಕುಲೇತ ಸುದ್ದಿ ಬಾತೆನ ಪೋಡಿಗೆ ಅನ್ನಂದ ಐಕ್ ಪೋಯಿನ್ ಪೂರ. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. Thank you so much. ಶುಭರಾತ್ರಿ ಪನೊಂದುಲ್ಲೆರ್. Okay, thank you. किया क्या मिला? कौन सा नाम है? नवीन बॉक्स है इसमें सब्सक्राइब किया, ये आता है ऐसा। बस एक ऐसा चलेगा बस। ಲಾ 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 ಲಾ. ಸ್ಕಿಪ್ ಪನೊಂದುಲ್ಲೆರ್. ಸಂಪತ್ತ ನಾನು ಸ್ಕಿಪ್ ಮಂತೆ ನಾವು ದೇವೆರೆ ತೂಕ ಒಂಜಿ ನಿಮಿಷ. ಆ ಲೈಟ್ ಫೋಕಸ್ ಪುದರಿನಿ ಪಂಡೇರು. ಲೈಟ್ ಫೋಕಸ್ ಪೌಡ್ದರಿನಿ ಪಾಡ್ದರಿನಿ ಇಂದ್. ಆ್ಯಕ್ಚುಲಿ ಅವು ಲೈಟ್ ಚೇಂಜ್ ಯಾನ್ ಬೇತೆ ಒಂಜಿ ಕಂತೀನಿ ಪಂಡ ಮಸ್ತ್ ಫೋಕಸ್ ಉಂಡಾ ಎಂಕ್ಲ ಅವು ಚೂರುಂದು ಆಪು ಮಾರ್ರೆ ಒಂತೆ ಕಮ್ಮಿ ಆಪು. ಅವು ಯಾನ್ ಇತ್ತೆ ದೀತೆ ಅಲ್ಪ ತಿಕ್ಕ ಇರದ ಅಲೆಜ್ಜತೆ ಎಂಚ. ಒಂತೆ ಸರಿ ಅಂದಿತ್ತೆ ಯಾನಂತೆ ಹೊಡ್ದದಿ ಎಂಕ್ಲ ಒಂಚೂರು ಉಂದು ಅಂತುಂಡು ಅವು ಕಣ್ಣಿಗೆ ಹಾಕ್ಲಕ ಅಂತೆ. ಸೂಪರ್ ಸೂಪರ್ ಅಂತ ಬಂದು ಸಪೋರ್ಟ್ ಮಂತಂದ್ರೆ ಮಾತೆಲ್ಲ. Thank you, thank you so much. ಬೊಕ್ಕ ಅವು ಲೈಟ್ ತೂಪಾರ ನಿಕ್ಲೆ ತೊಜ್ಪಾವೆ ನೆಂಚಿನ ಅಂತ. ಅಲೇ ಮಲ್ಲ ಬಲ್ಬು ಎಲೋಜೆನ್ ದಲಕ ಅವು ಟೆಂಪರರಿ ಬನ್ನಾಗ ಬ್ಯಾಗ್ ಪತವರೆ ಸುಲಭ ಆಪುಂಡು ಕಂತೀನಿ. ಇನಿ ಗಾಡಿ ಇಜ್ಜಾನ್ ಗಾಡಿ ಮುಲ್ದೀದಿತ್ತೆ ಅಂಚಾದ ಕಣ್ಣಿಗೆ ಹಾಕು ನೀರಿಗೆ ಒಂದೊಂದು ಕಣ್ಣಿಗೆ ಹಾಕೊಂತನು ಎಲ್ಲ ಅಂತ ದಾದ ಮನ್ಪ ಐವನ್ ತಿಕ್ಕರೆ ಒಳ್ಳೆ ಜಾಗ ಇಜ್ಜಿ ನೆಟ್ ಆ ಟೇಬಲ್ ಒಂಜಿ ಆನೆ ಹಾಕದಿತ್ತೆ ಅವು ಎದುರು ಜಾಸ್ತಿ ಪವರ್ ಹಾಕೊಂಡು ಬೊಕ್ಕ ಮಿತ್ತದ ಇದು ಬಿಡಿ ಅವೆ ನಡೇನಿ. ಸೂಪರ್ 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 ಪಣಂದು. Thank you so much, thank you. Bye ಪಣಂದು ಹೇಳ್ತೀಶಾ. Okay, bye ಬಾಯ್. ನಾವಿದ್ದೇವೆ ಸ್ವಲ್ಪ ಹೊತ್ತು, ನೀವು ಹೋಗಿ. ನಾವು 180 ಆಗಬೇಕು. 180 ಆದಮೇಲೆ ನಾವು ಹೋಗ್ತೇವೆ. 3 ಗಂಟೆ ಆಗ್ತದೆ ಆಗ. ಆಗ ನಾವು ಹೋಗ್ತೇವೆ. ಮತ್ತೆ ಮತ್ತೆ ಯಾರಾದರೂ ಇದ್ದರೆ ಮಾತಾಡ್ತೇವೆ, ಇಲ್ಲದ್ರೆ ಹೋಗ್ತೇವೆ. Super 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 supporting message ಪಾಡೊಂದುಂಡು, ಮಸ್ತ್ ಖುಷಿ ಆವೊಂದುಂಡು. Thank you so much. ಇನಿ ಒಂಚೂರು ಮಲ್ಲಿಕಕ್ಕ ಬೇಗ ಪೋಯೆನಾ ಅಂತ ಇಜ್ಜಿನಂಡ ಪಾತಿರ್ದೊಲೆಂತೆ. ಗೋಪಾಲ ಹೆಚ್ಚಲ ಬೈಜೇರು. ಕುಲ್ಲುಗೈ ಪಾಡ್ಲಿ ಪೆಗ್ ಮಣದಲ್ಲಿ ಅಂದು ಏರ್ ಲೆಜ್ಜಿರಿ ಶ್ರೀನಾಥ್ ಲೆಜ್ಜಿರು ಪಾತೆರ್ನಕುಲು ಬೋಡತ್ತೆ ರಂಡಲ ಒಂಜಿ ರಂಜಿತ್ ಅನ್ನೆ ಅಂತ ಪ್ರಶ್ನೆ ಕೇಳಿ. ಇರೇ ಇರೇ ಕಡೆಸಿ ಲೇಟ್ ಆಪು ಜಾತೆ ಇರೆಗ್ ಲೇಟ್ ಆಪುಂಡ ಪೋಲಿ ತೊಂದರೆ ಅಜ್ಜಿ. ಲೇಟ್ ಆಯ್ಜಿನ ಪ್ರಶ್ನೆ ಕೇಳಿ ಕೋಡೆದಲಕನೆ. ಇನಿ ಒಂಜಿ ಆಸ್ಟ್ರೇಲಿಯಾದ ಮೆಟ್ಟಿ ಮ್ಯಾಚ್ ಸೋತುನ್ ಮಾರೆ ಪ್ರಾಯದಕನ. ಜೀನಾ ಯಹ ಕುಲ್ಲುಗೈ ಪೆಗ್ ಪಾಡ್ಲೆ ಸಂಪತ್ತನ್ನೆ ಪೂರ ದೂರ ಪೋಯೆರು. ಐಟೊಂಜಿ ಜೋಕುಲು ಪೂರ ಜೆತ್ತೆ ಎನ್ನ ಎನ್ನ ಮಗಳು ಜೆತ್ತಲು ಬೊಕ್ಕ ಬೊಡೆದಿಲ ಜೆತ್ತಲ ಅಂದ್ ಬೊಕ್ಕ ಮಾಮು ಜೆತ್ತೆರ ಅಂದ್ ಬಾವೆ. ಸೊ ಅಕುಲು ಪೂರ ಜೆತ್ತೆರು. ಅಕುಲು ಪಂಡ ಪತ್ತೊಂಜಿ ಗಂಟೆ ಕುಲ್ಲು ಜೇರು ಎನ್ನ ಲೈವ್ಗ್ ಬೋಡಾದ್ರ ಕುಲ್ಲು ನಿಜಿನ ಜೆಪ್ಪುವೆರ್ ಬೇಗ. ಟೆಸ್ಟ್ ಮ್ಯಾಚಿಂಗ್ ಪನೊಂದು ಅಂದೇ ಟೆಸ್ಟ್ ಮ್ಯಾಚ್ ಅವ ಅತ್ತ ಅವು ಅತ್ತು ಯಾನ್ ಪಂಡಿನ ಬೇತೆ. ನಮ್ಮ ಅವು ಸಚಿನ್ ಅಕುಲು ಪೂರ ಗೊಬ್ಬೆರತೆ ಪ್ರಾಯದಕಲ್ನಂತೆ ಚಾಂಪಿಯನ್ಸ್ ಚಾಂಪಿಯನ್ಸ್. ಅವು ಲಾಸ್ಟ್ ಒಂಜಿ ಓವರ್ಡ್ 18 ರನ್ ಆಡ್ತುಂಡು ಮಾರೆ. ಆಯೆ ಒಂಜಿ ವೈಡ್ ಕೊರ್ನಿ ಮಂಗಿ ಅಂಪೈರ್ ವೈಡ್ ಇಜ್ಜಾಂಡ್ ವೈಡ್ ಕೊರ್ನಿ ಐದು ಬೊಕ್ಕ ಆಯೆ ಫೋರ್ ಹಾಕಿ. ಸೊ ವೆರಿ ಬ್ಯಾಡ್ ಸಿಚುವೇಶನ್ ಸೋತು ನಂದು. ಅಂಡರ್ 19 ಹತ್ತು ಪ್ರಾಯದಕಲ್ನ. ಯಾರಿದ್ದಾರೆ ಬನ್ನಿರಿ ಬನ್ನಿರಿ, ಯಾರಾದರೂ ಇದ್ದರೆ ಬನ್ನಿರಿ, ಬನ್ರಪ್ಪೋ ಬನ್ರಿ. ಲೈವ್ಗೆ ಲೈಕ್ ಕೊಡಿ. डेली आके ऐसा एक लाइक दे दो। मेरा डेली लाइव रहता है ये टाइम, डेली। हाँ, ये टाइम में रहता है। आप ओपन करो, एक लाइक they दो, फिर जाओ। मुश्किल नहीं, देखना है तो देखो। देखने का क्या है, इधर सुन के सर दर्द हो एक। भले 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 आंध्रा वाला आते हैं, एक दो आदमी आंध्रा वाला आते हैं, आज नहीं आए। चिल्लू टीवी बोल के ಗೌತಮಿ ಗೌತಮಿ ಸಿಸ್. ನಾಲ್ ಜನ ಉಲ್ಲೆರ್ ಏರ್ ಯಾನ್ ಸಂಪತನ್ನೆ ಬೊಕ್ಕ ಸ ರಂಜಿತನ್ನೆ ಬೊಕ್ಕೊಂಜಿ ಏರ್ ಉಲ್ಲೆರ್. ಏರ್ ಅವು ಪಾತೆರುಣಿ ಕೇನುಲ್ಲೆರ್. ಅವು ಎನ್ನ ಫ್ರೆಂಡ್ ಪಂಡೆ ತಾಯಿ ಆಡ ಪಣ್ಣಿ ಅಂದ್ ದಿನೋಲ ಎನ್ನ ಲೈವ್ ತೂದು ಸಬ್ಸ್ಕ್ರೈಬ್ ಮನ್ಪು ಉಂದು ಮನ್ಪು ಲೈಕ್ ಕೊರು ಉಂದು. ಹೋ ಮೂಜಿ ಮೊನ್ನೆ ತೋಜೊಂದು ಪದ್ಯವ ನೋಡಿ ಏರ್ಲೆಜ್ಜಿರ ಕೇ ಕೇನುವರ. ಅಯ್ಯೋ ದೇವರೇ, ಮೂಜೆ ಮೋನೆ ತೋಜೊಂದುಂಡು ಉಂದಾಪುಣ ಇಂಕಿತ್ತೆ ಇಜ್ಜಿರಲ್ಲ. ಗೋಪಾಲ ಇಜ್ಜಿರ ಇಜ್ಜಿರಿ ತೋಜ್ಜಿರಿ ಲೆಪ್ಪುಳಿ ಇರರೇನು ಆರೋಲ ಮಂದಾರಕ್ಕನ ಲೈವ್ ಉಡುಲ್ಲೇರ ಅಂದಾಪುನು. ಬೊರ್ಚಿ ಎಲ್ಲೆ ಕಾಂಡೆ. ಹಾಂ, ಓಕೆ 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 ಅಪ್ಪ. ನಮ್ಮಲ್ಲ ಜೆಪ್ಪುಗ ನಂದತೆ ಎಲ್ಲ ಕಾಂಡೆ ಎಂಚೆಲ್ಲ ಲೈವ್ ಉಂಡತೆ. 3 ಗಂಟೆ ಬಂದು ಅನ್ಕೋ. ನಾನು 4 ನಿಮಿಷ ಉಂಡು ಆತೆ. ಪೊಕ್ಕಡಿ ದಾಯ ಕಾಪುಣಿ ಎಲ್ಲ ಬರ್ಪೇರಂದತೆ. ಸಂಪತ್ತನ್ನ ಮಲ್ಲೆಜ್ಜಿ ಜೆಪ್ಪುಲೆ ಇಲ್ಲ ಇರೇ ಕಾಂಡೆ ಗೊಬ್ಬರ ಬೋಯರುಂಡತೆ. ತೂಲೆ ಅವೆ ಒಂದು ಟ್ರೈ ಮಾಡ್ಬಿಡಿ ಒಂದು ಸಬ್ಸ್ಕ್ರೈಬರ್ ಆಪುಣ ಅಂದವೆ. ಏನ ಫ್ರೆಂಡ್ ಹಾಕಲ ಪುರ ಜನ ಇಜ್ಜಿರಿ ಅಂದಂದು ಇಜ್ಜಿ ಏರ್ಲ ಇಜ್ಜಿರಿ. ನಮ್ಮ 170 ನಿಮಿಷ ಮುಗೀತದೆ ಬಂದು ಅನ್ಪುಗ. ಓಕೆ ಸಂಪತ್ತಣ್ಣ, thank you so much. ಅವೇ ಈತು ಬರ್ದು ಸಪೋರ್ಟ್ ಮಾಡ್ತೀನಿ. ಎಲ್ಲೆಲ್ಲ ಬಲೆ ಬೈಯಾಡು ಒಲ್ಲ ಬಚ್ಚಿದಿಜ್ಜಾಂಡ ಬಚ್ಚಿದಿಚ್ಚಿಂಡ ರೆಸ್ಟ್ ಮನ್ಪುಲೆ ಮಲ್ಲೆಜ್ಜಿ ಬಚ್ಚಿದಿಜ್ಜಾಂಡ ಎಲ್ಲೆಲ್ಲ ಬಲೆ ಮಾತೆರೆಗಳ thanks ಈ ತೋರ್ತು ಇತ್ತಿನಕ್ ಮಾತೆರೆಗಳ thank you, thank you. 3 ಗಂಟೆ ನಮ್ಮ ಟೈಮಿಂಗ್ ಅವನು ಬತ್ತನು. ನನ್ನ ಒಂಜಿ 2 ನಿಮಿಷ ಉಂಡು, 3 ನಿಮಿಷ ಉಂಡು. ಮಲ್ಲೆಜ್ಜಿ ಇರ್ಲ ಜೆಪ್ಪುಲೆ. ಗುಡ್ ನೈಟ್ ಸಂಪತ್ತಣ್ಣ. ಪೂರ ಪೋಯಿರು. ಓಕೆ ಓಕೆ ಜೆಪ್ಪುಗ. ಗುಡ್ ನೈಟ್. ಎನ್ನ ಆಶೀರ್ವಾದ ಇರಿಗೆ ಉಪ್ಪುಂಡು ಅಪ್ಪಲ. Okay okay, thank you so much, bye bye. ಯಾನಂತೆ ಪಿದೈದ ಸೀನ್ ತೀದ್ ಚಾಲು ದೀಪೆ ತೂಕ ಎರಡಲ್ಲ ಬತ್ತದ ವ್ಯೂಸ್ ಆಪುಣ ಅಂತೆ ಅವೇ. ಈರ್ ಜೆಪ್ಪುಲೆ. ओके, तुम सो जाओ, मैं अभी थोड़ा अंदर चालू रखेगा। भूख लग रहा था कि इसको। ಜೆಪ್ಪುಲೆ ರೋಮಿ ಜೆಪ್ಪುಲೆ ಗಡ್ಡಡಿ ಚೋಚಿ ಗುಡ್ಡು ಚೋಚಿ. Amico. Dove sei? किधर इधर?